ವೀಕ್ಷಕರ ನಮಸ್ತೆ. ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸದ್ಯ ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮ ಒಂದು ವಿಮರ್ಶಾದಾಯಕ ಜೊತೆಗೆ ವಿಚಾರಗಳನ್ನ ಹೊರಗೆ ತರುವಂತಹ ಪ್ರಯತ್ನ ಆಗಲಿ, ಜೊತೆಗೆ ನಾವು ಹೋಗ್ತಾ ಇರುವಂತಹ ದಾರಿ ತಪ್ಪು ದಾರಿ ಆಗಿದ್ರೆ ದಯಮಾಡಿ ಸರಿದಾರಿಯಲ್ಲಿ ಹೋಗುವ ಅನ್ನುವಂತಹ ಒಂದು ಆಶಯದಿಂದ ಇವತ್ತಿನ ಕಾರ್ಯಕ್ರಮ ನಾವು ಆಯೋಜಿಸ್ತಾ ಇದ್ದೀವಿ. ಜೊತೆಗೆ ತಮಗೆಲ್ಲರಿಗೂ ಕೂಡ ಗೊತ್ತಿರುವಂತಹ ವಿಚಾರ, ನಮ್ಮ ಕರಾವಳಿ ಭಾಗ ಜೊತೆಗೆ ನಮ್ಮ ತುಳುನಾಡು ಜೊತೆಗೆ ಇಡೀ ಭಾರತೀಯ ಸಿನಿಮಾ ರಂಗ ನಮ್ಮ ತುಳುನಾಡಿನ ಶ್ರೀಮಂತವಾಗಿರುವಂತಹ ಆಚರಣೆಯನ್ನ, ಜನಪದ ಸಂಸ್ಕೃತಿಯನ್ನ ಹಿಂತಿರುಗಿ ನೋಡುವಂತೆ ಮಾಡಿರುವಂತಹ ಅತ್ಯದ್ಭುತವಾಗಿರುವಂತಹ ಕನ್ನಡ ಚಲನಚಿತ್ರ ರಂಗ ಮೆಚ್ಚಿಕೊಂಡಿರುವಂತಹ ಚಿತ್ರ ಕಾಂತಾರ. ಆ ಕಾಂತಾರ ಚಿತ್ರ ಬಂದ ನಂತರ ಬಹಳಷ್ಟು ಕರಾವಳಿ ಭಾಗಕ್ಕೂ ತುಳುನಾಡಿಗೂ ಕೂಡ ಬಹಳಷ್ಟು ಬೇಡಿಕೆಗಳು ಬಂದಿವೆ. ಈ ಭಾಗದ ಆಚಾರ ಸಂಸ್ಕೃತಿಯನ್ನ, ಸಂಸ್ಕಾರವನ್ನ, ಜೊತೆಗೆ ಈ ಮಣ್ಣಿನ ಸತ್ವ ಏನಿದೆ, ಜೊತೆಗೆ ಈ ಮಣ್ಣಿನ ಕಾರ್ಣಿಕ ಶಕ್ತಿ ಏನಿದೆ, ಭೂತಕೋಲ, ಭೂತಾರಾಧನೆ, ದೈವಾರಾಧನೆ, ಬಹಳಷ್ಟು ವಿಚಾರಗಳಿಗೆ ಚರ್ಚೆ ಆಗ್ತಾ ಇದೆ. ಜೊತೆಗೆ ದೇಶ ವಿದೇಶಗಳಿಂದ ಅನೇಕ ಜನರು ಜಗತ್ತಿನಲ್ಲೂ ಕೂಡ ನಮ್ಮ ಭೂತಾರಾಧನೆಯ ಒಂದು ಅತ್ಯದ್ಭುತವಾಗಿರುವಂತಹ ಶಕ್ತಿಯನ್ನ ಪ್ರಶಂಸಿಸ್ತಾ ಇದ್ದಾರೆ. ಜೊತೆಗೆ ನಮ್ಮ ಭೂತಾರಾಧನೆಯನ್ನ ಗೌರವಿಸ್ತಾ ಇದ್ದಾರೆ. ಇವೆಲ್ಲದರ ಜೊತೆಗೆ ಇವತ್ತಿನ ಚರ್ಚೆ ಯಾಕೆ ಅಂತ ಬಂದಾಗ, ನಿನ್ನೆಯಿಂದ ಒಂದು ವಿಡಿಯೋ ಸೋಷಿಯಲ್ ಮೀಡಿಯಾಗಳಲ್ಲಿ ಬಹಳಷ್ಟು ವೈರಲ್ ಆಗ್ತಾ ಇದೆ. ನಾಟ್ ಓನ್ಲಿ ನಿನ್ನೆ ಅನ್ನುವಂಥದ್ದು ಹೇಳೋಕ್ಕಾಗಲ್ಲ, ಅದರ 4-5 ದಿನಗಳಿಂದಲೂ ಕೂಡ ಮತ್ತಷ್ಟು ವಿಡಿಯೋಗಳು ಸೋಷಿಯಲ್ ಮೀಡಿಯಾಗಳಲ್ಲಿ ವೈರಲ್ ಆಗ್ತಾ ಇದೆ, ಸದ್ದು ಸುದ್ದಿ ಮಾಡ್ತಾ ಇದೆ. ತಮಗೆಲ್ಲರೂ ಕೂಡ ಗೊತ್ತಿದೆ, ಕಾಂತಾರ ಚಿತ್ರ ಸೂಪರ್ ಹಿಟ್ ಆಗಿದೆ. ಹಾಗಾಗಿ ಈಗಾಗಲೇ ಸೋಷಿಯಲ್ ಮೀಡಿಯಾಗಳಲ್ಲಿ ರೀಲ್ಸ್ಗಳು, ಟಿಕ್ಟಾಕ್ ವಿಡಿಯೋಗಳು, ಜೊತೆಗೆ ಇನ್ನಿತರ ಫೋಟೋಗಳು ವೈರಲ್ ಆಗ್ತಾ ಇದೆ. ಇವೆಲ್ಲದರ ನಡುವೆ ಮತ್ತೊಂದು ವಿಡಿಯೋ ವೈರಲ್ ಆಗಿರುವಂಥದ್ದು. ಇದು ಸೋಷಿಯಲ್ ಮೀಡಿಯಾಗಳಲ್ಲಿ ತುಳುನಾಡಿನ ಜನರ ನಂಬಿಕೆಗೆ, ಅವರ ಧಾರ್ಮಿಕ ಶ್ರದ್ಧೆ ಆಚರಣೆಗಳಿಗೆ, ಅವರು ನಂಬುವಂತಹ ಈ ಮಣ್ಣಿನ ಶಕ್ತಿ ಏನಿದೆ, ಸತ್ವ ಏನಿದೆ, ಭೂತಾರಾಧನೆ ಅನ್ನುವಂಥ ಅತ್ಯದ್ಭುತವಾದ ಶಕ್ತಿ ಏನಿದೆ, ಆ ಶಕ್ತಿಗೆ ಅವಮಾನ ಮಾಡಲಾಗಿದೆ ಅನ್ನುವಂಥ ಆಕ್ರೋಶ ಕೂಡ ವ್ಯಕ್ತವಾಗಿದೆ. ದಯಮಾಡಿ ನಮ್ಗಳ ನಂಬಿಕೆಗಳಿಗೆ, ಭಾವನೆಗಳಿಗೆ ಬೆಲೆ ಕೊಡಿ ಅನ್ನುವಂತಹ ನಿಟ್ಟಿನಲ್ಲಿ ಇವತ್ತಿನ ಕಾರ್ಯಕ್ರಮವನ್ನು ನಾವು ಮಾಡ್ತಾ ಇದ್ದೇವೆ. ವಿಶೇಷ ಕಾರ್ಯಕ್ರಮ ನಂಬಿಕೆ ಒರಿಪಾಲೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ನಿತಿನ್ ಸಾಲ್ಯ. ಎಲ್ಲೇ ಮೀರಿದಂತಹ ಬಹುಶಃ ಪ್ರಸಕ್ತ ಕಾಲಘಟ್ಟಕ್ಕೆ ಈ ಒಂದು ಹೆಸರು ನಂಬಿಕೆ ಒರಿಪಾಲೆ ಪನಗ ಇಂಕಲ ನಂಬಿಕೆನ ಒರಿಪಾಲೆ ಪಂಚಿನ ಪಾತೆರ ಅತಿ ಸೂಕ್ತ ಪಂದು ತೋಜುಂಡು. ಪನಗ ಕಾಂತಾರ ಪಿಕ್ಚರ್ ರಿಲೀಸ್ ಆಯ್ಬೇಕು, ಸೂಪರ್ ಹಿಟ್ ಆಂಡ್ ಇಡೀ ದೇಶ ತೂಂಡು, ಇಡೀ ಜಗತ್ತು ತೂಂಡು. ಆ ಸಂದರ್ಭ ನಮ್ಮ ತುಳುನಾಡದ ಕುಲು, ನಮ್ಮ ತುಳುನಾಡದ ತೆರೆದಿನ ಕುಲು ದೈವಾರಾಧಕಿರಾದು ಪಡು ಅಂಚನೆ ದೈವ ನಂಬುನ ಕುಲು ಮಾತಿರ್ಲ ಒಂಜಿ ಪನ್ನ ಒಂಜಿ ಪಾತೆರ ದುಂಬುಡು ದಿಂಚಲೆತ್ತಂದ ಅದ ಪನಗ ಪಿಕ್ಚರ್ ಹಿಟ್ಟ ಆಂಡು ಇಂಕ್ಲೆ ಭಾರಿ ಖುಷಿ ಉಂಡು. ನನ್ನ ದುಂಬಗ ಪೋಡಿಗೆಲ್ಲ ಉಂಡು ದಾಯಿ ಪೋಡಿಗೆ ಪಂದಕ್ಕೆ ಎನ್ನಗ ನನ್ನ ದುಂಬಗ ದೈವದ ಪುದರಡ ವೇತೋ ಪಿಕ್ಚರ್ ಬರ್ಪುಂಡು. ಕಾಂತಾರ ಪಿಕ್ಚರ್ ಮಲ್ದಿರ್ ಭಾರಿ ಪೊರ್ಲು ಮಲ್ದಿರ್, ನೋ ಡೌಟ್. ಐಟ್ ರಡ್ಡು ಪಾತೆರಜ್ಜಿ ಆತು ಶಿಷ್ಟಾಚಾರಡು, ಆತು ಪೊರ್ಲುಡು, ಆತು ಶುದ್ಧಿಯಾದ, ಮನಃಶುದ್ಧಿಯಾದ, ಅಂತಃಶುದ್ಧಿಯಾದ ಭಾರಿ ಪೊರ್ಲುಡು ಮಲ್ದಿನ ಅಂಚಿನ ಪಿಕ್ಚರ್. ದಯಪನಾಗ ರಿಷಬ್ ಶೆಟ್ರೆ ಪಾತ್ರ ಅಂತೀರಿ. ದಯಪನಾಗ 6 ಪನೊಂದುಪ್ಪನಾಗ ಎತ್ತು 30-40 ದಿನ 6 ಸಸ್ಯಾಹಾರ ಸೇವನೆ ಮಲ್ದಿತ್ತೇರು, ಪುನಃ ವೃತಾಚರಣೆ ಮಲ್ದಿತ್ತೀರ. ಸಸ್ಯಾಹಾರ ಮಾಂಸಾಹಾರವು ಸೆಕೆಂಡರಿ, ಬಟ್ ಆರು ಬಾರಿ ಶುದ್ಧಿಯಾದ, ಆರು ಭಕ್ತಿಡ್ ವೃತಾಚರಣೆ ಮಲ್ದಿತ್ತಾರೆ. ತುಟಿಗೆ 6 ಚಪ್ಪಲ್ಲ ಪಾಡೊಂದಿತ್ತು ಜೇರು ಆಯ್ತು ನಡುಟು 6 ದೈವನು ಭಾರಿ ಪೊರ್ಲುಡು ನಂಬೊಂದಿತ್ತೇರು. ಆಯ್ತು ಬೊಕ್ಕ ಆ ಪಿಕ್ಚರ್ ರಿಲೀಸ್ ಆಯ್ಬೊಕ್ಕ ಸೂಪರ್ ಹಿಟ್ ಆಯ್ಬೊಕ್ಕ ಭಾರಿ ಪೊರ್ಲುದು ಒಂಜಿ ಪಾತ್ರ ಪಂದಿತ್ತೇರಾರು. ದಯಮಲ್ತದು ನಮ್ಮ ದೈವಾರಾಧನೆಗೆ ಏರ್ಲ ಅವಮಾನ ಮಲ್ಪೊಚ್ಚಿ ಪಿಕ್ಚರ್ ತೂದು ಬತ್ತದು ಓ ಪಂದು ಏರ್ಲ ಬೊಬ್ಬೆ ಪಾಡೊಚ್ಚಿ ಪಂಪಂಚಿನ ಬಾರಿ ಪೊರ್ಲುದ ಪಾತ್ರ ಎಲ್ಲ ಪಂದಿತ್ತೇರು. ಆಂಡ ನಮ್ಮ ಜನಕುಲವಿನ ಅರ್ಥ ಮಲ್ತಿಲಕ್ಕ ತೋಜಿ ದಯಪನಗ ಇತ್ತೆ ದೈವದ ದಾಟಿಡ್ ಪಂಜುರುಳಿ ದೈವದ ದಾಟಿದಾದೊಂಡು ಕಾಂತಾರ ಪಿಕ್ಚರ್ ಬಾರ್ಪಿನಂಚಿನ ಪಂಜುರುಳಿ ದೈವದ ದಾಟಿ ಪುನಃ ನಮ್ಮ ನಂಬುನಂಚಿನ ದೈವ ಬಾರಿ ಪೊರ್ಲುದ ದೈವ. ಆ ದೈವನ ಅನುಕರಣೆ ಮಲ್ತದ್ದು ರೀಲ್ಸ್ ಮಲ್ತೊಂದುಲ್ಲೇರು, ವಿಡಿಯೋ ಮಲ್ತೊಂದುಲ್ಲೇರು. ಅವೇ ಮೋನೆಗೆ ಮಂಜಲ್ದ ಬಣ್ಣ ಪಾಡ್ದು ಅರದಲ ಪನ್ಪೇರ ಅಂಚಿನ ಬಣ್ಣ ಪಾಡ್ದು ಐದು ಬೊಕ್ಕ ಕಿರೀಟ ಪಾಡ್ದು ಕೈಟ್ ಜೀಟಿಗೆ ಪತ್ತೊಂದು ನಮ್ಮ ತುಳುನಾಡದ ದೈವದಾದೊಂಡು, ನಮ್ಮ ನಮ್ಮನಂಚಿನ ಶಕ್ತಿದಾದೊಂಡು. ಆ ಶಕ್ತಿಗೆ ಅವಮಾನ ಮಲ್ಪುನ್ ಮಾತ್ರ ಅತ್ತು ನಮ್ಮ ತುಳುನಾಡದ ಮಾತಾ ಜನಕಲ ಶ್ರದ್ಧೆ ನಂಬಿಕೆಗೆ ಅವಮಾನ ಒಂದುಂಡು. ಒಂದು 6 ಬಲ್ಲಿಂದ ರಿಷಬ್ ಶೆಟ್ರ್ ಪಂದಿತ್ತೇರು ಆಂಡ ಒಂದು ಪುನಃ ವಿಪರ್ಯಾಸದ ಸಂಗತಿ ಐಕಾದ ನಮ್ಮ ನಂಬಿಕೆ ನಮ್ಮ ಒರಿಪಾವಡ ಹಾಕೊಂಡು ಒಂದು ಇನಿತ ಎಲ್ಲದ ಕತೆ ಅತ್ತು ನನ್ನ ದುಂಬಗ ಆಪುನಂಚಿನ ವಿಚಾರ ಐಕಬೋಡದ ಇನಿತ ಕಾರ್ಯಕ್ರಮ ಕಂಪ್ಲೀಟ್ ಡೀಟೇಲ್ಸ್ ಬರೋದುಂಡು ಹೊರತು ಒಂದ್ಬಲ್ಲೆ. ಕಾಂತಾರದ ಪಂಜುರ್ಲಿ ದೈವದಂತೆ ಬಣ್ಣ ಹಚ್ಚಿ ವರಹ ರೂಪಂ ಹಾಡಿಗೆ ರೀಲ್ಸ್ ಮಾಡಿದ ಯುವತಿ. ಸೋಷಿಯಲ್ ಮೀಡಿಯಾದಲ್ಲಿ ಸದ್ದು ಮಾಡುತ್ತಿವೆ ಕಾಂತಾರ ಪೋಸ್ಟ್, ರೀಲ್ಸ್, ವಿಡಿಯೋ.
ರಿಷಬ್ ಶೆಟ್ಟಿ ನಟನೆ ನಿರ್ದೇಶನದ ಕಾಂತಾರ ಸದ್ಯ ಸಿನಿ ಜಗತ್ತಿನಲ್ಲಿ ಹವಾ ಸೃಷ್ಟಿಸಿದ್ದು ಹೌಸ್ಫುಲ್ ಪ್ರದರ್ಶನ ಕಾಣುತ್ತಿದೆ. ಈ ನಡುವೆ ಸೋಷಿಯಲ್ ಮೀಡಿಯಾಗಳಲ್ಲಿ ಕಾಂತಾರ ಕುರಿತ ಪೋಸ್ಟ್, ರೀಲ್ಸ್ ಹಾಗೂ ವಿಡಿಯೋಗಳು ಸಾಕಷ್ಟು ಸದ್ದು ಮಾಡುತ್ತಿವೆ. ಆದರೆ ಯುವತಿಯೋರ್ವಳು ಇನ್ಸ್ಟಾಗ್ರಾಂನಲ್ಲಿ ಮಾಡಿರುವ ರೀಲ್ಸ್ ಈಗ ವಿವಾದಕ್ಕೆ ಕಾರಣವಾಗಿದೆ. ಕಾಂತಾರ ಸಿನಿಮಾದ ಪಂಜುರ್ಲಿ ದೈವದ ದೃಶ್ಯವನ್ನ ರೀಲ್ಸ್ ಮಾಡಿ ಯುವತಿ ಸಾಮಾಜಿಕ ಜಾಲತಾಣಗಳಲ್ಲಿ ಹರಿಬಿಟ್ಟಿದ್ದಾಳೆ. ಪಂಜುರ್ಲಿ ದೈವದಂತೆ ಬಣ್ಣ ವೇಷ ಧರಿಸಿ ಕೈಯಲ್ಲಿ ಜೇಟಿಕೆ ಹಿಡಿದು ವಿಡಿಯೋ. ಪಂಜುರ್ಲಿ ದೈವದಂತೆ ಬಣ್ಣ ಹಚ್ಚಿ ವೇಷ ಧರಿಸಿ ಯುವತಿ ರೀಲ್ಸ್ ಮಾಡಿದ್ದು ಸಾಮಾಜಿಕ ಜಾಲತಾಣಗಳಲ್ಲಿ ಯುವತಿಯ ವಿರುದ್ಧ ಆಕ್ರೋಶ ಕೇಳಿಬಂದಿದೆ. ಮೇಕಪ್ ಆರ್ಟಿಸ್ಟ್ ಆಗಿರೋ ಶ್ವೇತಾ ರೆಡ್ಡಿ ಇನ್ಸ್ಟಾಗ್ರಾಂ ಖಾತೆಯಲ್ಲಿ ರೀಲ್ಸ್ ಮಾಡಿ ಅಪ್ಲೋಡ್ ಮಾಡಿದ್ದಾರೆ. ಸಿನಿಮಾದ ವರಾಹ ರೂಪಂ ಹಾಡಿಗೆ ರೀಲ್ಸ್ ಮಾಡಲು ದೈವಾರಾಧನೆ ಅಡಕ ಮಾಡಿರುವ ಯುವತಿಯ ವಿರುದ್ಧ ನೆಟ್ಟಿಗರು ಕಿಡಿಕಾರಿದ್ದಾರೆ. ದೈವಾರಾಧನೆಯು ತುಳುನಾಡಿನ ಧಾರ್ಮಿಕ ನಂಬಿಕೆಯ ಭಾಗವಾಗಿದೆ. ಹೀಗಾಗಿ ತುಳುನಾಡಿನ ನಂಬಿಕೆಗೆ ಇದರಿಂದ ಧಕ್ಕೆ ಕೂಡ ಆಗಿದೆ. ರೀಲ್ಸ್ ಅನ್ನ ತಕ್ಷಣವಾಗಿ ಡಿಲೀಟ್ ಮಾಡಿ ಕ್ಷಮೆ ಕೇಳುವಂತೆ ಹಲವರು ಕಾಮೆಂಟ್ ಮಾಡಿದ್ದಾರೆ. ಆಕ್ರೋಶದ ಬಳಿಕ ಇನ್ಸ್ಟಾಗ್ರಾಂ ಖಾತೆಯಿಂದ ಯುವತಿ ರೀಲ್ಸ್ ಅನ್ನ ಡಿಲೀಟ್ ಮಾಡಿದ್ದಾಳೆ. ಫಾಲೋವರ್ಸ್ ಲೈಕ್ಗೋಸ್ಕರ ತುಳುನಾಡಿನ ದೈವ ನಂಬಿಕೆಗಳ ಜೊತೆಗೆ ಆಟವಾಡದಿರಿ. ತುಳುನಾಡಿನ ದೈವ ದೇವರು ಮನೋರಂಜನೆ ವಸ್ತುಗಳಲ್ಲ. ಸಾಮಾಜಿಕ ಜಾಲತಾಣಗಳಲ್ಲಿ ಆಕ್ರೋಶ. ತುಳುನಾಡಿನ ದೈವ ದೇವರುಗಳು ಎಂದರೆ ನಿಮಗೆ ಮನೋರಂಜನೆ ವಸ್ತು ಅನ್ಕೊಂಡ್ರ ಅವಿವೇಕಿಗಳೇ. ನಿಮ್ಮ ಲೈಕ್, ಕಾಮೆಂಟ್, ಫಾಲೋವರ್ಸ್ಗಾಗಿ ನಮ್ಮ ನಂಬಿಕೆಗಳ ಜೊತೆಗೆ ಆಟವಾಡಬೇಡಿ. ಮರ್ಯಾದೆಯಲ್ಲಿ ಪೋಸ್ಟ್ ಡಿಲೀಟ್ ಮಾಡಿ. ನಿಮ್ಮ ತೀಟೆಗೆ ನಮ್ಮ ನಂಬಿಕೆ ಬೆಳೆಸಿಕೊಳ್ಳಬೇಡಿ ಎಂದು ಬಳಕೆದಾರರೊಬ್ಬರು ಕಾಮೆಂಟ್ ಮಾಡಿದ್ದಾರೆ. ಇನ್ನು ಫಾಲೋವರ್ಸ್ ಲೈಕ್ಗೋಸ್ಕರ ನಮ್ಮ ದೈವ ದೇವರನ್ನ ಅವಮಾನ ಮಾಡಿದರೆ ಖಂಡಿತವಾಗಿಯೂ ನಾವು ಸುಮ್ಮನಿರಲ್ಲ. ಮರ್ಯಾದೆಯಿಂದ ಪೋಸ್ಟ್ ಡಿಲೀಟ್ ಮಾಡಿ ಕ್ಷಮೆ ಕೇಳಿದ್ರೆ ಸರಿ. ಇಲ್ಲದಿದ್ದರೆ ಮುಂದೆ ಆಗುವ ಎಲ್ಲಾ ಪರಿಣಾಮಕ್ಕೂ ನೀವೇ ಹೊಣೆ ಎಂದು ಮತ್ತೊಬ್ಬರು ಪೋಸ್ಟ್ ಮಾಡಿದ್ದಾರೆ. ಸಾಮಾಜಿಕ ಜಾಲತಾಣಗಳಲ್ಲಿ ಆಕ್ರೋಶದ ಬಳಿಕ ಯುವತಿ ಇನ್ಸ್ಟಾಗ್ರಾಂ ಖಾತೆಯಿಂದ ರೀಲ್ಸ್ಗಳನ್ನ ಡಿಲೀಟ್ ಮಾಡಿದ್ದಾಳೆ. ಇದು ಸೋಷಿಯಲ್ ಮೀಡಿಯಾಗಳಲ್ಲಿ ವೈರಲ್ ಆಗ್ತಾ ಇರುವಂತಹ ವಿಡಿಯೋ. ಇವೆಲ್ಲದರ ಜೊತೆಗೆ ಪ್ರತಿಯೊಂದು ಸಲ ಈ ಮೂವಿ ರಿಲೀಸ್ ಆದ ಅಂದಿನಿಂದ ಇಂದಿನವರೆಗೂ ಕೂಡ ಪ್ರತಿಯೊಬ್ಬರಲ್ಲೂ ಕೂಡ ಒಂದು ಭಯ, ಆತಂಕ ಇರುವಂಥದ್ದು ಈ ಮೂವಿ ಸೂಪರ್ ಹಿಟ್ ಆಗಿರೋದಕ್ಕೆ ಇದೇ ಒಂದು ಕಾರಣ. ಯಾಕಂದರೆ ಈ ಮೂವಿಯನ್ನು ರಿಷಬ್ ಶೆಟ್ಟರು ಅತ್ಯದ್ಭುತವಾಗಿ ತೋರಿಸಿದ್ದಾರೆ. ಈ ಮೂವಿಯಲ್ಲಿ ಯಾವುದೇ ರೀತಿಯ ಲೋಪದೋಷಗಳನ್ನು ಯಾರು ದುರ್ಬಿನ ಹಾಕಿ ಹುಡುಕಿದ್ರು ಕೂಡ ಬಹುಶಃ ಸಿಕ್ಕಿರುವಂಥದ್ದು ಬಹಳಷ್ಟು ಕಡಿಮೆ. ಸೊ ಇವೆಲ್ಲದರ ಜೊತೆಗೆ ಒಂದು ಆತಂಕ ಇದ್ದದ್ದು ಇಷ್ಟೇ, ನಾಳೆ ಭೂತಾರಾಧನೆ, ದೈವಾರಾಧನೆ ಎಂಕ್ಲ ಒಂಜಿ ಪಾತ್ರ ಉಂಡು. ಕೊಡಿಯಡಿ ಟಾಪುನಂಚಿನ ಮಾತಾ ಒಂಜಿ ಬೇಲೆ ಒಂದು ಅಂಡ ಕೊಡಿ ಟಾಪಿನಂಚಿನ ಇತ್ತೆ ಥಿಯೇಟ್ರಿಗೆ ಬೈದಂಡು, ಟಾಕೀಸ್ಗೆ ಬೈದು ನನ್ನ ದುಂಬಗೆ ದಾದ ಕತೆ ಪಂದು ಇತ್ತೆ ಏರೇರು ಬಣ್ಣ ಪಾಡೊಂದುಲೇರು ಮೋನಿಗ ಇತ್ತೊಟ್ಟಿಗೆ ದೈವದ ಧಾಟಿನ ಹಾವ ಭಾವನ ಅನುಕರಣೆ ಮಂತೊಂದುಲೇರು. ನಮ್ಮ ಆಚರಣೆ ಓಡೆ ಬತ್ತನು, ನಮ್ಮ ನಂಬಿಕೆ ಓಡೆ ಬತ್ತನು, ನಮ್ಮ ಸತ್ಯನ ಓಡೆ ಕಂತದ್ದು ದಿಯೇರು ಪಂಪನಂಚಿನ ಪ್ರಶ್ನೆ ಕೆಲವು ಜನ ಕೇನ್ನೊಕ್ಲೇರು ಆಯ್ತು. ನಡುಟು ರಿಷಬ್ ಶೆಟ್ಟರ್ನ ಪಿಕ್ಚರ್ ಒವೇ ರೀತಿಯ ಸಮಸ್ಯೆ ಆತಜೆ. ಆ ಪಿಕ್ಚರ್ ಬಾರಿ ಪುರುಡು ಮಲ್ದಿರ ಇಟ್ರಂಟು ಪಾತ್ರೆ ಆಯ್ತು. ನಡುಟು ನಮ್ಮ ನಂಬಿಕೆ ನಮ್ಮ ಒರಿಪಾವಡಾಪುಣು ನನ್ನ ದುಂಬಗ್ ದಯಪನಗ ಒಂದು ಒರ್ತಿ ಪೊಣ್ಣು ಮಲ್ತಿನಂಚಿನ ವೀಡಿಯೋ ನನ್ನ ದುಂಬಗೆ ನಮ್ಮ ಇಂಚಿನೇ ಬುಡೊಂದು ಪೋಯೆ ಪನ್ನಾಗ ನನ್ನ ದುಂಬುಗು ಸ್ಕೂಲ್ಡು, ಕಾಲೇಜ್ಡು, ಫ್ಯಾನ್ಸಿ ಡ್ರೆಸ್ ಕಾಂಪಿಟೇಷನ್ ಅತ್ತಡ ಬೇತೆ ಸಭೆ ಸಮಾರಂಭದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇಂಚಿನ ಅವೇತು ದೈವಲೆನ ಪ್ರದರ್ಶನ ಮನ್ಪೆರ್ಲ ಪಿರಾ ಜಾರುಜೇರ್ ಅಂಚಿನ ಪರಿಸ್ಥಿತಿ ನಮ್ಮ ಉಲ್ಲ ಇಕ್ಬಡ ನಮ್ಮ ನಂಬಿಕೆ ನಮ್ಮ ಒರಿಪೌಡ ಆಯ್ತು. ಒಟ್ಟಿಗೆ ಒಂಜಿ ಗಂಭೀರವಾಯಿನಂಚಿನ ಚಿಂತನೆ ಅವಡು, ಗಂಭೀರವಾಯಿನಂಚಿನ ಚರ್ಚೆ ಅವಡು ದಯಪನಗ ದೈವ ನರ್ತಕಿಯರು ಪನ್ನಗ ಈ ಪರವ ನಲಿಕೆ ಅಥವಾ ಪಂಬದಿರ್ದ ಅದೊಲ್ಲೇರು ಅಕುಲು ಈ ದೈವದ ಒಂಜಿ
ಬೇಲೆ ಮಲ್ಪೆರ್ಪನಾಗ ಐತ ಪಿರೋಡುಪು ನಂಚಿನ ಪ್ರಾಮಾಣಿಕವಾಯಿನ ಸೇವೆ ಆ ಸೇವೆದ ಗಂಭೀರತೆಲ ಅವೇತೋ ಜನಕ್ಲೆ ಗೊತ್ತುಜಿ ಅವು ಗೊತ್ತಾವಡ ಒಟ್ಟಿಗೆ ಈ ನಮ್ಮ ದೈವಾರಾಧನೆದ ಕಾಣಿಕ ಶಕ್ತಿಲ ಗೊತ್ತಾವಡ ಐಕಬೋಡ ಇನ್ನಿತ ಕಾರ್ಯಕ್ರಮ ವಿಶೇಷ ಕಾರ್ಯಕ್ರಮ ಮೋಕೇಡ್ ಇನ್ನಿತ ಕಾರ್ಯಕ್ರಮದ ಅತಿಥಿನಕ್ಲೆ ನನ್ನ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತದಲ್ಲ ಸುರುಕಾದ ವಿಮರ್ಶಕರು ಜೊತೆಗೆ ನಟ ನಿರ್ದೇಶಕರು ತಮ್ಮಣ್ಣ ಶೆಟ್ಟಿ ಅವರು ಆತ್ಮೀಯವಾಗಿರುವಂತಹ ಸ್ವಾಗತ. ತಮ್ಮಣ್ಣ ಶೆಟ್ಟಿ ಅವರಿಗೆ ನಮಸ್ತೆ ಸರ್. ಅದೇ ರೀತಿ ನಮ್ಮ ಜೊತೆ ಹಿರಿಯ ದೈವ ನರ್ತಕರು ಕಮಲಾಕ್ಷ ಗಂಧಕಾಡು ಅವರಿದ್ದಾರೆ. ಆತ್ಮೀಯವಾಗಿರುವಂತಹ ಸ್ವಾಗತ ಸರ್ ತಮಗೆ. ನಮಸ್ತೆ ಸರ್. ನಮಸ್ತೆ. ಇಬ್ರು ಗಣ್ಯ ವ್ಯಕ್ತಿಗಳು ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಜಾಯಿನ್ ಆಗಿದ್ದಾರೆ. ಜೊತೆಗೆ ತಮ್ಮಣ್ಣ ಶೆಟ್ಟಿ ಅವರು, ನಾನು ಬಹುಶಃ ತಮಗೆ ನೆನಪಿರ್ಬೋದು, ನಾವು ಈ ಚರ್ಚೆಯನ್ನ ಪ್ರಾರಂಭ ಮಾಡಿದಾಗ ಒಂದು ಕಾಂತಾರ ಸಿನಿಮಾ ಸೂಪರ್ ಹಿಟ್ ಆಗಿತ್ತು. ತದನಂತರ ಒಂದು ಚರ್ಚೆಯನ್ನ ಮಾಡಿದಾಗ ತಾವಾಗ ಒಂದು ಆತಂಕವನ್ನ ವ್ಯಕ್ತಪಡಿಸಿದ್ರಿ, ಭಯವನ್ನ ವ್ಯಕ್ತಪಡಿಸಿದ್ರಿ. ಯಾಕಂದ್ರೆ ಕಾಂತಾರ ಪಿಕ್ಚರ್ ಸೂಪರ್ ಹಿಟ್ ಆಯ್ತು, ನಂಗೆ ಭಯ ಇದೆ, ನಂಗೆ ಆತಂಕ ಇದೆ. ಕಾರಣ ಯಾಕಂತ ಕೇಳಿದಾಗ ತಾವು ಹೇಳಿರುವಂತದ್ದಿದೆ, ಇಂತಹ ಒಂದು ಘಟನೆಗಳು ಮುಂದೆ ಮರುಕಳಿಸಬಹುದು ಅನ್ನುವಂತ ತಾವು ಅಂದೇ ಹೇಳಿದ್ರಿ. ಸೊ ಈಗ ಮರುಕಳಿಸ್ತಾ ಇದೆ. ಫಸ್ಟ್ ರಿಯಾಕ್ಷನ್ ಏನ್ ಹೇಳ್ತೀರಾ? ನೋಡಿ, ಈ ಸಮಯದಲ್ಲಿ ನಾವು ತಪ್ಪು ಮಾಡಿದ ಆ ಮಗುವಿಗೆ ಇದರ ಬಗ್ಗೆ ಎಷ್ಟು ಅರಿವಿದೆಯಾ ಗೊತ್ತಿಲ್ಲ. ಹಾಗಂತೇಳಿ ಆ ಮಗುವಿನ ತಂದೆ ತಾಯಿ ಮತ್ತೆ ಸಂಬಂಧಪಟ್ಟವರು ಯಾರು ಇದ್ರೆ ಒಂದು ಸ್ಪಷ್ಟವಾದಂತಹ ಸಂದೇಶವನ್ನು ಕಳಿಸುವುದು ಬಾರಿ ಉತ್ತಮ ಅವರಿಗೆ. ಯಾಕಂತ ಹೇಳಿದ್ರೆ ಎಲ್ಲರೂ ಇಲ್ಲಿಯ ಬೇರೆ ಬೇರೆ ರೀತಿಯ ಯಕ್ಷಗಾನ ಇರ್ಬೋದು, ಕಂಬಳ ಇರ್ಬೋದು, ಕೋಲಿ ಅಂಕ ಇರ್ಬೋದು, ಬೇರೆ ಬೇರೆ ರೀತಿಯ ಜಾನಪದ ಕ್ರೀಡೆಗಳಿದ್ರು, ಅಲ್ಲ ಮನೋರಂಜನೆಗೆ ಬೇಕಾಗಿದ್ರು, ಅದೆಲ್ಲವೂ ಕಲೆಗೆ ಸಂಬಂಧಪಟ್ಟದ್ದು. ದೈವಾರಾಧನೆ ಎಂಬುದು ಅದು ಕಾರ್ಣಿಕಕ್ಕೆ ಸಂಬಂಧಪಟ್ಟ ವಿಚಾರ. ಅದೆಲ್ಲವನ್ನು ಮಾಡಬೇಕಿದ್ರೆ ದೈವಕ್ಕೆ ಕೈ ಮುಗಿದು ಹೋಗುವಂಥ ವಿಚಾರಗಳು. ಹಾಗಂದ್ರೆ ಎಲ್ಲಿಯೂ ದೈವಾರಾಧನೆ ಎಂದು ನಮ್ಮ ನಂಬಿಕೆಯ ಮತ್ತೆ ನಮ್ಮ ಮನಸ್ಸಿನ, ನಮ್ಮ ಈ ಮಣ್ಣಿನ, ನಮ್ಮ ರಕ್ತದ ಧಮನಿಗಳಲ್ಲಿಯೂ ದೈವಾರಾಧನೆಯ ಬಗ್ಗೆ ನಮಗೊಂದಂಥ ಒಂದು ಪ್ರೀತಿ ಮಮಕಾರ ಇದೆ. ತಪ್ಪಿದಾಗ ರೋಷವಿದೆ. ಹಾಗಂತೇಳಿ ನಮಗೆ ರೋಷ ಬಂದಿದೆ ಅಂತೇಳಿ ನಾವು ಅವರಿಗೆ ಬೈಯುವುದು, ಶಾಪ ಇಡುವಂಥ ಕೆಲಸವನ್ನು ಮಾಡೋದಿಲ್ಲ. ಯಾಕಂತ ಹೇಳಿದ್ರೆ ನಾವು ನಮ್ಮ ಆರಾಧ್ಯ ಶಕ್ತಿಗಳಿಗೆ, ನನ್ನ ಗುಡಚಾಮುಂಡಿಗ, ಪಂಜುರ್ಲಿಗಲ್ಲ, ಉಲ್ಲಾಯನಿಗೆ ಏನು ನಾವು ಹೇಳುವಂಥದ್ದು ಇಷ್ಟೇ, ಆ ಮಗುವಿಗೆ ಮತ್ತೊಮ್ಮೆ ಯಾವುದೇ ಕಾರಣಕ್ಕಿಂತ ತಪ್ಪು ಮಾಡಲು ಬುದ್ಧಿಯನ್ನು ನೀಡದಿರು, ಮತ್ತೆ ನಮ್ಮ ದೈವದ ಮೇಲೆ ನಂಬಿಕೆ ಮತ್ತೆ ಪ್ರೀತಿ ಉಕ್ಕಲಿ ಎಂಬ ಭಾವನೆಯನ್ನು ಮಾತ್ರ ನಾನು ವ್ಯಕ್ತಪಡಿಸ್ತಾ ಇದ್ದೇನೆ. ಯಾಕಂತ ಹೇಳಿದ್ರೆ ದೈವಾರಾಧನೆ ಅಂತ ಹೇಳಿದ್ರೆ ಅದೊಂದು ಅಪಹಾಸ್ಯ ಮಾಡುವಂಥ ವಿಚಾರ ಅಲ್ಲ. ಹಾಗಂತ ಹೇಳಿದ್ರೆ ದೈವಾರಾಧನೆಯಲ್ಲಿ ಹಾಸ್ಯವೂ ಇದೆ, ಅಶ್ಲೀಲ ಶಬ್ದಗಳು ಇದೆ. ನಿತಿನ್ರೆ, ದೈವಾರಾಧನೆಯಲ್ಲಿ ಅಪಹಾಸ್ಯ ಮತ್ತೆ ಹಾಸ್ಯಗಳಿಗೆ ವ್ಯತ್ಯಾಸ ಇದೆ. ಇವತ್ತಿಗೂ ನಾವು ಅನೇಕ ಜನರು ಇಲ್ಲಿಯವರೆಲ್ಲ ತಿಳ್ಕೊಳ್ಬೇಕು. ಅಲ್ಲೇ ಕಡೆ ಕಂಬಳ ಕೋರಿ ಊರಿನ ಗ್ರಾಮ ದೈವದ ವಾರ್ಷಿಕ ನೇಮಗಳ ಎಲ್ಲ ನಡೆದಾಗ, ಪೂರ್ತಿ ಕಾರ್ಯಕ್ರಮ ಆದಾಗ ದೇವಸ್ಥಾನದಲ್ಲಿ ಒಂದು ಕೊನೆಗೆ ಸಾರತ್ತೊಂಜಿ ದೈವಲು, ಜಾಲ ನೇಮಲು ಅಂತ 1000 ದೈವಗಳಿಗೆ ಒಂದು ದಿನ ಒಂದು ನೇಮ ಆಗುವಂಥ ಕಾರ್ಯಕ್ರಮ, ಅದೊಂದು ಕಟ್ಟುಗಟ್ಟಲೆಯಾಗಿ ಎಲ್ಲ ಕಡೆ ನಡೆದಿರ್ತದೆ. ಅಲ್ಲಿ ನೀವು ಸರಿಯಾಗಿ ನಾವು ಕೇಳಿದ್ರೆ, ಅಲ್ಲಿ ಬಂದು ನೋಡಿದ್ರೆ, ಅಲ್ಲಿ ಒಂದು ದೊಡ್ಡ ದೊಡ್ಡ ಗ್ರಾಮ ದೈವವನ್ನು ಅನಕಿಸುವುದು, ತಮಾಷೆ ಮಾಡುವುದು, ಅಶ್ಲೀಲ ಶಬ್ದಗಳನ್ನು ಬೈಯುವಂಥದ್ದು ಇದೆ. ಹಾಗಂತೇಳಿ ಅದು ವಿಚಾರಗಳು ಅದನ್ನು ಬಾರಿ ಗಂಭೀರವಾಗಿ ನಮಗೆ ಗೊತ್ತಿರಬೇಕು. ಹಾಸ್ಯ ಮತ್ತೆ ಅಪಹಾಸ್ಯಗಳ ಬಗ್ಗೆ ಒಂದು ಚಿಕ್ಕ ಗೆರೆ ಇರಲಿ. ದಯವಿಟ್ಟು ಇದನ್ನ ಒಂದು ರೀತಿಯಲ್ಲಿ ಏನಾಗುತ್ತದೆ ಎಂದು ನೋಡಿದ್ರೆ ಏನೋ ಪರಿಣಾಮಗಳೆಲ್ಲ ಅದರಲ್ಲಿ ಆದಿತು. ಯಾಕಂತ ಹೇಳಿದ್ರೆ ದೈವಾರಾಧನೆಯನ್ನ ಬರೇ ಅದರಲ್ಲಿ ಇರುವಂತಹ ನಾವು ಮನೋರಂಜನೆಯ ದೃಷ್ಟಿಯಲ್ಲಿ ನೋಡುವಂಥದ್ದು ಅದಲ್ಲ. ಇವತ್ತಿಗೂ ನಮಗೆ ಗೊತ್ತಿದ್ದ ಬಗ್ಗೆ 2-3 ಉದಾಹರಣೆಗಳನ್ನು ಕೊಡ್ತಾ ಇದ್ದೇನೆ. ಇಲ್ಲಿಯ ಕಾರ್ಣಿಕ ಶಕ್ತಿ ನಮಗೆಲ್ಲ ಗೊತ್ತಿದ್ದ ಹಾಗೆ ಪನೊಲಿ ಬಯಲು ಕಲ್ಲುಟ್ಟಿ ಅಂತ ನಾವೆಲ್ಲ ಕೇಳಿದಿರಿ. ಅನೇಕ ಕಾಲದಿಂದ ನಮ್ಮ ಹಿರಿಯರ ಕಾಲದಿಂದ ನಮಗೆಲ್ಲ ಗೊತ್ತಿದ್ದ ಹಾಗೆ ದೂರದಿಂದ ವಾಹನ ಸೌಕರ್ಯಗಳು, ಮೊಬೈಲ್ಗಳು ಇಲ್ಲದ ಸಮಯದಲ್ಲಿ ದೂರದ ಊರಿಂದ ಅಗೆಲನ್ನು ತಂದಂತಹ ಭಕ್ತರು ನಾನೇನು ಮಾಡಬೇಕು ಅಂತ ಕೂಗಿದಾಗ ಯಾರೋ ಒಂದು ಹೆಂಗಸು ಬಂದು ಅವರ ಮನೆಗೆ ಬಿಟ್ಟಂತ ಉದಾಹರಣೆಗಳನ್ನು ನಾವು ಕಾಣಬಹುದು. ಅದೇ ರೀತಿ ಪಾವರುಗುತ್ತಿನಲ್ಲಿ ಅನೇಕ ದೊಡ್ಡ ಕೆಲವು ವರ್ಷದ ಹಿಂದುಗಡೆ, ಒಂದು ತಲೆಮಾರಿನ ಹಿಂದುಗಡೆ ಒಂದು ನೇಮ ನಡೆಯುತ್ತಿರುವಾಗ ಅಲ್ಲಿ ಒಂದು ಬೆಂಕಿ ಬಿದ್ದಂತಹ ಒಂದು ಇತಿಹಾಸ ಬಂತು. ಆದರೆ ಬೆಂಕಿ ಬಿದ್ದದ್ದು ಅಂತ ಸೂಚನೆ ಬಂದದ್ದು ಕಣ್ಣೇ ಕಾಣದಂತ ಒಬ್ಬ ಮುದುಕಿಗೆ ಜಾತ್ರೆಗೆ ಹೋಗದೆ ಮನೆಯಲ್ಲಿ ಕೂತಿತ್ತು. ಆ ಒಂದು ಕಿಟಿ ಬಂದು ಅವಳ ಇದಕ್ಕೆ ಬಂದು ನಿಂತಾಗ ಎಲ್ಲೋ ಒಂದು ಬೆಂಕಿ ಬಿತ್ತು ಎಂಬ ಸೂಚನೆ ಬಂದು ಗೊಬ್ಬೆ ಹಾಕಿದ್ದನ್ನು ನಾವಿಲ್ಲಿ ಕಾಣಬಹುದು. ಇದೆಲ್ಲ ಕಲೆಗೆ ಸಂಬಂಧಪಟ್ಟ. ಮಂಗಳೂರಿನಲ್ಲಿ ನಮಗೆ ಒಂದು ಸ್ವಲ್ಪ ದಿನಗಳ ಹಿಂದೆ ಒಂದು 3-4 ವರ್ಷದ ನಮ್ಮ ಅನುಭವದ ಕಾಲದಲ್ಲಿ ನೆನಪಿಡಿ, ಒಂದು ಗುಲಿಗನ ಟ್ಯಾಬ್ಲೋ ಮಾಡಿಕೊಂಡು ಭಾರಿ ದೊಡ್ಡ ತೊಂದರೆಯಾಗಿ ಇವತ್ತಿಗೂ ದೋಷ ಬಂದು ಸಮಸ್ಯೆ ಆದದ್ದನ್ನು ನಾವು ಕಾಣಬಹುದು. ಹತ್ತಿರದ ನಾನು ಅನೇಕ ವೇದಿಕೆಗಳಲ್ಲಿ ಹೇಳಿದ್ದೇನೆ, ಬಾಯಾರು ಎಂಬಲ್ಲಿ ಮಲ್ರಾಯನ ಬಂಡಿ ಎಂಬುದು ಬಾರಿ ಶ್ರೇಷ್ಠವಾದ ಬಂಡಿ. ಆ ಬಂಡಿಯಲ್ಲಿ ಇರುವಂತಹ, ಬಂಡಿಯಿಂದ ಇಳಿದು ದೈವ ನರ್ತಕರು ಸೇವೆ ಮಾಡುತ್ತಿರುವಾಗ ಆ ಸಮಯದಲ್ಲಿ ಇರುವಂತಹ ನರ್ತಕರೆಲ್ಲರೂ ಬ್ಯಾಂಡ್ ವಾಲಗದವರೆಲ್ಲರೂ ಹಾಸ್ಯಾಸ್ಪದವಾಗಿ ನುಡಿಸಿದ ಕೋಪಗೊಂಡಂತಹ ಮಲರಾಯ
ದೈವ ಬಂದು ತನ್ನ ಕೈಯಲ್ಲಿರುವಂಥ ಆಯುಧದಲ್ಲಿ ಆ ವಾದ್ಯಕ್ಕೂ ಆ ಬ್ಯಾಂಡಿಗೆ ಕುತ್ತಿ ಅದನ್ನು ಎಳೆದ ದೃಷ್ಟಿಯಲ್ಲಿ ಅಲ್ಲಿ ಅಲ್ಲೋಲ ಕಲ್ಲೋಲ ಆಗಿ ಅಲ್ಲಿ ಒಂದು ಗಲಾಟೆ ಸಂಭವಿಸಿ ಅದು ದೈವ ನರ್ತಕನಿಗೆ ಹೊಡೆಯುವುದು ಎಂಬ ಅವನಿಗೆ ಇದು ಮಾಡೋದು ನಮಗೆ ಅಪಮಾನ ಮಾಡಿದ ಅಂತ ಎಲ್ಲ ಗಲಾಟೆ ಆಯಿತು. ಆ ಸಮಯದಲ್ಲಿ ಒಂದೇ ಮಾತನ್ನಾಡಿದ್ದು ನಾನು ಅರದಲದೆತ್ತದು ಬರ್ಪೆ ಬತ್ತು ಅಂತಲಿ ನನ್ನ ಅರದಲ ತೆಗೆದು ಇದು ನಾನು ಮಾಡಿದ್ದಾದ್ರೆ ಇದು ನನಗೆ ಬರಲಿ, ಮಲ್ರಾಯ ಮಾಡಿದ್ದಾದ್ರೆ ನಿಮಗಿರಲಿ ಅಂತ ಎಂಬ ಮಾತನ್ನು ಒಂದೇ ಮಾತಾದ ಸೋಲಗೆಲ್ಲ 6 ತಿಂಗಳಲ್ಲಿ ತಿಳಿದ ನಂತರ ನಾನು ಮತ್ತೆ ನಿನಗೆ ಒಡೆಯಿರಿ ಬಡಿಯಿರಿ ನಾನು ಅದಕ್ಕೆ ಸೇರಿದ್ದೇನೆ. ಆದರೆ 6 ತಿಂಗಳಲ್ಲಿ ಒಂದು 5-6 ತರದ ಅಪಸ್ಮಾರ ಬಾಧೆಗಳು ವಿಚಾರಗಳೆಲ್ಲ ಸ್ವಲ್ಪ ಬೇರೆ ಬೇರೆ ರೀತಿಯ ಮರಣ ಸಂಭವಿಸಿದ್ದು ನಮಗೆ ನಾವು ತಿಳ್ಕೊಂಡಾಗ ಅಷ್ಟು ಸುಲಭದಲ್ಲಿ ದೈವಾರಾಧನೆ ಎಂಬುದಲ್ಲ. ಇವತ್ತಿಗೂ ದೈವಾರಾಧನೆ ಅಂತ ಹೇಳಿದ್ರೆ ಏನು? ಯಾವುದೇ ಕಷ್ಟ ಬಂದಾಗ ಕಣ್ಣೀರು ಭೂಮಿಗೆ ಬೀಳುವ ಮುಂಚೆ ನನಗೆ ಕಷ್ಟವನ್ನು ತೆಗೆದುಕೊಡ್ತದೆ. ಅನೇಕ ಹೆಂಗಸರು, ಕಷ್ಟದರು, ಪ್ರಾಯದವರು, ಹಿರಿಯರು ಏನೇನು ತೊಂದರೆ ಆದಾಗ ಮಗಳ ಮದುವೆಯ ಸಮಯದಲ್ಲಿಯೋ ನಮ್ಮ ಕಷ್ಟದ ಸಮಯದಲ್ಲಿಯೋ ಸಾಲಬಾಧೆಯಿಂದ ತತ್ತರಿಸಿ ಕೂಗಿ ಕೂಗಿ ಎಲ್ಲಿ ನಾವು ನಿದ್ದೆ ಬರ್ತದೆ, ಆ ನಿದ್ದೆಯಲ್ಲೇ ಬಂದು ಕನಸಲ್ಲಿ ಬಂದು ನಿನಗೆ ನಾನಿದ್ದೇನೆ ಎಂದು ಶಕ್ತಿಯನ್ನು ಕೊಟ್ಟಂತ ದೈವ ಇವತ್ತಿಗೂ ಆರಾಧನೆಗೆ ಶೀಘ್ರವಾದಂತಹ ಫಲವನ್ನು ಕೊಡುವಂತಹ ಜಗತ್ತಿನ ಏಕೈಕ ಶಕ್ತಿ ದೈವಾರಾಧನೆ. ಇಂತಹ ಶಕ್ತಿಯನ್ನ ಯಾರೇ ಆಗಲಿ ನಿಮಗೆ ಬುದ್ಧಿ ತಿಳಿಯದೆ ಆದಿದ್ರೆ ಸರಿ ಮಾಡಿಕೊಳ್ಳಿ. ದೈವವು ಅದೇ ಮಾತು ಹೇಳ್ತಾ ಇದೆ. ಆದರೆ ದೈವ ಎಲ್ಲಿಯಾದ್ರೂ ನೀವು ಏನಾಗುತ್ತದೆ ಅಂತ ಒಂದು ಮಾತು ಮುಂದೆ ಬಂದ್ರೆ ಇಡೀ ಕುಟುಂಬ ಸಮಸ್ಯೆಗೆ ತುತ್ತಾಗಬಹುದು. ನಾವು ನಿಮಗೆಲ್ಲರಿಗೂ ತುಳುನಾಡಿನ ಇಡೀ ದೈವದ ಪರವಾಗಿ ಪ್ರಾರ್ಥಿಸುವುದಿಷ್ಟೇ, ನೀವು ಯಾರು ಇಂಥ ಒಂದು ದೈವವನ್ನ ತೂಕ ಮಾಡಲಿಕ್ಕೆ, ಅಣಕಿಸಲಿಕ್ಕೆ ಮತ್ತೆ ಅಪಹಾಸ್ಯ ಮಾಡಲಿಕ್ಕೆ ಬರಬೇಡಿ. ಇಲ್ಲಿ ಯಾರೇ ಆಗಲಿ ಎಂತ ಆಗಲಿ. ಅದು ಸಹ ಇನ್ನೂ ಒಂದು ಘಟನೆ ಹೇಳ್ತಾ ಇದ್ದೇನೆ, ಇದು ನಡೆದ ಘಟನೆ. ಇದು ಅದೇ ಊರಲ್ಲಿ ಪಾವೂರ್ ಹತ್ರ ಒಂದು ಈ ದಪ್ಪು ಅಂತ ಮುಸ್ಲಿಮರ ಒಂದು ಏನೋ ಉರುಸುಂತರ ಏನೋ ಕಾರ್ಯಕ್ರಮ, ಅದನ್ನು ಬಂದವರು ಕೇಳಿದ್ರು. ಇದು ಕೆಲವಾರು ವರ್ಷಗಳ ಹಿಂದೆ ಬಂದು ಕೇಳಿದಾಗ ಏನಂತ ಹೇಳಿದ್ರೆ ಅದನ್ನು ನಿಲ್ಲಿಸಬೇಕು, ಹೀಗೆ ಮಾಡಬೇಕು, ನಿಮ್ಮ ಕೋಲವನ್ನು 2 ದಿನ ಮುಂದೆ ಹಾಕ್ಬೋದು ಅಂತ ಕೇಳಿದ್ರು. ಅದು ಕೋಲ ಮುಂದೆ ಮಾಡ್ಲಿಕ್ಕೆ ಆಗುದಿಲ್ಲ, ಇನ್ನು ಮಾಡುದಾದ್ರೆ ಬರುವ ವರ್ಷವೇ ಮಾಡುವಂತದ್ದು. ಆದ್ರೂ ಅದನ್ನು ಇವರು ಹಾಗಾದ್ರೆ ನಾವು ನಮ್ಮ ಕಾರ್ಯವನ್ನು ಮುಂದುವರಿಸಿದ್ವಿ. ಆ ಮುಂದುವರಿಸಿದ ತಕ್ಷಣ ಅದು ಅರ್ಧಲ ಆ ನರ್ತಕರ ವೇಷಧಾರಿಯಾಗಿ ಮೊದಲೇ ಅಪ್ಪನವರ ರಡ್ಡು ಸೇವೆನ ಒಂಜಿ ಸೇವೆನ ಅಂತ ಕೇಳಿತಂತೆ. ರಡ್ಡು ಸೇವೆನ ಅಂಡ ಪಂಡದ ಬಾಯಿ ಮುಚ್ಚೋಡು ನಾಂಡ ಒಂಜಿ ರಡ್ಡು ಸೇವೆನ ಅಂಡ ಒಂಜಿ ಗೂಯಲ್ಡು ಉಪ್ಪು 5 ನಿಮಿಷದಲ್ಲಿ ಇದು ಬಾವಿಯಲ್ಲಿ ಹೆಣ ಇರಲಿಲ್ಲ, ಬಾವಿಗೆ ಬಿದ್ದದ್ದು. ಆದರೆ ಬದುಕಿ ಉಳಿದ ವ್ಯಕ್ತಿ ಇವತ್ತಿಗೂ ಇದೆ. ಆದರೆ ದೇವಾರಾಧನೆ ಎಂಬುದು ಏನಾಗುತ್ತದೆ ಎಂಬುದಂದ್ರೆ ಅದಕ್ಕೆ ಅದು ಉಮಿತಸು ಅಂತ ಕರೀತಾರೆ. ಉಮಿತಸು ಅವು ಯಾವಾಗಲೂ ಅದನ್ನು ಕೈ ಹಾಕ್ಲಿಕ್ಕೆ ಹೋಗೋದು ಕಷ್ಟ. ಅದು ಗೆಂಡನ್ನು ಮಟ್ಟೆಲ್ದು ಕೊಟ್ಟಾಡ ಅಂತಂದು ನಮಗೂ ಸಹ ಕೊಡ್ತಾರೆ. ನಿನಗೆ ಕಷ್ಟ ಬಂದ, ನಿನಗೆ ಏನಾದ್ರು ತೊಂದರೆ ಆದ್ರೆ ನಿನಗೆ ಗೆಂಡದ ವರ್ಷ ಬತ್ತನ ಅಲವದ ಕೊಡೆ ಬರ್ತವೆ, ಕಬ್ಬಿನದ ಕೊಡೆಯಾಗಿ ನಾನು ನಿಲ್ತೇನೆ ಅಂತ ಹೇಳ್ತಾರೆ. ಇಂಥ ದೈವವನ್ನು ದೇಶದ ಯಾವ ಮೂಲೆಯಲ್ಲಿರುವವರು ನಿಮಗೆ ಬರುವಂತ ನಮ್ಮ ಭಾಷೆಯಲ್ಲಿ ಅವರಿಗೆ ತಿಳಿಸುವಂತ ಕೆಲಸ ಮಾಡಿ. ಯಾರೇ ಆಗಲಿ, ಕಾಂತಾರ ಇವತ್ತು ಗೆದ್ದಿದೆ. ಆ ಕಾಂತಾರದಿಂದ ಒಂದಷ್ಟು ಪರಿವರ್ತನೆ ಆಗಿದೆ. ಅಕಸ್ಮಾತ್ ಕಾಂತಾರ ಸೋತು ಅಲ್ಲ ದೈವವನ್ನೇ ನಂಬದ ಬೇರೆ ಇಂಥ ಮಾಧ್ಯಮದ ಬೇರೆ ಸಿನಿಮಾ ಬರ್ತಿದ್ರೆ ನಮ್ಮ ಮನೆ ಮಂಚಗಳೆಲ್ಲವೂ ಬಾವಿಯಲ್ಲಿ ಇತ್ತಿತ್ತೋ, ಹೊರಗೆ ಇತ್ತಿತ್ತೋ, ದೈವವನ್ನೇ ನಂಬದೆ ನಾಸ್ತಿಕರು ಆಗುವ ಪರಿಸ್ಥಿತಿ ಇತ್ತು. ಇದೆಲ್ಲ ಭಯಗ್ರಸ್ತವಾದ ವಾತಾವರಣ. ದಯವಿಟ್ಟು ಯಾರೇ ಆಗಲಿ ತಿಳಿಯದೆ ಆದಿದ್ರೆ ಆ ತಪ್ಪಿಗೆ ಕ್ಷಮೆ ಇರಬಹುದು. ಆದರೆ ಇನ್ನು ಮುಂದೆ ಇಂಥ ತಪ್ಪು ಮಾಡಬೇಡಿ. ದೈವಾರಾಧನೆಗೆ ಸಂಬಂಧಪಟ್ಟಂತ ಯಾವುದೇ ಇಂಥದಿರಲಿ ಒಂದು ಹೇಳಿಕೆಗಳು ಬಂದಾಗ ಸಹ ಅದನ್ನು ಅವಾಚ್ಯ ಶಬ್ದಗಳಿಂದ ದಯವಿಟ್ಟು ನಿಂದಿಸಬೇಡಿ. ಫೇಸ್ಬುಕ್, ವಾಟ್ಸಪ್ ಅಲ್ಲಿ ಯಾವುದೇ ರೀತಿಯಲ್ಲಿ ಯಾರೇ ಆಗಲಿ ದೈವದ ಬಗ್ಗೆ ತಪ್ಪು ಗೊತ್ತಿದ್ರು ನಮಗೆ ಅವರಿಗೆ ಸರಿಯಾದ ಮಾರ್ಗದರ್ಶನದ ಬುದ್ಧಿಯನ್ನು ಹೇಳುವ ಕೆಲಸವನ್ನು ಮಾಡಿ. ಇದು ದೈವಾರಾಧನೆ, ಇದು ಆರಾಧನೆ, ಇದು ಒಂದು ಶಕ್ತಿ, ಇದನ್ನ ನಂಬಿಕೆಗಳು, ಇದನ್ನು ಉಳಿಸುವುದು ನಾವು ಇದರ ಮೇಲೆ ನಿಲ್ಲುವಂಥದ್ದು. ಇದಕ್ಕೆ ಅಪಚಾರ ಆದರೆ ನೋಡ್ಕೊಳ್ಳಿಕ್ಕೆ ದೈವ ಇದೆ. ಮಾನವರಾಗಿ ನಾವು ತಲೆ ತಗ್ಗಿ ಕಣ್ಣಲ್ಲೊಂದರ್ಚಿ ನೀರರಿಸಿ ನನ್ನ ದೈವಕ್ಕೆ ನನಗೆ ತೊಂದರೆ ಆಗಿದೆ ಅಂತ ಮಾತ್ರ ಹೇಳುವಂತ ಕೆಲಸ ಬಿಟ್ಟರೆ ಯಾವುದೇ ರೀತಿಯಲ್ಲಿ ನಾವು ತೀರ್ಮಾನ ತೆಗೆಯುವಾಗಿಲ್ಲ. ಕರೆಕ್ಟ್ ಆಗಿರುವಾಗ ದಯವಿಟ್ಟು ತಿದ್ದುವುದು ಉತ್ತಮ. ಕರೆಕ್ಟ್, ಎಸ್, ತಿದ್ದುವುದು ಉತ್ತಮ ಅನ್ನೋದು ತಮ್ಮಣ್ಣ ಶೆಟ್ಟಿ ಅವರು ಹೇಳ್ತಾ ಇದ್ದಾರೆ. ಜೊತೆಗೆ ನಂಬಿಕೆ ಒರಿಪಾಲ್ ಅನ್ನೋ ಕಾರ್ಯಕ್ರಮದಲ್ಲಿ ವೈ ತಮ್ಮಣ್ಣ ಶೆಟ್ಟಿ ಹಿಯರ್ ಅಂತ ಬಂದಾಗ ಎಸ್ ವಿತ್ ಎಕ್ಸಾಂಪಲ್ ಉದಾಹರಣೆಗಳೊಂದಿಗೆ ಅನೇಕ ವಿಚಾರಗಳನ್ನ ನಡೆದಿರುವಂತಹ ಸತ್ಯ ಘಟನೆಗಳನ್ನ ಅವರು ಹೇಳಿದ್ದಾರೆ ತಮ್ಮಣ್ಣ ಶೆಟ್ಟಿ ಅವರು. ಯಾಕಂದ್ರೆ ನಮ್ಮ ದೈವದ ಕಾರಣಿಕೆ ಇರುವಂತದ್ದು ಅದೇ ರೀತಿ. ಕಾಂತಾರ ಗೆದ್ದಿದೆ, ಹೌದು ಸರಿ, ಆದ್ರೆ ಅವರು ಎಲ್ಲಾ ಶಿಷ್ಟಾಚಾರಗಳನ್ನ ಚಾಚು ತಪ್ಪದೆ ಪಾಲಿಸಿದ್ದಾರೆ. ತದನಂತರ ನಾವುಗಳು ಏನೋ ಮಾಡ್ತೀವಿ ಅಂತ ಹೇಳಿದ್ರೆ ಅದು ನಮ್ಮ ಹುಚ್ಚಾಟಕ್ಕೆ ಕಾರಣವಾಗುತ್ತೆ. ನಿಜವಾಗ್ಲೂ ಕೂಡ ಅಂತಹ ಒಂದು ಹುಚ್ಚಾಟ ಬೇಡವೇ ಬೇಡ ಅನ್ನೋದು ನಮ್ಮ ಒಂದು ಕಳಕಳಿ. ಜೊತೆಗೆ ಹಿರಿಯರು, ದೈವ ನರ್ತಕರು ಸುದೀರ್ಘವಾಗಿರುವಂತಹ ಒಂದು ಸೇವೆಯನ್ನ ಸಲ್ಲಿಸ್ತಾ ಇದ್ದಾರೆ ಈ ಭೂತಾರಾಧನೆಯ ಕ್ಷೇತ್ರದಲ್ಲಿ, ದೈವಾರಾಧನೆಯ ಕ್ಷೇತ್ರದಲ್ಲಿ. ಶ್ರೀಯುತ ಕಮಲಾಕ್ಷ ಗಂಧಕಾಡು ಸರ್, ಮೊದಲನೇದಾಗಿ ಸಿರುಕಾದ್ ಸರ್ ಯಾನ್ ಇರಡ ಕೇನು ಪಂಡ ಒಂಜಿ ಪಾತ್ರ ಸರ್ ಆ ಒಂಜಿ ವಿಡಿಯೋ ತೂನಾಗ ಇರಿಗೆ ಎಂಚಿನ ಹಾಕೊಂಡು ಸರ್ ಆ ಒಂಜಿ ಫಸ್ಟ್ ವಿಡಿಯೋ ತೂನಾಗ ದಯಪಣಗ ನಿಕುಲು ಈತ್ ವರ್ಷದಿಂಚ ಆ ಒಂಜಿ ಶ್ರದ್ಧಾ ಭಕ್ತಿಡ್ ಆಚರಣೆ ಮಲ್ತೊಂದು ಬೈದಿನಂಚಿನ ಒಂಜಿ
ದೈವಾರಾಧನೆ ಐಟ್ ಆರದಲ ಪಾಡ್ನ ಅದು ಪಡು ಅದ್ರ ಆ ಒಂಜಿ ಆಚರಣೆ ಆ ಕಟ್ಟೆ ಅದು ಪಡು ಬರಿ ಮಲ್ಲ ಮಟ್ಟ ಮಹತ್ವ ಪಡೆಯನಂಚಿನ ಸುರುಕಾದ ನಮ್ಮ ಕಮಲಾಕ್ಷರಿಗೆ ಸರಿಗೆ ತುನಗವೇನು ಎಂಚಿನ ತೋಜುನ ಸರ್ ಇಡೀ ತುಳುನಾಡದ ವಿಶೇಷವಾದ ತುಳುನಾಡದ ಅಂಚುಪ್ಪುನಂಚಿನ ಮಾತರಾಜ್ಯದ ತುಳು ಬಂಧುಲೆಗಳ ದೈವಾರಾಧನದ ಅಭಿಮಾನಿಗಳಿಗೆ ಮತ್ತು ವಿಶೇಷವಾದ ಸೊಲ್ಮೆ ಸಂದ ಒಂದಲ್ಲ ಸುರುಕಾರ ತುಳುನಾಡದ ವಿಶೇಷವಾಯಿನಂಚಿನ ಒಂಜಿ ಆರಾಧನದ ಪರಂಪರದ ಒಂಜಿ ವಿಚಾರ ಅಂದಕ್ಕೆ ಅನ್ನಗ ಶ್ರದ್ಧಾ ಭಕ್ತಿ ವಿಶ್ವಾಸ ನಡಪನಂಚಿನ ಒಂಜಿ ದೈವಾರಾಧನದ ಅದು ಓವೇನು ಭೂತಾರಾಧನದ ಪನ ಬರ್ಪನ ಐತ ಪಿರವುಡು ಉಪ್ಪುನಂಚಿನ ಒಂಜಿ ಭಾವನೆ ಬೊಕ್ಕ ಭಕ್ತಿ ಉಲೈಡುಪ್ಪುನಂಚಿನ ಭಾವನಾತ್ಮಕವಾಯಿನಂಚಿನ ವಿಚಾರ ಮಾತಲ ವಿಶ್ವಾಸದ ಮಿತ್ತು ಉಪ್ಪುನು ನವ ಒಯ್ತ ಮಿತ್ತು ಒಂಜಿ ದೈವಾರಾಧನೆ ಪನ್ಪನಂಚಿನ ವಿಚಾರದಾದಂದಕ್ಕೆ ಅನ್ನಗ ಒಂಜಿ ಕಲ್ಲದೀದು ಪೂಜೆ ಮಲ್ಪನಂಚಿನ ಸಂಪ್ರದಾಯ ಇತ್ತನ ಪ್ರಕೃತಿ ಆರಾಧನೆ ಬರ್ಪನಂಚಿನ ಒಂಜಿ ಪರಂಪರೆ ಇತ್ತನ ಒಂಜಿ ಕಲ್ಲಿಡ್ಲ ಒಂಜಿ ಕಾಟು ಕೇಪಲ ಪೂ ದೀನನ್ನಾಂಡ ಐಕ್ ಒಂಜಿ ಗಂಟೆ ನೀರು ದೀನನ್ನಾಂಡ ಅಲ್ಪ ಆರಾಧನೆ ಪರಂಪರೆ ಒಂಜಿ ವಿಶೇಷವಾಯಿನಂಚಿನ ಶಕ್ತಿ ಅಲ್ಪ ಜಾಗೃತಿ ಆಪುಂಡು ಅವು ವಿಶ್ವಾಸದ ಮಿತ್ತು ಉಪ್ಪುನು ಅಂಚ ವಿಶ್ವಾಸ ಬೊಕ್ಕ ನಂಬಿಕೆದ ಮಿತ್ತು ಒಂಜಿ ಆರಾಧನದ ಪರಂಪರೆ ಐಟ್ಲ ದೈವಾರಾಧನೆಗೆ ಸಂಬಂಧಪಟ್ಟಿನಂಚಿನ ಮಾತಾ ಜಾತಿ ವರ್ಗದಕ್ಕಲಿಕ್ಕೆ ಸಂಬಂಧಪಟ್ಟಿಂಚಿನ 14 ಜಾತಿ ವರ್ಗದಕ್ಕಲಿ ಇತ್ತೇರಂದಾಡಲ ಐತನೇ ಒಂಜಿ ಚಾಕಿರ ವರ್ಗದಕ್ಕಲು ಒಂಜಿ ಪ್ರತ್ಯೇಕವಾಯಿನಂಚಿನ ಪರಂಪರೆ ಉಂಟು ಅವಲ ಪೂರ್ವ ಪರಂಪರೆಡು ಏತೋ ತಲೆಮಾರುದಲ ಆ ಪರಂಪರೆನು ರಕ್ತಗತವಾದ ಅಡ್ದು ಒಕ್ಕ ಪಿತ್ರಾರ್ಚಿತವಾದ ಅಲಿಯಕಟ್ಟ ಸಂಪ್ರದಾಯಡ್ಲ ಒಂಜಿ ಪಾರಂಪರೆಡ್ ಆ ಸಂಪ್ರದಾಯನ ಆಚರಣೆ ಮಲ್ತಂಬತ್ತಿನಂಚಿನ ಇನ್ನು ಹೋಗಿ ನಮ್ಮ ಪನ್ನೊಂದುಲ್ಲನ ಇನಿ ಒಂಜಿ ಸಮಾಜದ ಒಂಜಿ ಪುರಪು ಇಡೀ ನಮ್ಮ ಭಾರತ ದೇಶಡು ತುಳುನಾಡು ಮಾತ್ರ ಹತ್ತು ಭಾರತ ದೇಶಡತ್ತು ಏತು ಬಾಕಿ ಮಾರ್ಗಗಳಿಗೆ ಏಳು ಕಡಲದ ಅಂಟದ ಅಂಚಿತಿರ ರಾಜ್ಯೋಗುಲ ಈ ದೈವಾರಾಧನದ ಚಾಕಿರಿ ಮಲ್ಪನಕ್ಲಿ ಏರಂದು ಗೊತ್ತಿಜ್ಜಂದಿನಕ್ಲೆಲ್ಲ ಗೊತ್ತು ಮಲ್ಪನ ಅಂಜಿನಾಡೆ ಮುಟ್ಟ ಒಂಜಿ ಇತ್ತೊಂಜಿ ಸನ್ನಿವೇಶಡುಲ್ಲ ನಮ್ಮ ಪಂಬದ ಪರಬನಲಿಕೆ ಅಥವಾ ಮಲವೇರ ಬನ್ಪನಂಚಿನ ಆ ಮಾರ್ಗಿಲ್ದಕ್ಲೆ ನಮ್ಮ ದೇತೊನಡಾಪು ದೈವಾರಾಧನೆಗೆ ಆಯ್ನಡ್ದವರ ವಿಶೇಷವಾದ ಪುರಪ್ಪಲು ಪೋಪೊಂದುಂಡು ಐತು ಒಟ್ಟಿಗೆ ಒಂದು ಮೂಜಿ ಸಮಾಜಕ್ಕೂ ಸಂಬಂಧಪಟ್ಟಿನಂಚಿನ ಒಂಜಿ ಚಾಕಿರಿ ವರ್ಗ ಅಂದತ್ತು ಐಟ್ ಸಂಬಂಧಪಟ್ಟಿನಂಚಿನ ಜೀಟಿಗೆ ಹೊತ್ತು ನಕಲಾದಿಪು ಮಧು ಮಲ್ಪ ನಕಲಾದಿಪು ಮುಕ್ಕಲ್ದಿ ನಕಲಾದಿಪು ಹೊತ್ತು ಮುಕ್ಕಲ್ದಿ ನಕಲಾದಿಪು ನೆಟ್ಟು ಮಾತ ಜಾತಿಯ ವರ್ಗದಕ್ಕಲು ಮಾತ ಸೇರಿದ ಒಂಜಿ ದೈವಾರಾಧನೆ ಒಂಜಿ ಕಲೆ ಕೊರ್ಪೇನೆ ಇಂದ ಲೆಕ್ಕ ಆಯ್ನಟ್ಟು ಹತ್ರ ಮುಲ್ಪ ತೋಜುನಂಚಿನ ಪೊನ್ನು ಬಾಲೆ ಒವೇನ ಅರದಲ ಪಾಡ್ದು ಒಂಜಿ ಬನ್ನ ಪಾಡ್ದು ಆ ಕಾಂತಾರೋಡು ಉಪ್ಪುನಂಚಿನ ಸನ್ನಿವೇಶನ ತೂದು ಆ ಒಂಜಿ ಚಿತ್ರೀಕರಣ ಮಲ್ತೊಂದು ಅವೇನ ವಿಡಿಯೋಡು ವೈರಲ್ ಮಲ್ಪನಂಚಿನ ಒಂಜಿ ಸನ್ನಿವೇಶ ನಮ್ಮ ತುಬಂದುಲ್ಲ ಇಡೀ ದೈವಾರಾಧನದ ಕುಲಕಸುಬು ಮಲ್ತೊಂಬತ್ತಿನಂಚಿನ ಈ ಪಂಬದ ಪರಬ ನಲಿಕೆ ಮಲವೆ ರೆಂಚಿನೊಂಡ ಈ ಬನ್ನೊಡೆ ಒಂಜಿ ಬದುಕುಂಡು ಕರೆಕ್ಟ್ ಈ ಸಮಾಜದಕ್ಕಲು ಈ ಬನ್ನೊಡೆ ಒಂಜಿ ಬದುಕನ್ನು ಕಟ್ಟೊಂಬೈದೇರು ಇನಿ ಬನ್ನ ಬಯಲ ಒಂದುಂಡು ಇನಿ ಬನ್ನ ಬಯಲ ಒಂದುಂಡು ಖಂಡಿತವಾದ ಒಂದು ಭಾರಿ ಬೇಜಾರದ ವಿಶೇಷ ಒಂಜಿ ದಿನಕುಲೊಂದು ಯಾರು ಮುರಣಿ ಪಲ್ಲಕನೆ ದಯಕನ್ನಗ ಒಂಜಿ ವೃಕ್ಷ ಮೇಲ್ನೋಟಕ್ಕೆ ತೂನು ನಾನು ಮೇಲ್ನೋಟಕ್ಕೆ ಮಾತ್ರ ಐತ ಓಡೆಗೆ ನೀರು ಮೈಪೋಡೊಂದಕ್ಕೆ ಎನ್ನಗ ಮುದೇಲಗ ಮೈಪೋಡ ತಾಯಿ ಬೇರು ಗಟ್ಟಿತ್ತ ನನ್ನ ವೃಕ್ಷ ನಂಗೆ ಮಾತೆರೆಗಳ ನಿರಳಾದಿಪೋಡು ಆಯ್ನಟ್ಟ ಹತ್ರ ಈ ತುಳುನಾಡದ ವಿಶೇಷವಾಯಿನಂಚಿನ ದೈವಿಕ ಕಲೆ ಎಂಚಿನ ಉಂಡ ಅವನು ಮಾತೆರೆಗಳಿಗೆ ಆಶ್ರಯ ಆದುಂಡು ನಮ್ಮ ಪೂರ್ವ ಹಿರಿಯಾಕಲು ಏನು ಅವನು ಜೋಪಾನ ಮಲ್ತಂಬತ್ತಾರೆ ಈ ದೈವಾರಾಧನೆ ಬಾರಿ ಬಂಗೋಡು ಬಾರಿ ಕಷ್ಟೋಡು ಬಂಜಿಗಿಜ್ಜಿಂಡಾನಲ್ಲ ದೈವಾರಾಧನದ ಕೂಡು ಕಟ್ಟಿಗೆ ಅಲ್ಪದ ಆ ಪರಂಪರೆಗೆ ಚ್ಯುತಿ ಬರಂದಿಲಕ್ಕೆ ಹಾಕಲು ಬದುಕೊಂದು ಬೈದಿನಂಚಿನ ದಿನಮಾನುಡು ಆಯ್ನಟ್ಟ ಹತ್ರ ಇನ್ನಿತ್ತ ಬನ್ನವ ಒಂದುಂಡು ಅವನು ಬಯಲ ಒಂದುಂಡು ಅವೇನು ಕೆನ್ನಗ ಈ ದೈವಾರಾಧನೆ ವಿಚಾರ ಇಂಚಿನ ಅಂದಕ್ಕೆ ಎನ್ನಗ ಮಂಗನಗ ಇಟ್ಟೊಂಜಿ ಮಾಣಿಕ್ಯ ಕೊರ್ನಗ ಎಂಚಾಪನಕ್ಕೆ ಎನ್ನಗ ಆ ಮಂಗಗೈತ ಮಾಣಿಕ್ಯದ ಬೆಲೆ ಗೊತ್ತು ಅಂಚೆ ದೈವಾರಾಧನದ ಬೆಲೆ ಖಂಡಿತವಾದಲ್ಲ ಗೊತ್ತಿಜ್ಜಿಂದಾಂಡ ಅವಾದು ಬೋಪನು ಎಂಚ ಮಂಗಗಳೊಂಜಿ 10 ಉಂದುಪ್ಪನು 10 ತತ್ತನ್ನಾಂಡ ಏನು ವಿದಯಪಾಡ್ನಂಚಿನ ಕೂಟಡದೆ ವಿದಯಪಾಡ್ನಂಚಿನ ದಿನವಾನಗಳು ಉಪ್ಪನು ಅಂಚ ಈ ದೈವಾರಾಧನದ ವಿಚಾರೋಡು ಐಕೆ ಸಂಬಂಧಪಟ್ಟಿನಂಚಿನ ಬನ್ನಕಾರಿಕದ ವಿಚಾರಗಳು ಆದಿಪ್ಪು ಅವನು ನಮ್ಮ ಪೂರ್ವ ಹಿರಿಯಾಕಲನ ಕಾಲೋಡ್ಲ ಮತ್ತು ಒಂಬತ್ತಿನ ಕೆಲವು ಕಡೆಟ್ಟು ಬನ್ನ ಪಾಡಂದ ಕೆಲವು ದೈವಲಿಗೆ ಆರಾಧನೆ ಮಲ್ಪನಂಚಿನ ದಿನಕ್ಕೆಲ್ಲ ಉಂಡು ಪಕ್ಕ ದೈವಾರಾಧನ ಕೂಡು ಕಟ್ಟುಡ್ಲ ಉಂಟು ಕೆಲವು ಕಡೆಟ್ಟು ಒಂಜಿ ಎಲ್ಲೆಲ್ಲಿ ಭಾವನಗ ಕೆಲವು ಕಡೆ ಮಲ್ಪನೊಂದಿತ್ತು ನನ್ನ ಕೆಲವು ಖಾಲಿ ಒಂಜಿ ಸುತ್ತುದು ಒಂಜಿ ಬರಿ ಸುತ್ತು ಒಂಜಿ ಕಟ್ಟುಕರ ಮಟ್ಟು ಕಟ್ಟುಕಟ್ಲೆ ಡಾಪಿನಂಚಿನ ಸಂಪ್ರದಾಯಗಳು ಉಂಟು ಈ ಬನ್ನಗಾರಿಕೆಗಳು ಐತನಾಯಿನಂಚಿನ ಸಂಪ್ರದಾಯಗಳು ಉಂಟು ಒಂಜಿ ನೇಮಗು ಮಕರ ಶೋರಣ ಏರಣಾಮದಾದಿಪ್ಪು ಚಂಡಾಪಿನಂಚಿನ ಕಟ್ಲೆ ಆದಿಪ್ಪು ಅಡ್ದು ಪಕ್ಕ ಕೋರಿಕುಂಟಾಪಿನಂಚಿನ ಕಟ್ಲೆಲು ಉಂಟು ಕೆಲವು 30 ದಿನದ ಕೋರಿಗುಂಟ ಕೆಲವು ಕಡೆ ಟಾಪಿನಂಚಿನ ಕ್ರಮಕುಂಟು ಅಥವಾ 15 ದಿನದ ಕೋರಿಗುಂಟ ಒಂಜಿ ವಾರದ 7 ದಿನದ ಕೋರಿಗುಂಟಲು ಮತ ಆಯ್ನಡ್ದು ಪಕ್ಕ ಆ ಗ್ರಾಮಡು ಓಯಂತರದ ಕಟ್ಟುಪಾಡಲು ಬಾಕಿದ ಮದಿಮೆ ಮಸಿರು ಹೋಗಲು ಆವಂದೆ ಈ ನೇಮದ ತಯಾರಿ ಆಯಿನ ಹಿಡಿದು ಬೊಕ್ಕ ಅಲ್ಪ ಪಡಿಯಾರಿ ಬೊಕ್ಕ ಎನ್ನ ಬೂಲಿಯ ಕೊರನೆ ಹಿಡಿದು ಬೊಕ್ಕ ಐತನಾಯಿನಂಚಿನ ಶುದ್ಧಾಚಾರಡು ಬರ್ತದೆ ಅದು ಮಡಿಟಿತ್ತದು ಆತೇ ನಿರ್ಮಲೋಡು ಇತ್ತೊಂದು
ಭಾವನಾತ್ಮಕವಾದ ಅದು ಇವನು ಸಮರ್ಪಣೆ ಮಲ್ತೊಂಬತ್ತಿ ನಡೆದು ಬಕ್ಕ ಆ ಬಣ್ಣ ಬಾಡಿನಂಚಿನ ಆ ಜಾಗೆಲ್ಲ ಆತೆ ನೀತಿ ನಿರ್ಮಲಡು ಇತ್ತೊಂದು ಶುದ್ಧ ಆ ನೀತಿ ನಿರ್ಮಲಡು ದೀದ್ರು ಹಿಡಿದು ಬಕ್ಕ ಐಕ ಬೋಡಾಪಿನ ತುಡಾರು ಐಕ ಬೋಡಾಪಿನಂಚಿನ ವೀರ ಸಂಧಿಲೇಡು ಮತ್ತು ಐನ ಹಿಡಿದು ಬಕ್ಕ ಆ ಕಡೆ ಇಟ್ಟು ಕುಳಿದು ಐಕ ಬೋಡ ಬನ್ನೋಗ್ಲೇನು ಪಾಡಿನಂಚಿನ ಸಂಪ್ರದಾಯಲುಂಟು ಪೂರ್ವದ ಬನ್ನೋಗ್ಲೆ ಇತ್ತದ ಬನ್ನೋಗ್ಲೆ ಮತ್ತು ವ್ಯತ್ಯಾಸಗಳುಂಟು ಅವೇನು ದುಂಬದ ಬೋಡಾಪಿನಂಚಿನ ಪ್ರಕೃತಿಮಯವಾಯಿನಂಚಿನ ಓ ಸುತ್ತಲು ಇತ್ತನ ಇವನು ಮತ್ತು ಗಲಸು ಹೊಂದಿತ್ತಿನ ಇತ್ತ ಕಾಲಘಟ್ಟಾಗ ಇವನು ಮತ್ತು ಗಲಸು ಅಂದ್ರೆ ಇವನು ತಯಾರು ಮಲ್ಪೆರ ಬಾರಿ ಕಷ್ಟ ಎತ್ತಿನಟ್ಟ ಹತ್ರ ಈ ಬಂದೊಲೆಗೆ ಐತನ ಐನಂಜಿ ಇತ್ತ ತಿಕ್ಕೋನಂಚಿನ ಓ ಅಂಗಡಿಲ್ಲ ನಮಗು ತಿಕ್ಕೋಣ ಐನತ್ತ ಹತ್ರ ಅವೇನು ಆಯ್ನ ಆತು ಶುದ್ಧ ಜೋಪ ನೋಡು ದೀಪ ಹಿಂಗಲ್ಲ ಬನ್ನೋಲನ್ನ ಒಲ್ಪಲ ಸೂತಕದಕ್ಲೇನು ಸೋಂಕಂದಿಲ್ಲಕ ಆಯ್ನಟ್ಟ ಹತ್ರ ಒಲ್ಪ ದೀವೋಡ ಆ ದೇವರದ ಆ ಸಾನ್ನಿಧ್ಯ ಒಲ್ಪ ದೇವೋಲಗ ಸಂಬಂಧ ಪಟ್ಟಿನಂಚಿನ ಸೊತ್ತಲು ಒಲ್ಪಲ ಎಂಚಲ ದಿಯೇ ರಜ್ಜಿ ಐಕೈಕ ಸಂಬಂಧ ಪಟ್ಟಿನಂಚಿನ ಬೇವೇ ಜಾಗಲೆಡು అయిన శుద్ధాచారుడు శ్రద్ధేడు అవిన దీపినంచిన సంప్రదాయాలుండు ಒಂಜಿ ವೇಳೆ ಅಲ್ಪ ಮೈಲಿಗೆ ಆನಂದ ಅಂಡ ಅಲ್ಪ ಹೋದು ಪಿರ ದೈವಾರಾಧನೆ ಕೊಂಡು ಐತ ಸಕುನಲ್ಲ ಅಲ್ಪ ಅಲ್ಪ ಗೊತ್ತಾಪನು ಬನ್ನೋಲೆಡ್ಲ ಕೆಲವು ಮೋನೆಗೆ ಬಾಡಿನಂಚಿನ ಬನ್ನೋಲೆಡ ಆಯ್ನ ಸರಿಯಾನಿಂಚಿನ ಆಚಾರ ವಿಚಾರ ಸರಿಯಾದ ನಿಯಮ ನಿಷ್ಠೆಲ ಪರ ಸರಿ ಇತ್ತಣ್ಣ ಉಲೈದ ಬನ್ನ ಸರಿ ಇತ್ತಣ್ಣ ಪಿದಯದ ಬನ್ನಲ್ಲ ಸರಿ ಇಪ್ಪುನು ಒಂದು ಲೆಕ್ಕ ಆತ್ಮಶುದ್ಧಿ ಇತ್ತಣ್ಣ ಪಿದಯದ ಆಯ್ನ ಚರಿಯ ಗೊತ್ತಾಪನ ಅಂಚ ಮುರಣಿ ಕುಮಾರ್ ಮೈಲೊಟ್ಟು ಒಂಜಿ ವಿಚಾರವನ್ನು ಪಂಡದಿತ್ತೇರು ಈ ಬನ್ನಗಾರಿಕೆಡು ಆಯನ ಮೋನೆಗೆ ಪಾಡಿನಂಚಿನ ಬನ್ನ ಬೊಕ್ಕ ನಮ್ಮ ಪಿರಿವಿನ ಆಡೆಮುಟ್ಟ ಆ ಮೋನೆಡ ಒಂಜಿ ರೀತಿದ ಒಂಜಿ ತೇಜಸ್ ಒಂಜಿ ಶೈನಿಂಗ್ ಒಂದು ಪನ್ಪನ ಆ ಬನ್ನ ಬತ್ತನಂದಾಂಡಲ ಅಲ್ಪ ಏತು ಬಚ್ಚಿದಿತ್ತನಲ್ಲ ಏತು ಮೋನೆಡ ಬಿಗರ ಪೋನಂದಾಂಡಲ ಪಾಡಿನಂಚಿನ ಚುಕ್ಕೆಲ ಅದಿಪ್ಪು ಬನ್ನ ಒಲ್ಪಲ ಅವು ಆಲ ಎರಬಲ್ಲಿ ಅವು ಒಲ್ಪಲ ಬುಡ ಎರಬಲ್ಲಿ ಅರದಲ ಪಾಡಿನ ಬುಡ ಬಲ್ಲಿ ಅದೇ ಶುದ್ಧೋಡು ಉಪ್ಪುಡು ಅದೇ ಪಾಡಿನಂಚಿನ ಇದು ಬೊಕ್ಕ ವೈರವೇಶ ಬೊಕ್ಕ ತೂಪಿನಕ್ಲೆಗೆ ಅವನ್ ತೇಜಸ್ ಒಂಜಿ ಆಕರ್ಷಣೆ ಆಪಿನಂಚಿನ ಒಂಜಿ ಕಲೆ ಉಂಡು ಆಯ್ತಾ ಅವೇನು ಮುರಣಿ ಪಾಡ್ನಾಗ ಮುರಣಿ ಚಿತ್ರ ಮಾಂತಿ ಮುಡ್ತೂನಾಗ ಐತ ಮೆಂಜಿ ಹೇಳಿಕೆ ಕೊಡ್ದಿತ್ತೀರ ಮಾಡಿಟ್ಟು ಅದು ಖಂಡಿತವಾದಲ ಮೇರೆಗೆ ಆಕರ್ಷಣೆ ಆತನು ಪನ್ಪಿನಂಚಿನ ವಿಚಾರಲು ಮುಟ್ಟಾದಿತ್ತೀರ ಖಂಡಿತವಾದಲ ದೈವನಿಗೆ ಆಕರ್ಷಣೆ ಮಲ್ತೊಂದೆ ಪನ್ಪಿನಂಚಿನ ವಿಚಾರ ಅವು ಏತ ಅನುಭವಿಸಿದೇರ ಪನ್ಪಿನವು ಆರು ಪಾತ್ರ ಮಲ್ಪನ ಅವು ಆರಿಗೆ ಗೊತ್ತಿತ್ತಿರ ವಿಷಯ ಆನೆಟ್ ಹತ್ರ ದೈವಾರಾಧನೆ ಸೂಕ್ಷ್ಮ ದಿಷ್ಟಿಡು ತೂಪನ ವಿಚಾರಡು ಆದಕ್ಕೆ ಇಂಕಲ ದೈವದ ನಿತ್ಯ ಚಾಕರಿ ಮಲ್ತೊಂಬತ್ತಿನೆಟ್ಟ ಹತ್ರ ಕೆಲವೊಂದು ಸೂಕ್ಷ್ಮ ದಿಷ್ಟಿಡು ಮಾತೆರ್ಲ ತೂವೊಂದು ದೈವದ ಕೊಡಿಯಡಿಟ್ಟು ನಮ್ಮ ಪ್ರಾರಂಭ ಆಪಿನ ಹಿಡಿದು ಬೊಕ್ಕ ಮುಗಿತಲ ಮುಟ್ಟ ಕುಲ್ಲುದು ಅವೇನು ಭಾರಿ ಸೂಕ್ಷ್ಮ ದೃಷ್ಟಿಡು ತೂಪನಂಚಿನ ಜನ ಕುಲ್ಲುಲೇರು ಭಾರಿ ಸೂಕ್ಷ್ಮ ದೃಷ್ಟಿಡು ಅవి ಕಟ್ಟುನ ನಮ್ಮ ಕಾರವಲೆ ಕಟ್ಟುನ ಆದಿಪ್ಪು ತರಕ್ಕೆ ಪದ್ದೇಲು ಕಟ್ಟುನ ಆದಿಪ್ಪು ಬನ್ನಬಾರಿಕೆ ಪಾಡಿನಂಚಿನ ವಿಚಾರ ಆದಿಪ್ಪು ಹಿಡಿದು ಬೊಕ್ಕ ಪಿರಿವು ನಡೆ ಮುಟ್ಟಲ ಆ ದೈವಾರಾಧನೆಯನ್ನು ತನ್ನ ಉಲೈರ್ದು ಎಂಚ ಗಾಳಿದಲಕ ಶ್ವಾಸದಲಕ ಅವಿನ ಇಂಚ ಗೆತೋನರ ಉಸಿರಾದಿ ದೆತೊನ್ನಂಚಿನ ನಡೆ ಮುಟ್ಟಲ ದೈವಾರಾಧನೆ ಇನಿ ಸೂಕ್ಷ್ಮ ದೃಷ್ಟಿದ ದೈವ ಭಕ್ತಿಯರನ್ನ ಕುಲ್ಲುಲೇರು ಒಂದೊಂಜಿದ ಅದಕ್ಕೆ ಅನ್ನಗ ಇಂಕಲ್ಲೊಂಜಿ ಬನ್ನದ ಪನ್ಪಿನಂಚಿನ ಈ ಬದುಕು ಆಯ್ನಟ್ಟ ಹತ್ರ ಭಾರಿ ಜೋಪಾನುಡು ನಮ್ಮ ಹಿರಿಯ ಹಾಕಲ್ ಕಟೊಂಬ ಇದೆಯರು ಪೂರ ಪರಂಪರೆ ಎಲ್ಲ ಆಯ್ನಟ್ಟ ಹತ್ರ ಎಂಕಲ್ಲ ಕರ್ತವ್ಯದ ಅದಕ್ಕೆ ಅನ್ನಗ ಕೋಡೆಗೆ ಎಂಕಲ್ಲ ಹಿರಿಯ ಹಾಕಲ್ ಅವೇನು ಒವೇ ಒಂಥರದ ವಂಚನೆ ಮಲ್ಪಂದೆ ಅದಕ್ಕೆ ಗಾಶಿ ಮಲ್ಪಂದೆ ಪ್ರಾಮಾಣಿಕತ ನೋಟು ಅವೇನು ಹೊರತೊಂಬೈದೇರು ಎಂಕಲ್ಲೆಲ್ಲ ಹೊರತೊಂದು ಬರ್ಪಿನ ಧರ್ಮ ಅಂದೆ ಎಂಕಲ್ಲ ಏನು ಹೊರತೊಂಬರ್ಪಿನಿ ಏನಿತ್ತ ದಿನಕ್ಕೂ ಆಯ್ನಟ್ಟ ಇಂಚಿನ ಮತ ವಿಚಾರ ತೂವಮ್ಮನ್ನಗ ಒಂಜಿ ವೈರಲ್ ಮಲ್ತೊಂದು ಬರ್ಪಿನಿ ಒಂಜಿ ಅವನು ಒಂಜಿ ಪೊನ್ನ ಅದು ಅವು ದೈವಾರಾಧನೆಗೆ ಸಂಬಂಧಪಟ್ಟಿನಂಚಿನ ಕೆಲವೊಂಜಿ ಐಕೆ ಐತೇನೆ ಆಯ್ನಂಚಿನ ಸಂಪ್ರದಾಯಲುಂಟು ಇಂಚಿನ ಒಂಜಿ ಮಲ್ತೊಂದು ಬರ್ಪಿನಂಚಿನ ಇದ ಮುಟ್ಟ ಪಾಡುನಂಚಿನ ವಿಚಾರ ಇಜ್ಜಿ ದಾಯಕೆನ್ನಗ ಅವು ಪೂರ್ವ ಪರಂಪರೆ ಬತ್ತೊಂಬೈದಿನಂಚಿನ ಕಟ್ಲೇಲು ಆಯ್ನೆಟ್ಟ ಹತ್ರ ಆಯ್ತ ಮಡಿ ಮೈಲಿಗೆ ಅದು ಕೆಲವೊಂಜಿ ವಿಚಾರಗಳು ಉಪ್ಪುಂಡು ಆಯ್ನೆಟ್ಟ ಹತ್ರ ಈ ವಿಚಾರನು ತಿರಿಯುದು ದಾಯಕೆನ್ನಗ ತಮ್ಮನ ಶೆಟ್ಟರ್ ಪಲ್ಲಕನೆ ಒಂಜಿ ವೇಳೆ ಆ ಪೊನ್ನು ಮಗಳಿಗೆ ದಾದಾನ ವಿಚಾರ ಗೊತ್ತುಪ್ಪೆರೆ ಅಂದರೆ ಸಾಧ್ಯ ಇಜ್ಜಿ ಒಂಜಿ ವೇಳೆ ಒಂಜಿ ಆ ಕಾಂತಾರ ಚಿತ್ರವನ್ನು ತೂದು ಒಂಜಿ ಭಾವನಾತ್ಮಕವಾದ ಯಾಲ್ಲ ಒಂಜಿ ಈ ರೀತಿದ ಒಂಜಿ ವೇಷವನ್ನು ಮಲ್ಪೋಡು ಪನ್ಪನಂಚಿನ ವಿಚಾರ ಬಹುಶಃ ಆಯ್ತ ಆ ಬನ್ನವಾರ್ದಿನಂಚಿನ ವಿಚಾರ ಆದಿಪ್ಪು ಐಕ ಸಂಬಂಧಪಟ್ಟಿನಂಚಿನ ದೈವದ ವಿಚಾರವಲ್ಲೇ ಖಂಡಿತವಾದಲ ಪೊನ್ನು ಬಾಲೆ ಗೋಚರೊಪ್ಪೆರೆ ಸಾಧ್ಯತೆ ಇಜ್ಜಿ ಆಯ್ನೆಟ್ಟ ಹತ್ರ ಖಂಡಿತವಾದಲಿನಕ್ಕೆ ಸಂಬಂಧಪಟ್ಟಿನಂಚಿನ ಆಕಲ ಹಿರಿಯ ಆಕಲ ಗಮನ ಕೊರ್ದು ಅವಿನಂಚ ಸರಿ ಮಲ್ತೊನ್ನ ಎಡ್ಡೆ ಪನ್ಪನಂಚಿನ ವಿಚಾರ ಒಂಜಿ ವೇಳೆ ದೈವಾರಾಧನದ ಕುಲೋಟು ಒಂಜಿ ವೇಳೆ ನಮ್ಮ ಹಿರಿಯ ಆಕಲು ಏತೋ ಮಾಧ್ಯಮವರೆಗೂ ಬರಂದೆ ಒಂಜಿ ವೇಳೆ ಬೇನೆಗೆ ತುತ್ತಾಗಿರಂದಾಂಡ ಒಂದು ಶಾಪವಾದೇ ಉರಿ ಉಂಡು ಖಂಡಿತವಾದಲ ಆಯ್ನೆಟ್ಟ ಹತ್ರ ನಿಂತ ಬಕೆಟ್ ಉಂಟ ಜಾಗೃತಿ ಯಾವೋಡು ಪನ್ಪನಂಚಿನ ವಿಚಾರ ಏನು ಮಂಡಿ ಸಾವಂದಲ್ಲಿ ನಿಜ ನಿಜ ಬಾರಿ ಬೇಜಾರುಂಡು ಪನ್ಪಾರ ಬೆಳವಣಿಗೆ ಆರ ಬಲ್ಲಿನ ಪನ್ಪಾರ ಅತೆ ಸರ್ ಖಂಡಿತ ಓಕೆ ಬರ್ಪೆ ಸರ್ ಆಯ್ತೊಟ್ಟಿಗೆ ಮಸ್ತ್ ಕಾಲ್ ಬರೋದುಂಡು ಜನರ ಒಂದು ಅಭಿಪ್ರಾಯ ಅಭಿವ್ಯಕ್ತಿ ಸ್ವಾತಂತ್ರ್ಯ ಈ ಒಂದು ವಿಚಾರದ ಬಗ್ಗೆ ಸಂಗ್ರಹ ಮಾಡ್ತಾ ಇದ್ದೀನಿ. ಪ್ರಥಮ ಕರೆ ಇದೆ. ಹಲೋ ಸರ್, ನಮಸ್ತೆ. ಹಲೋ ಸರ್, ನಮಸ್ತೆ. ನಾವು ಶೇಖರ್ ಪೂಜಾರಿ ಮಾತಾಡುದು. ಹಲೋ ಸರ್, ಮಾತಾಡಿ ಸರ್, ಮಾತಾಡಿ, ಕೇಳ್ತಾ ಇದ್ದೀನಿ. ನಮ್ಮ ಕರಾವಳಿ ಭಾಗದನ ಬೇತೆ ಜಿಲ್ಲೆದನ? ಬೇತೆ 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 ಭಾಗದ.
ಬೇತೆ ಭಾಗದಂಡ ಅಲ್ಲಿಗೆ ಅಲ್ಲಿನ ಕುಟುಂಬ ಅಕ್ಲೇನು ನಾಶ ಮಲ್ಪೇರೆ ಬಿದ್ದಾರ್ತೀನಿ ಅಲ್ಲ ಓಕೆ ಅತ್ ಅತ್ತಮ್ಮ ಗಂಡ ಒಂಚೂರು ಅರ್ಥ ಅವಡು ಕಾಲೇಡ್ ಮತ್ತ ಅವು ಮತ್ತ ಕಲ್ಪ ಹೋಗ್ತೀರ ಅಂಡ ಒಂಚೂರು ತೂಟು ಐನು ಅಪ್ಪ ಮಂಡೆಲ್ಲ ಕೊನೋಡು ಕರೆಕ್ಟ್ ಯಾಕೆಂದ್ರ ಇನ್ನು ಮೇಲೆ ಅಂತ ತಪ್ಪು ಮಾಡಬೇಡಿ, ತಪ್ಪು ಮಾಡಿದಕ್ಕೆ ಅಂತ. ಯಾಕೆಂದ್ರ ಬೇರೆ ಜಿಲ್ಲೆ ಅವ್ರದಂತೆ ಹೇಳ್ದು ಅವ್ರಿಗೆ ಗೊತ್ತಿಲ್ಲ ಅಂತೆ. ಕರಾವಳಿ ಭಾಗ ಆದ್ರ ನಾವು ಹೇಳಕ್ಕೆ ಇಷ್ಟಪಡುದಿಲ್ಲ. ಆದ್ರ ಅಂತ ತಪ್ಪು ಮಾಡಬೇಡಿ ನೀವು. ಓಕೆ ಶೇಖರ್ ಪೂಜಾರ್ಲೆ ದಾದ ವಿಷಯ ಪನ್ನಾಗ ಐತೆ ಆ ರೀತಿ ಬೇತೆ ಭಾಗದಾರ ಆದ ಪಂಡು ಅಂಡ ವಿಷಯ ಇಂಚಿನ ಪನ್ನಾಗ ಐತೆ ಅವೇನು ತೂದು ಬೇತಕ್ಲೆಗ್ ಮಲ್ಪುನಂಚಿನ ಪ್ರೇರಣೆ ಆರ ಬಲ್ಲಿ ಪಂಚಿನ ವಿಚಾರ ಎಲ್ಲೆ ಓಕೆ ಐದು ಬಕಾರ ಗುತ್ತಿಜನ ಮಲ್ದಿನ ಆದುಪ್ಪು ಬೊಣ್ಣು ಬಾಲೆ ಮಲ್ತಂದು ಎಲ್ಲ ಬೊಣ್ಣು ಬಾಲೆಗೆ ದಾಲ ಆಪುಜಿ ಎಲ್ಲ ಅಕ್ಲ ಇದಿ ಅಕ್ಲು ಏರುಳ್ಳೇರ ಅಕ್ಲೇನ್ ಪತ್ತುಂಡು ನಿಜ ಎಲ್ಲ ಎಂಚಿನ ತಪ್ಪು ಅನ್ನಂಡ ಅವು ದಿಷ್ಟಿ ಓಲ್ ಪೂರ್ಣ ದೈವದ ಅಂದು ಏರಗಲ ಜಗತ್ತಲ್ಲಿ ಇನ್ನು ಮುಟ್ಟ ಪತ್ತುನಕ್ಲು ಎಲ್ಲ ಕರೆಕ್ಟ್ ನಿಜ ಅಂಡ ಅಕ್ಲು ಬೇತೆ ಜಿಲ್ಲೆದಕ್ಕೆಂಡ ಅಕ್ಲೆ ಸಮಾಧಾನ ಮಲ್ಪಡಪ್ಪು ಬೇತೆ ಜಿಲ್ಲೆದಕ್ಲೆಗ್ ಬುದ್ಧಿ ಪನೋಡಪ್ಪು ನಮ್ಮನೆ ಸರ್ ನಮ್ಮನೆ ಬುದ್ಧಿ ಪನೋಡದು ನಮ್ಮನೆ ಆಯ್ತ ಒಂಜಿ ಅಭಿಯಾನ ಶುರು ಮಾಡ್ಪೋಡು ನಮ್ಮನೆ ಆಯ್ತ ಬಗ್ಗೆ ಕಾಳಜಿನ ವಹಿಸೋಡು ಅಕ್ಲು ಮೊಲ್ತದುಲ್ಲೇರ ಪನ ನಮ್ಮ ಮನೆ ಪಂದ ಕುಲ್ಲೊಂದು ಪಂಡಾಗ ನಮ್ಮಕ್ಕೆ ಅವು ಎಲ್ಲ ಐಕೆ ಅಂಚೆ ನಾವು ಕರಾವಳಿ ಭಾಗ ನಾರ್ತ್ ಬೇತೆ ಜಿಲ್ಲೆ ಅಂದಕ್ಕೆ ಎಸ್ ಸರ್ ಓಕೆ ಸರ್ ಥ್ಯಾಂಕ್ ಯು ಸ್ವಲ್ಪ ಐತೊಟ್ಟಿಗೆ ಇನ್ನಿತ ಕಾರ್ಯಕ್ರಮದ ಆದೊಂಡು ನಮ್ಮ ದೈವಾರಾಧನೆದ ಒಂಜಿ ಆ ಪೊರ್ಲುದ ಕಟ್ಟುಕಟ್ಲೆದ ಆದೊಂಡು ಐತೊಟ್ಟಿಗೆ ಆ ಒಂಜಿ ಪೊರ್ಲುದ ನಮ್ಮ ದೈವಾರಾಧನೆ ಬಳಕೆ ಆಪಿನಂಚಿನ ಅರದಲ ಅದು ಪಡ ಇಡ್ಬೇಕ ಆ ಜೀಟಿಗೆ ಅದು ಪಡ ಮಹತ್ವ ಕಾರ್ಯಕ್ರಮ ಎಂಕ್ಲು ಪನ್ನೊಂದಿಲ್ಲ ದಯಪನಾಗ ನನ್ನ ದುಂಬಾಗ ಎಂಕ್ಲೆಗ್ ಪೋಡಿಗೆ ವಿಷಯ ಐತೆ ಸರ್ ದಯಪನಾಗ ಒಂಜಿ ಕರೆಕ್ಟ್ ಬಂದ್ಬಿಟ್ಟು ತಮ್ಮನ ಶೆಟ್ರ್ ಒಂಜಿ ಪಿಕ್ಚರ್ ಇಟ್ಟಾಂಡು ಬಾರಿ ಖುಷಿ ಉಂಡು ಆಂಡ ಇಂಚಿನ ಪುದರಡು ನನಾತ್ ದೈವದ ಕಥಕ್ಕುಲು ಬರ್ಪುಂಡು ಅವಳು ಅಪಗ ಸರಿ ಆಪಿನಂಚಿನ ಪಿಕ್ಚರ್ ಆಪುಣ ಅತ್ ನಮ್ಮ ನಿಯಮ ಮೀರ್ದ ಆಪುಣ ಬರ್ಪುನ ಪೋಡಿಗೆ ತಮ್ಮನ ಶೆಟ್ರಿಗಿತ್ತನ ಎಂಕಲ್ ಒಂಜಿ ಕಾಳಜಿ ಎಂಚಿನ ಪನ್ನಾಗ ಸರ್ ಇತ್ತೆ ಪನ್ಪೆ ಎಂಕಲ್ ಒಂಜಿ ಕಾಳಜಿ ಪನ್ನಾಗ ದಾದ ಪನ್ನಾಗ ಇತ್ತೆ ನನ್ನ ಸ್ಕೂಲ್ ಕಾಲೇಜ್ ಇತ್ತೆ ಕೆಲವು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆಪುಂಡು ಫ್ಯಾನ್ಸಿ ಡ್ರೆಸ್ ಆಪುಂಡು ನನ್ನ ದುಂಬಾಗಿ ಇಂಚಿನ ಪುರ ಆ ಒಂದೇ ಉಪ್ಪಾಡು ಪಂಪನಂಚಿನ ಒಂಜಿ ಕನ್ಸರ್ನ್ ಐಕ್ ಬೋರ್ಡ್ ಅದು ಅಭಿಯಾನದ ರೀತಿ ಸೊಲ್ಮೇಲು ಸರ್ ಥ್ಯಾಂಕ್ ಯು ಶೇಖರ್ ಭೂಷಾಲೆ ಥ್ಯಾಂಕ್ ಯು ಸೊಲ್ಮೇಲು ಕುಡಂಜಿ ಕಾಲರ್ ಹಲೋ ಸರ್ ನಮಸ್ತೆ ನಮಸ್ಕಾರ ಮೂರು ಸೊಲ್ಮೇಲು ನಮಸ್ತೆ ಸರ್ ನಮಸ್ತೆ ಗಂಗಾಧರ್ ಪೂಜಾರ ಪಾತೇನೆ ಸರ್ ಒಂದು ಈ ಪೊನ್ನು ಬೇತ ಜಿಲ್ಲೆದಂದು ತೂಣಗನೆ ಗೊತ್ತಾಪ ವೇಷ ವೇಷ ಪಂಪಿನ ಬಣ್ಣ ಮಾತ್ರ ದೈವದ ಲೆಕ್ಕ ಕೊಟ್ಟು ಕಿರೀಟ ಆಟದ ಲೆಕ್ಕ ಬೀಸುದು ಬೊಕ್ಕ ನಾಳೈಪಾರ್ದಿನ ಭದ್ರಕಾಲಿನ ವೇಷದ ಲೆಕ್ಕ ನಾಳೈಪಿಗೈವಾರ್ದು ನೆಕ್ಕಿನಿಜವಾದ ಗೊತ್ತುಜ್ಜಿ ಪಂದು ತೋಜುಂಡು ಮತ್ತು ದಕ್ಷಿಣ ಕನ್ನಡ ಜಿಲ್ಲೆದ ಈ ದೈವದ ಕಾರಣಕ್ಕೆ ಮುಟ್ಟ ಒಂದು ಆ ಪೊನ್ನ ಗೊತ್ತುಜ್ಜಿ ಒಟ್ಟಾಸಿ ಪಿಕ್ಚರ್ ಇಟ್ಟ ಆ ಪ್ರಕಾರ ಆ ಪೊಣ್ಣು ಮಾತಿ ತೋಜುಂಡು ಪುನಗ ಮಾನ್ಯ ಐತಿ ಆಯ್ತಾ ಹಿರಿಯನ ತುಳುಪಾಡು ಪಂಡ ಬೇರೆ ಸೋಷಿಯಲ್ ಮೀಡಿಯಾ ಉಂಡತಿ ಪೂರ ಪುಟರು ಬರ್ಡು ಬಂದು ಮಾಡ್ತೀವಿ ಪ್ರತಿ ಒಂಜಲ್ಲ ಈ ಕೆಲವು ದುಮ್ಮು ಮಾಡ್ತೊಳ್ತೇವೆ ಎಡ್ಡೆ ಮಾಡ್ತದ ಅಪ್ಪಮ್ಮ ಬುದಾರ ರಟ್ಟಾರ ಹಾಪಿ ಹಾಳು ಮಾಡ್ತದ ಅಪ್ಪಮ್ಮ ಬುದಾರ ರೆಟ್ಟ ಅವಡು ಲೆಕ್ಕ ಅಪ್ಪಮ್ಮ ಜಾಗ್ರತೆ ಮಾಡ್ಕೋದು ಸುರುಕಾದು ಅಪ್ಪಮ್ಮೆ ಬುದ್ಧಿ ಮಾಡುದು ಆ ಕಡೆ ಗೊತ್ತುಂಡ ಜಾಗ ಹೋಗಿ ಹಾಲು ಪುದಾರ್ ಬರ್ಡುಂದೆ ಮೇಕಪ್ ಮಾಡ್ಪುನೆಲ್ಲ ಭಯಪಡಲ್ಲ ಮೇಕಪ್ ಮಾಡ್ಮ ಇಜ ತೊಯ್ಪಾರಿ ಜಾವು ಪೂರ ಒಂದು ವೇಷ ಖುಷಿ ಆಗ್ತಂದ ಅದೊಂದು ವೇಷ ಒಂದು ಮಾಡ್ತದೆ ಅಲ್ಲಾತಿಗೆ ಒಂದು ಮಾಡ್ಕೊಳ್ಳಿ ಒಂದು ಪ್ರತಿಯೊಂದು ಸೋಷಿಯಲ್ ಮೀಡಿಯಾ ತೋಜೋದು ಬಂದೇ ಮಾಡ್ತಲ್ಲ ಅದಕ್ಕೆ ಮುಕ್ತ ಈ ದೈವದ ಕಾಮಿಕ ಗೊತ್ತಿಜ್ಜಿ ನಿಜವಾದ ಆತ ನೆಟ್ಟು ದಯಮಾತೇರು ಪಂಡ ನಲ್ಪ ದಿನ ವ್ರತಕ್ಕೆ ಕುಂದು ಜೋಡು ಪಾಡಂದ ದಯಮಾತೇರು ಪಂಡ ದಕ್ಷಿಣ ಜಿಲ್ಲಾ ಉಡುಪಿ ಜಿಲ್ಲೆದಾರ ಅರೆಗ ದೈವದ ಕಾರ್ಮಿಕ ಗೊತ್ತುಂಡು ಪಿಕ್ಚರ್ ಮಾಡ್ಕೊಂಡು ಕುಟುಂಬ ದೈವ ಇಡೀ ಕುಟುಂಬ ದೈವ ದಕ್ಷಿಣ ಜಿಲ್ಲೆ ನೆಟ್ಟು ಪ್ರತಿ ಬೆತ್ತಪ್ಪು ಊರ್ದ ದೈವರು ಪೂರ ಪಾಂಡ ಪ್ರತಿ ಕುಟುಂಬ ಉಪ್ಪುನಿ ಪಂಜುಳ್ಳಿ ದೈವ ವಿಜ್ಜನ್ನಿನ ಪಂಜುಳ್ಳಿ ಜನ ಒಂದು ಕುಟುಂಬ ಆತ ಆರಾಧನೆ ಮತ್ತೊಂದು ಮೂಳು ಆ ನಮ್ನೆ ಭಕ್ತಿ ಭಾವನೆ ಮೂಳು ಅಂಚಾದ ಮೂಲು ಪ್ರತಿ ಒಂದಕ್ಕೆ ಪ್ರತಿ ವರ್ಷ ಬಂತೇವೆ ದೈವ ಶಕ್ತಿ ಒಂದು ತುಳುನಾಡು ದಕ್ಷಿಣ ಕನ್ನಡ ಜಿಲ್ಲೆ ಅಂದು ಕರೆಕ್ಟ್ ನಿಜ ಅಂಚನೆ ಸರ್ ಎಸ್ ಸರ್ ಥ್ಯಾಂಕ್ ಯು ಸೊ ಗಂಗಾಧರ್ ಪೂಜಲ್ ಅಂಚನೆ ರಿಷಬ್ ಶೆಟ್ಟರ್ನ ಈ ಪಿಕ್ಚರ್ ದಾಯಿ ಇಡೀ ಜಗತ್ತು ತೂಪುಲ ಕಾಂಡ್ ಪನ್ನಾಗ ಆ ಶುದ್ಧಾಚಾರಡ ಈ ದೈವದ ಆಚರಣೆ ಆರ್ ಮಲ್ದಿನಾರ್ ಒಕ್ಕ ಈ ದೈವಾರಾಧನದ ಪಿಕ್ಚರ್ ಮಲ್ತಿನಾರ್ ಇರ್ ಪಲ್ಲಕ್ಕನೆ ಆರ್ನ ಸಸ್ಯಾಹಾರ ಸೇವನೆ ಅದು ಪಡ ಅತಡ ಚಪ್ಪಲ್ ಪಾಡದ ಪುನಾವಡ ಉದಾರ ಶುದ್ಧಾಚಾರ ಅಡಿತೀರ್ ಐಕ್ ಪಂಜುಳ್ಳಿ ದೈವಾರನ ಕೈ ಪತ್ತದ ಆತೆ ಅವೇನ್ ಬಿಡ್ದು ನಮ್ಮ ಇತ್ತೆ ತುಲೆ ಇಂಚಿನ ವಿಡಿಯೋ ಪುರ ಬತ್ತದ
ಇನ್ನೇನೆ ಅವೇತೋ ಜನ ಜೋಕ್ಲೆಲ್ಲ ತೂಪೇರಿ ಇನ್ಸ್ಟಾಗ್ರಾಮ್ ಒಡ ಅಕಲ್ಲ ಸೋಷಿಯಲ್ ಮೀಡಿಯಾಡ್ ನಾ ಅವೇತೋ ಜೋಕ್ಲ ಅವೇನ ಅನುಕರಣೆ ಮಲ್ಪರ ವಾರ ಬಲ್ಲಿ ಪಂಪಂಚಿನ ಒಂಜಿ ಕಾಳಜ ಒಂಜಿ ಒಂಜಿ ವಿಚಾರ ಒಂಜಿ ಒಂಜಿ ಆತ ಎಸ್ ಸರ್ ಸೊಲ್ಮೇಲ್ ಸರ್ ಕುಡಂಜಿ ಕಾಲರ್ ಲೇರ್ ಹಲೋ ಸರ್ ನಮಸ್ತೆ ಹಲೋ ನಮಸ್ತೆ ನಿತಿರೇರೆ ಮುಜ್ಜನಕ್ಕಲ ನಮಸ್ತೆ ಮೇಡಮ್ ನಮಸ್ತೆ ಯಾನೊಂಜಿ ಪೊಂಜವಾದೆ ಪನ್ಪುನು ಕುಡಂಜಿ ಪೊಣ್ಣಾಗ ಎಂಚಿನೆ ಗೊತ್ತಂಡೆ ಒಂದು ಇತ್ತೆದ ಜೋಕ್ಲೆ ಮತ್ತೆ ಎಂಚಿನ ಆತನು ಗೊತ್ತಂಡೆ ಪೂರಲ ಪೊಣ್ಣುಲೆಗ ಅವಕಾಶ ಆತನು ಓವು ಮಲ್ತಂಡಲ್ಲ ಅವು ಯಾನ್ ಪೊಣ್ಣಾದೆ ಬಾರ್ತೇನೆ ಎಂಕಲ ಎನ್ನ ಮರ್ಮಲ್ನ ಕುಲ್ಲ ಪೊಣ್ಣಾದೆ ಬಾರ್ತೀನಿ ಇಲ್ಲಾಗ ಆಂಡ ಎಂಚಿನೆ ಗೊತ್ತಂಡೆ ಒಂದು ನಾನ ಓಡೆ ಮುಟ್ಟ ಪಂಡ ಉಂಡದೆ ಇನ್ನಿ ಪಿಲಿಕ್ ಬರ್ತದ ಸ್ಟೇಜಿಗೆ ಬರ್ತದ ಪಾರ ಬೇರೆ ಇರ್ದು ಜವಾನಿಯರ್ ಮುಟ್ಟಾರ ನಾಡಿ ಪುನಃ ಕಾಲ ಬರ್ತನು ಪ್ರತಿ ಒಂಜೆಟ್ಲ ಪೊಣ್ಣು ಜೋಕ್ಲೆ ಅವಕಾಶ ಆದ ನಾನು ಅಂದೋಲ್ಲ ಒಂಟೆ ಸಮಯ ಪೊಂಡ ಪನ್ನುಯಿರು ಪೊಣ್ಣು ಜೋಕುಲು ಎಂಕುಲ್ ದಾನೆ ನೇಮಗಟ್ಟರೆ ಬಲ್ಲಿಂದುಂಡ ಮಲ್ತಿನ ಏರು ಗೊತ್ತನೆ ನಮ್ಮ ಅಕ್ಕಲೇ ಒಂತೆ ಆಲೋಚನೆ ಮಲ್ಪೋಡು ಪೊಂಜೋಲೆ ವಾ ಅಕಲ್ನ ಗೌರವನ ಕುಲು ದಿವ್ವ ನೋಡು ಓವನ್ ಎಂಕುಲ್ ಮಲ್ತಂಡಾವು ಓವನು ಮಲ್ತಜಿಂಡಾವು ನಮ್ಮ ಹಿಂದೂ ಸಂಸ್ಕೃತಿ ಬಂಡ ನಮಾರ್ತಿ ಹೆಚ್ಚ ಬೇತೆ ಜಾತಿದಾಗ್ಲು ನಮ್ಮ ದೈವನ ಏನು ನಂಬೊಂದುಲ್ಲಿ ನಿಜ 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 ಕರೆಕ್ಟ್ ಕರೆಕ್ಟ್ ನಿಜ ಪಂಡರ ಮೇಡಮ್ ನಮಾರ್ತಿ ಹೆಚ್ಚ ಹಿಂದುಲೇರು ಹೆಚ್ಚ ನಿಜ ಪಂಡ ಐಕ ತಲೆ ತಗ್ಗ ಒಂದುಲ್ಲೇರು ಇತ್ತೆಲ್ಲ ತಗ್ಗಾವ್ ನಕುಲುಲ್ಲೇರು ಬೇತೆ ಜಾತಿ ಇಲ್ಲ ಇತ್ತೆ ಎಂಚಿನ ಆತನ ಗೊತ್ತಂದೆ ಜನಕ್ಲೇಗಿ ಜನ ಮರ್ಲ ಜಾತ್ರೆ ಮರ್ಲ ಈ ಪೊಂಜೋಲು ಮಾಲೆ ಪಾಡುನದಾನೆ ದೈವಲೆಗ್ ದೇವರೇ ಬಲ್ಲಿ ವಂತಿನತ್ಯಾನು ಯಾನ್ ಪೊಂಜವಾದ ಕುಡೊಂಜಿ ಪೊಣ್ಣುಲೆಗೆ ಯಾನು ಒಂದು ಮಲ್ತದ ಬಾತಿರ್ನ ತಾಂಡೆ ಎಂಚಿನ ಗೊತ್ತನೆ ಎಂಕಲ್ಲ ಪೊಂಜೋಲು ಏತು ಉಪ್ಪೊಡು ಅಲ್ಪ ಉಪ್ಪೊಡು ಅಂಚಿನ ಇತ್ತಂದ ಪೊರ್ಲು ನೀನಿ ಮಲ್ಪುನು ಎಲ್ಲ ಏನಗ ಬಂತೀರು ನಾನು ಒಂಜಿ ನಾಲ್ ಪೊಂಜೋಕುಲು ಎಂಕುಲ್ ದಾನೆ ದೈವ ಕಟ್ಟಂದ ಅವದಾನೆ ಬರನ್ನ ಒಂದು ಬಂಪಿನ ಕಾಲೆಲ್ಲ ಬರು ಎನ್ನ ಒಂಜಿ ಒಂದು ಪಾತೆರ ಒಂದು ಮಿತ್ತು ಮಿತ್ತು ಪೋದಾಣೆ ಎಂಜಿನ ಗೊತ್ತಂಡೆ ಈ ಜೋಕುಲು ಮಿತ್ತು ಮಿತ್ತು ಪೋದಾಣ್ ನಾನು ಓ ಮಲ್ಪುನಲ್ಲ ಮಲ್ತನ್ನೆಲ್ಲ ಆಪುಣ್ ಪನ್ಪಿನ ಒಂಜಿ ಕಾಲ ಕಟ್ಟೋಗ ಬತ್ತ ಮುಟ್ಟುದಿಲ್ಲ ಕಾತನ್ ನಮ್ಮ ಸರಿ ಸರಿ ಓಕೆ ಪ್ರತಿ ಒಂಜಿ ಎಟ್ಲ ಪೊಣ್ಣುಲು ವೇಷ ಪಾಡ್ಬೇರತ್ತೆ ಸರಿ ಸರಿ ಈ ನೆಕ್ಲ ಬರ್ಪೇರ್ ಬಂದ್ಬಿಡ ನೀವು ಆತಂಕ ಆತೆ ಅತ್ತ ಅತ್ತಿ ಯಾನು ನೆಕ್ ಬರಿಯರ ಬಲ್ಲಿ ಅವು ಆತದ ಅಂಚತ್ತೆ ಮೇಡಮ್ ಅಂದ ಅನುಕರಣೆ ಮಲ್ಪರ ಬಲ್ಲಿ ಅಂದ ನಿಜ ಅವನು ಎಂಚಿನ ಗೊತ್ತನೆ ಯಾನಿಕ್ಕೆ ಯಾನು ಪೊಂಜವಾದಿ ಅವನು ಓವನ್ ಮಲ್ಪಡ ಅವನೇ ಮಲ್ಪಡ ಕರೆಕ್ಟ್ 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 ಅವು ಏರೇ ಗೊತ್ತನೆ ಅವು ಆಣುಲೆ ಐತ್ಲ ಐತನೇ ದೈವೋಲೆಗ್ ಕಟ್ಟುನ ನಿಜ ಐತನೇ ಪಾರಂಪರೆ ಉಂಡ ಅವು ಅಕುಲೇ ಮಲ್ಪಡದೆ ನಿಜ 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 ಎಸ್ ಮೇಡಮ್ ಎಸ್ ಒಂದು ಎಂಕುಲು ಬಂದ ಎಂಚಿನ ಅನ್ ಗೊತ್ತನೆ ಪೂರೇಕ್ಲ ಕೂತ ಮಲೆ ಪಾಡ್ಪಾದಲ ಮಾತ ಮಲ್ಪಾದಲ ಐಕ ಪೂರೇಕ್ಲ ಕುಸಿ ಬಂದ ಆತನ ಜದಕುಲು ಓಕೆ ನಿಜ ನಿಜ ಎಸ್ ಮೇಡಮ್ ಸೊಲ್ಮೇಲೆ ಮೇಡಮ್ ಸೊಲ್ಮೇಲೆ ಮೇಡಮ್ ಎಸ್ ತಮ್ಮಣ್ಣ ಶೆಟ್ರೆ ದಾದಾಪನ್ ಪ್ರಿಯ ಒಂಜಿ ಪಾತ್ರಕ್ಕೆ ದಪ್ಪಣಗ ಇಡೀ ನಮ್ಮ ವಿಚಾರ ಒಂದೊಂಜಿ ವಿಚಾರ ಬರ್ಬೋದು ದಪ್ಪಣಗ ಇಂಚ ಮಹಿಳೆಯರು ಅಥವಾ ಪೊಣ್ಣುಲ ವಿಷಯ ಬತ್ತಿನಂಚಿನ ಒಂಜಿ ಚರ್ಚೆ ಎಲ್ಲ ಅಂದ್ ಮಿರ ಇನ್ನ ಬಗ್ಗೆ ನಮ್ಮ ಪಂಡಿರ್ ಕೆಲವು ವಿಚಾರಗಳು ಬಂಡ ಒಂಜಿ ಬನ್ನೋಡು ದೈವ ಓಡೆ ಮುಟ್ಟ ಬಂಡ ಬನ್ನೋಗ್ಲ ದೈವದ ಸಂಬಂಧಗಳ ಏತು ಸಂಬಂಧ ಉಂಡ ಒಂಜಿ ಬನ್ನ ಮೂಜಿ ನೇಮ ಅಂದ ಅನೇಕ ಕಡೆ ಒಂಜಿ ಬಣ್ಣ ಮೂಜಿ ನೇಮ ಅಂದಿ ನಾಲು ನೇಮ ನಾಲು ದೈವ ಆ ಪ್ರಧಾನ ದೈವಲೆಗ್ ದಯಪಂಡ ಬನ್ನೋಗಾರ್ ಪನ್ನೆ ಬನ್ನ ಇನಿ ಬನ್ನ ಬನ್ನ ವಿದ್ಯಾಭತ್ತನ ಬಂಡರತ್ತೇರಿ ದಯಪಂಡ ಇರೇಗ ದೈವಗಳ ಬನ್ನೋಗ್ಲ ಸಂಬಂಧ ಎಂಚಿನ ಅಂತ ಕೇಂಡ ಅನೇಕ ಕಡೆ ಇಟ್ಟು ಒಂಜಿ ಪ್ರಧಾನ ದೈವದೊಟ್ಟಿಗೆ ಮೂಜಿ ಉಪದೈವಲು ಬೇತೆ ಇತ್ತು ನನಗೆ ಪುದರೆ ಒಂಜಿ ಬನ್ನ ಮೂಜಿ ನೇಮ ಅಂತ ದೈವದ ಭಾಷೆಲಿಗೆ ಯಾನ್ಲೈತೆ ಮಾತೇರಿಗ್ಲ ನಮ್ಮ ತುಳುನಾಡದ ನಮ್ಮ ಒಂಜಿ ಬಾರಿ ಮಲ್ಲ ದೈವ ಭಕ್ತಿಯೆಲ್ಲ ತುಳುನಾಡದ ಮಂಜೂರಿಪೋಡು ಅಂತ ಕೇಂದ್ರ ಏರೆಗ್ಲ ಅವಾಚ್ಯ ಶಬ್ದೋಡು ಅತನ ತತ್ತನ ಶಬ್ದೋಡು ಹಗುರ ಭಾಷೆಡು ದಯದೀತಿ ಏರ್ಲ ಕೊಟ್ಟನ ಬಿಡಿಸಿ ಒಂಜಿ ಐಟು ಕಮೆಂಟ್ ಮನ್ಪೆರೆತ್ತಲ್ಲ ಬುಡುಪಾದ ಪಂಡ ನಾನು ತುಳುದ ಆರಾಧನಾ ಶಕ್ತಿ ದಯವಿಟ್ಟು ಇದನ್ನು ಈ ರೀತಿ ಮನ್ಪೆರೆಜ್ಜಿ ಒಂದು ಅಲ್ಪ ಅಲ್ಪ ಮಂತ್ರ ನನ್ನ ದೈವ ಕೋಪಕ್ಕೂ ತುತ್ತಾಪುನು ಪನ್ಪುಣೇನು ಅಕ್ಲಕ್ಲ ಲ್ಯಾಂಗ್ವೇಜ್ ಅಕ್ಲಿ ಮುಟ್ಟವಲೆಕ್ಕ ಮನ್ಪುಣಂಚಿನ ಪ್ರಯತ್ನ ಮಂತದು ಈ ಮನ್ನದ ಕೀರ್ತಿ ನಮ್ಮ ಹೊರತು ಕೊರ್ಕ ದೈವ ಏಪಲ ತತ್ತದ ನಡತ ಕೇಂಜೀರ್ ಒಂಜಿ ಭಾಷೆ ಉಂಟು ನನ್ನ ಪುನಿ ಬುಡ್ದು ಕಂಡೊಡೆಯರು ಪೋಪೆ ಪಾಪ ಬುಡ್ದು ಕೈಸಂಗಡೆಯರು ಪೋಪೆ ಯಾಂತು ಉಪ್ಪೆ ಅಂತ ತುಲಿ ಏತು ಸೂಕ್ಷ್ಮ ಭಾಷೆ ತುಲಿ ಪಾಪನ ಬುಡ್ದು ಆ ಪತ್ತುನ ಕೈಸಂಗಡೆ ಮಿತ್ತ ಪೋಯರ್ನ ಅನ್ಯಾಯ ಅಂದಾಯ್ಜವು ಪುನಿ ಉಂಡು ಪುನಿ ಬುಡ್ದು ಇರು ಕಂಡ ಜತ್ತಾರ ನನ್ನ ಅನ್ಯಾಯ ಆಡಿದೆ ಅಂಚನೆ ಐತಿ ಏರುಳ್ಳಿ ಎಂದು ಗುರಿಟ್ಟುಗುಳ್ಳದು ಉಜ್ಜೇರ್ದ ಬಿಟ್ಟು ತಪ್ಪಣ್ಣ ಬುಡ ಮತ್ತೆ ದೈವದ ಭಾಷೆಗಳು ಅರ್ಧಾದು ವಾವರುಡು ಎಂಚಿನನೇ ಪಾಡು ದೈವಗು ಐನನೇ ಎಂಚಿನ ಇತ್ತ ಪೊಂಜನಗಳು ಬನ್ನಪಾಡ್ನ ಪೊಂಜನಗಳು ದೈವ ಕಟ್ಟು ನಾವು ಮತ ದಾಲೈತೆ ಅಂಚ ಪಂಡದಿರೆ ಒಂಜಿ ತುಳುನಾಡು ಒಂಜಿ ಇತಿಹಾಸ ಉಂಟು ದೇವಸ್ಥಾನದೊಂಜಿ ಪೊಂಜೆವು ಮುಕ್ತೇಶ್ವರ ಆಯ್ನಂಚಿನ ಇತಿಹಾಸ ಉಂಟು 1956 ಆಸುಪಾಸು 100 ವರ್ಷದ ಇತಿಹಾಸ ಉಂಟು ಇರ ಸೋಮನಾಥೇಶ್ವರ ದೇವಸ್ಥಾನ ಒಂಜಿ ಪೊಂಜೆವು
ಮುಕ್ತೇಶ್ವರ ಯಾತ್ರೆ ಅಂತಿನ ಇತಿಹಾಸ ಓಕೆ ದೈವದ ದೇವಸ್ಥಾನದ ಆಡ ಮುಕ್ತೇಶ್ವರನೇ ಮುಕ್ತೇಶ್ವರ ಮೇಲೆ ಪೊಂಜನಗಲೆ ತಿಕ್ಕೀಜಿ ಇರಾ ಸೋಮನಾಥೇಶ್ವರ ದೇವಸ್ಥಾನೊಳಗೆ ಒಂದು 1956ನೇ ಇಸ್ವಿದ ಆಸುಪಾಸುಡು ಒಂಜಿ ಪೊಂಜೆವು ಮುಕ್ತೇಶ್ವರ ಮ್ಯಾತನ ಪನ್ಪುಣಿ ದಾಖಲಾತಿ ಐದು ಬುಕ್ಕ ದೈವಾರಾಧನೆ ಆವಡು ವೈಟಲ್ಲ ಇರಿಗೆ ಪೊಂಜನಗಲಿಗೆ ಮಹಿಳಾ ಭಾಗ ಗೋಲ್ ಅವಕಾಶ ಉಂಜಿ ಗಡಿ ಪಾತ್ರ ಪಂಡೊಣ್ಣ ಒಂಜೇ ಒಂಜಿ ಅವಕಾಶ ಅಂದ್ಕೇಂಡ ದೈವ ನರ್ತಕನ ಮಾತ್ರ ಅಪ್ಪೆಗೆ ಅಲ್ಪ ಬತ್ತದ ಜೋಗ ಬರಡು ನನ್ನ ರಡ್ಡು ಬಾಯಿರ್ದು ಶಬ್ದವನ್ನು ಕುರ್ದು ಬಿಡೋಡು ಪನ್ಪುನಂಚಿನ ಬಾರಿ ದೈವಾರಾಧನೆ ಅತ್ಯಂತ ಮಹತ್ವ ಎಂಜಿನ ಮಂಡ ದೈವ ನರ್ತಕನ ಅಪ್ಪೆ ಅಪ್ಪೆ ಇನಿಗಲ ಇರೇಗ ಮಾನಿ ಉಲ್ಲಾಲ್ತಿನ ಎಂಕಲ ಜಾಗಿಡ ಹತ್ರ ಅನಂತಾಟ ಪೊಂಜನಗಲಿ ಜಪ್ಪೆರಜ್ಜಿನ್ಲ ಆ ಉಲ್ಲಾಲ್ತಿನ ಅಲ್ಪ ಜಪ್ಪನ ಅಲ್ಪ ಇಲ್ಲಿಯ ಕಟ್ಟೆ ಉಂಡು ಪೊಂಜನಗಲಿರಲ ಜಪ್ಪೆರಜ್ಜಿನ ನರ್ತಕನ ಅಪ್ಪೆ ಅಲ್ಪ ಜತ್ತದು ಉಂತದು ಬಿಟ್ಟೋಡು ಪನ್ಪುನಂಚಿನ ವಿಚಾರ ಉಂಡು ಅಪೈರಿಗೆ ಸ್ತ್ರೀಗೆ ಪೊನ್ನಾಗ ಸಾಧ್ಯ ಅಜ್ಜ ಅಂದಕೇಂಡ ಅವು ಏತು ಸರ್ತಿಲ್ಲ పొన్ను ఆన పొన్ను అవు రడ్డులా ఇటు ఇత్తనేది శక్తి ఇత్తనేది రాదు యానికి నించిన పండ ఇరిగి నమ్మ ఊరిదాకలేని తెలియದ అనేక తప్పులేని నమ్మల్పల ఒక ఆరు పనులేకని బెతబెత ధర్మదకలైని దైవలేని బెతబెత రీತಿ ಆರಾಧನೆ ಮನ್ಪನಲ್ಲ ಯಾತೆ ಸತ್ಯವು ದೈವಾರಾಧನೆ ಮನ್ಪನವು ಇನಿ ಮೂಲ ಎಂಚಿನ ಬಹುತೋರ್ದು ಕೂಡ್ದು ನಂಚಿನ ಏಕತತ್ವ నేను అటు మాతల ఇత్తు ನಾವು ಬಾರಿ ಕರೆಕ್ಟ್ ಇರ್ದಾದ ಮೂಲ ವಿಚಾರ ಎಂಚಿನ ಅಂದಕೇಂಡ ಮುಲ್ತ ವಿಚಾರಕ್ಕೂ ಸರಿಯಾದಿ ಮನ್ನಗೆ ಸರಿಯಾದ ತೆರೆದಗ್ಗದು ದೈವದ ಆರಾಧನೆಯನ್ನು ಓಲಿಂಚಿನ ನನ್ನ ಎಂಕ್ಲೆಗೆ ಬೇಜಾರತ್ತೆ ಅವತ್ತು ನನ್ನ ಬೇಜಾರು ಎಂಚಿನ ಮಂಡ ಜೋಕ್ಲೆಗಳ ಪುದಾರ್ ದೀಪೇರ ಪನ್ಪಣ ಕೊಂಚ ಭಯ ಉಂಟು ಕೂಡ ಇರಗಿತ್ತೆ ಜೋಕ್ಲೆಗಿತ್ತೆ ಪಂಜುರ್ಲಿ ಗುಲಿಗೆ ಏನು ಮಾತ ಪುದಾರ್ ದೀರ್ನ ಮಲ್ರ ದೀಂಡ ಪರಿಸ್ಥಿತಿ ಎಂಚಾವು ಬನ್ನ ಪಾಡ್ನವೇ ತಪ್ಪು ಬನ್ನ ಪಾಡ್ನ ಇನ್ನು ವಿರೋಧ ಯಾನಿಗೆ ನಮ್ಮ ಅತಿ ಭಕ್ತಿಗೊಂಜಿ ಮಿತಿ ಬೋಡು ಅತಿಯಾದರೆ ವಿಷ ಅಮೃತ ವಿಷ ಆಗ್ತದೆ ಮನ್ಲೇಕ ಭಕ್ತಿಗಳ ಮಾತೆಗಳ ನಮ್ಮ ಮಿತಿ ಮೀರಿದ ಭಕ್ತಿ ಆಯ್ನ ಹಿಡ್ದಾದೆ ಇನಿ ಕುಡ್ಲಡ ಸಾದಿ ಇಲ್ಲಿ ಇಲ್ಲಲು ಪ್ಲಾಟೆಡ್ ಪೂರಲ ಇನಿ ದೈವನು ಮಾತನ ಓಲ್ಲ ಇನಿ ಯಾನ ಇನಿ ಈ ಪೂರ್ತರು ದಾದ ಮನ್ಪಣೆಗೆಂಡ ಅಕಲ್ ಮಾತ ಆ ಸ್ಥಿತಿನ ಮನ್ಪೇರೆ ಕಾರಣ ಎಂಚಿನ ಅಂದಕೇಂಡ ಇನಿ ನಮಲ ಇನಿ ಅನೇಕ ಜನಕುಲಿ ಒಂಚೂರಿ ಮಾನೆಚ್ಚಿಲ್ದ ಬೆತೆ ಬೆತೆ ಇಲ್ಲು ಪತ್ತು ಪೂಪನಕಲಿ ಕೆಲವು ಮಾತ ಇರಿಗೆ ಅಲ್ಪದ ಮಂತ್ರವಾದಿಲು ಮಾತ ದಾನೆ ಮಂತದಿರಿಂದ ಕೇಂಡ ಇರೆಗೆ ದೇವಾರಾಧನೆ ಪ್ರತಿ ಫ್ಲಾಟ್ಲ ಇರೆಗೆ ಆ ಮದನ ಕೈದು ಐಟ್ ನಂಬೇರ ದೀತೀರಿ ಕೈಟ್ ಮಾತೈತೆ ಇಲ್ಲದ ಜಾನಕೆನ್ನೆ ಈ ದೈವಲು ಮುಜೇದಿ ಕುಡುಪೇರೆ ಜಾಗೇವೆ ವಾ ಕಾರಣ ಏತಮಲ್ಲ ಜ್ಯೋತಿಷಿ ಬತ್ತಲ್ಲ ಎಂಗುಲು ತಕರಾರು ದೆಪ್ಪುವ ದೈವ ಉಪ್ಪಡಾಯನೆ ಓಲುತ್ತೆ ಈತಮಲ್ಲ ದೈವದ ನರ್ತಕರ ಮೂಲರೆ ಯಾನಕೇನು ದೈವ ಓಲು ಉಪ್ಪಡುಕೆಂಡ ದೈವ ವಿಭಾಗನೆ ನಾಲ್ಕು ಒಂಜಿ ಗ್ರಾಮ ದೈವ ಕುಟುಂಬ ದೈವ ಜಾಗದ ದೈವ ಆತೇ ವಿಚಾರ ಜಾಗದ ದೈವೋಡಿ ರೇಗ ಮೇಯಾರಿಗೆ ಒಂಜೊಂಜಿ ಪಿಡೈರ್ ಬತ್ತನ ದೈವರು ಮುಡ್ಲ ಈರು ಇಲ್ಲು ಬತ್ತದ ಕುಲ್ಲುದು ಬೇತೆ ಇಲ್ಲಲು ಬೇತೆ ರೀತಿಯ ದೈವನು ನಂಬಿಯರೇನೆ ಇಜ್ಜಿ ಬುಕ್ಕ 30-40 ವರ್ಷದ ಪಿರಾವು ಆಸಕ್ತಿಲು ಇತ್ತ ಆಸಕ್ತಿಲು ಯಾವಡತ್ತಂದೆ ಇನಿ ಅನೇಕ ಹೆಚ್ಚುವರಿ ಶಕ್ತಿಲು ಪ್ರತಿ ಇಲ್ಲಲ್ಲ ವಿಜೃಂಭಿಸೊಂದುಲ್ಲ ಯಾನ್ ಈತೆ ಪನ್ಪುನೆ ಸಾಲ ಮಂತದು ತೊಂದರೆ ಮಂತದು ದೈವಲೆಗೂ ಮಾತ ಅನೇಕ ಮಾತ ಖರ್ಚಿ ವೆಚ್ಚುಲೇನು ಮಂತೊಂದು ಸಮಸ್ಯೆಗೂ ಹುಲಿಯಾವನೊರ್ಚಿ ದೈವಾರಾಧನೆ ಆತನ ದೈವ ನಂಬಿಕೆಲು ನಂಗೆ ಶಾಂತಿ ನೆಮ್ಮದಿ ದುಃಖ ಖುಷಿನಗೊಂಡಿರುತ್ತೆ ನಾವು ಕುಟುಂಬ ದೈವದಡೆ ಪೋದು ಒಂಜಿ ಅಗೇಲು ಒಂಜಿ ಕಾಣಿಕೆ ಒಂಜಿ ಒಂತಿಗೆಯನ್ನು ಕೊರ್ದು ಅದನ್ನ ಗ್ರಾಮ ದೈವದಡೆ ಒಂಜಿ ಪೋದು ಓಲ್ಲ ಇರೆಗು ಆ ದೈವೋಲ್ಲ ನಮ್ಮ ಈ ಎಂಗ್ ಬೊಲ್ಲಿ ಬಂಗಾರ ಕೊರು ಬುಕ್ಕೊಂಜಿ ಕೊರೊಂದು ಪಂತಜೇರಿ ಇತ್ತನ ನನ್ನ ಕೃಷಿಕೆ ಅಂಡ ಒಂಜಿ ಕೈಗಾಣಿಕೆ ಅದನ್ನ ಕೃಷಿ ಇದ್ದಂಗ ನನ್ನ ಪೋದು ಒಂಜಿ ಇರೆಗೆ ಒಂಜಿ ಕುರುಂಟು ಬಾರ ಒಂಜಿ ರೂಪಾಯಿ ನಾಲನೆ ಐದು ಬಾ ನಾವು ನಾಲ್ ಬಾ ನಾವು ಇಂಚೆ ಮಾತ ಲೆಕ್ಕಾಚಾರ ದೈವಲಿಗೆ ಮಾತ ಕೊರ್ಪು ನಾವು ಯಾನಕ್ಕೆ ನಮೈನಿ ಅನೇಕ ಜಾಗಲಿ ನಮ್ಮ ಇಲ್ಲಿಲ್ಲಲ್ಲಿ ದೈವದ ಪುದರಡು ವ್ಯಾಪಾರದ ಪುದರಡು ವಿಶೇಷವಾದ ವಿಕೃತ ಮಾನೆಚ್ಚಿಲ್ದ ಪುದರಡು ಬೊಕ ಈ ನೆಟ್ಟ ಪುದರ ಮತ ಹಾಲ ಒಂದುಂಡು ಉದೇನು ಮಾತ ಇನಿ ಮೀಡಿಯಾಡು ನೆಟ್ ಮಾಧ್ಯಮಲಿಡು ಐಟ್ ನೆಟ್ ಮಾತ ಪಾಡ್ದ ತೂನಾಗ ಯಾನ್ ಅನೇಕ ಇರ ಚರ್ಚೆದ ವೇದಿಕೆಡ್ಲ ಪಂತೆ ಮುಲ್ಪ ಐತೆ ದೈವಗ ಕೊರಗಜ್ಜಾಗ ಬಲಸದು ನಿಕ್ಲು ತಟ್ಟೆಡಿ ನಮ್ನ ಐಟ್ ಕೋರಿ ಕ್ವಾಟ್ರು ಅವು ಒಂದು ಗಂಗಸರನು ಮಾತ ತೀದು ಕೊರಗಜ್ಜ ನಿಂಚ ಉಂತಾದು ಆ ಮಾಧ್ಯಮಡು ಮಾತ ಪಾಡೊಡ್ಚಿ ಕೊರಗಜ್ಜಾಗ ಬೋಡಾಯನೆ ಒಂಜಿ ಇರೆಟ್ಟು ಒಂಚೂರು ಒಂಜಿ ಅಗೇಲು ಒಂಜಿ ಒಂದು ಅದನ್ನು ತಡಪೆ ಹಿಡಿದು ಕೈ ಮುಗಿಯೋಡಾಯನ ಸೊತ್ತು ಒಂಜಿ ರಾತಿ ಬಾಡಿ ಬೆಟ್ಟಿಗೆ ಕೊರಗಜ್ಜೆ ಒಂಜಿ ಈತು ಕುಪ್ಪಿದೀನಿ ಬೆಟ್ಟಿಗೆ ಕೊರಗಜ್ಜಾಗ ಆಪುಜಿ ನೇನು ಪಿದಾಯದ ಉರ್ದಾಯ ತುಯ್ಯ ನನ್ನ ದಾದ ಪರಿಸ್ಥಿತಿ ಯಾವು ಬಂಜಿಗಿಜ್ಜಂದನೆ ಹುಲ್ಲುದೇನಾ ಅತನ ಮಾರಿಯರ ಹುಲ್ಲುದೇನಾ ಅಂದ್ ಎನ್ನೇನಾಯೇ ಆಯ ಪಾಡ್ನ ತಪ್ಪ ತಾನ ಪ್ರತಿ ಒಂಜಿ ತಪ್ಪುಲ್ಲ ಕಲ್ಪದ ಗೊರ್ಪಣೆ ನಮ ಪನ್ಪುಣೆ ನಮ್ಮ ಇನ್ನೂರು ನಮ್ಮ ಬಟ್ ಒಂಜಿ ಬಾತರ ಭಕ್ತಿರ ಶ್ರದ್ಧಾ ಭಕ್ತಿ ಮಾತೆಲ್ಲ ಒಟ್ಟಿಗೆ ಸಾಮೂಹಿಕವಾದ ಒಂಜಿ ಅಗಿಲ್ ಸೇವೆ ಸಮಸ್ಯೆ ಅವತ್ತು ಈರ ಅಗಿಲ್ ಪಾಡ್ನೋ ಏನ್ ತಪ್ಪು ಬನ್ನೆತ್ತು ಈರ ಅಗಿಲ್ ಪಾಡ್ನೋ ತಪ್ಪತ್ತು ಯಾನು ಸಾಮಾಜಿಕ ನೆಟ್ ಇರಗಿ ವಾಟ್ಸಾಪ್ ನೆಟ್ ಮಾತ ಪಾಡ್ದು ಕಡಪುಡ್ದು ಐಕು ಕೊರ್ಲಿ ಪಿದಾಡ್ಚಿ ಆಯ್ತು ಇತ ಇರ್ನ ಈತ ಕಲ ಇತಂಬೇರ್ನಂಜಿ ಕಲ ಉಂಡು ಈ ಕಲಟ್ ಇರೈಕ್ ಪೊಡೈನಾತ ಕಲಟ್ ಕಲ್ಲುಲ್ಲ ದೀಪುಂಡು ಅಗೆಲ್ಲ ಪಾಡ್ನು ಕಲ್ಲುದ ಅಗೆಲ್ಲೊಂದುಂಡು ಏತಲ ಬಲಸುನ ಕ್ರಮ ಉಂಡು ದೇವಲೆ ಗಮ್ಮತ್ ಬಲಸರೊಂದುಂಡು ಇತ ಸಮಸ್ಯೆ ಮೂಲ ಅವತ್ತು ಈರು ಉದೇನು ಫೋಟೋದ ಎತ್ತದು
ಏನ ವಾಟ್ಸಪ್ ಫೇಸ್ಬುಕ್ ಕೊಡು ಪಾಡ್ದ ಅದು ಐನ ಲೈಕ್ ಕೊಡು ಐನಲ್ಲ ಮಾಹಿತಿ ಗೊತ್ತಿಜ್ಜ ಜೋಗ್ಲೆಗೆ ತಿನ್ನೇನು ಒರಿ ತುಯ್ಯರೆ ಬಲ್ಲಿನುಂಡು ದೈವಲೆಗೆ ಬಳಸು ಎಲ್ಲ ತುಯ್ಯರೆಜ್ಜಿ ಐನ ಏರ್ಲ ತುಯ್ಯರೆ ಇನ್ನೀಗಲ ಇದು ದೈವ ಮಲ್ಲ ಗ್ರಾಮ ದೈವಲೆಗೆ ಮಾತ ಬಾರ್ನೆ ಅನಗ ಯಾನ ಆವಾರನೆ ಪೋಪ ತಿರುಗುದುಂಟು ಬ್ಯಾಂದ್ ತಾನೋರ್ದು ತಿರುಗುದುಂಟು ತಿನ್ಪು ನಾವು ಅರ್ಥಾನ ಯಾನ್ ಕೇಂದ್ರ ಗೊತ್ತಿನ ಈಗ ಬಲಸೋರ್ಚಿ ಪತ್ತುನು ಬರ್ಪುಣ ತಪ್ಪತ್ತು ಪನ್ನೇನು ಕೊರಗ ತನ್ನೆಗೆ ಬಲಸಲೆ ಬಟ್ ಸಾಮಾಜಿಕ ಜಾಲದ ಈರ್ನ ಇಲ್ಲದ ಅಗಿಲ್ನಿ ಎಂಕ ದಾಯತು ಓಡು ಸ್ವಾಮಿ ಯಾನ್ ಬತ್ತನ ಪೋಲ್ ಯಾನ್ ಕೇಳಿ ಇಂಚಿನ ಈ ವಿಚಾರಗಳೇನು ಮಾತಾ ಇದೆ ಪೋದಾನಾಗ ಇನ್ನೂ ಸಮಸ್ಯೆಗಳು ಸೃಷ್ಟಿ ಆತ. ಎಸ್ ಸರ್ ಬರ್ಪ ಪಿರಿಯಡ್ ಕಾಲರ್ ಹಲೋ ಸರ್ ನಮಸ್ತೆ. ಹಲೋ ನಮಸ್ತೆ ಸರ್ ಇರ್ನ ಪುದರ್ ಒಲ್ಪಡ್ದು ವಿಜಯ್ ಕುಕ್ಯಾನ್. ನಮಸ್ತೆ ನಮಸ್ತೆ ಪಾತಲ್ಲ ಸರ್ ಮಾತಾಡಿ ಸರ್. ನಮಸ್ಕಾರ ಅಣ್ಣ ರಾಜೇಂದ್ರ ನಮಸ್ಕಾರ. ನಮಸ್ತೆ ಸರ್ ಸರ್ ದಯಮಾಡಿ ಒಂದು ಕೋಡಿಗೆ ಮತ್ತ ನಡಪನು ಭಕ್ತಿದ ಒಂದು ಕೋಡಿಗೆ ಮಂಚಿನ ವಿಚಾರ ಅಂತ ಮುಂದೆ ಕೋಡಿಗೆ ಬಿಡ್ತಾವಡನ ಆ ದೈವದ ಹಾಕ್ಲಿಂಕೊಂದು ಒಂದು ಮರಟುಕುಲ್ಲ ಅವ್ರು ಅಬ್ಬ ಸರಿ ಆಗ್ತದೆ ಒಂದು 2 ಜನ ಇಂಚ ಆಂಡ ಬಗ್ಗ ಉಂಟಾಯಿರು ಇಂಚಿನ ಮಾತ ಕಥೆಯನ್ನು. ನಿಜ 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 ಎಸ್ ಸರ್ ಎಸ್ ಸರ್ ಓಕೆ ಅದೇ ನಟನೆ. ಓಕೆ ಓಕೆ ಎಸ್ ಸರ್ ಸೋಲ್ ಮೇಲೆ ಕುಡಂಜಿ ಕಾಲರ್ ಉಳ್ಳೇರ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ. ನಮಸ್ತೆ ನಮಸ್ಕಾರ ಸರ್ ಇನ್ನ ಪುದರ್ ಒಲ್ಪಡ್ದು ಸರ್. ಆದಿತ್ಯ ಮುದ್ದಾಲ್ದಿ ಒಂದು ಕಂದೇಬೋಡು. ನಮಸ್ತೆ ನಮಸ್ತೆ ಸರ್ ನಮಸ್ಕಾರ ನಮಸ್ಕಾರ ಪಾತೆಲ್ಲ ಸರ್ ಪಲ್ಲೆ ಸರ್ ನಮಸ್ಕಾರ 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 ನಮಸ್ತೆ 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 ತಮಶೆಟ್ರೆ ನಮಸ್ಕಾರ ನಮಸ್ತೆ ನಮಸ್ತೆ ತಮ್ಮಣ್ಣ ಅಣ್ಣ ಪಲ್ಲೆ ಆమె ఫస్ట్ టైం ಒಂದು ಇದೆಲ್ಲ ಪಾರ್ಟಿ ಅನ್ನೋದು ಯಾಪಂಡ ಟಿವಿ ಬರ್ತದೆ ಆమె ಕುಲ್ದೆ ಇಲ್ಲೇ ನಮ್ಮ ಕುಳ್ಳದ ಚಾನಲ್ ಬತ್ತು ಕುಲ್ದೆ ಅಂದ್ ಸರ್ ಎನಿ ಟೈಮ್ ಅಂದ್ ಸರ್ ದೈವಾರಾಧನೆ ಬಗ್ಗೆ ಮಾತಾಡ ಇತ್ತೆ ಅಂದ್ರೆ ಫೋನ್ ಮಾಡಿ ಬಂದ ಒಂದು ಆ ಪೊಣ್ಣು ಆ ಅರದಲ ಪಾಡ್ದು ಮಾತಾಡಿ ದೈವದ ಮಾತನ್ನು ಮಲ್ಕೊಂಡತ್ತೆ ಬಾರಿ ಬೇಜಾರದ ಸಂಗತಿ ಹಿಂದೂ ಧರ್ಮ ನಮ್ಮಲ್ಲಿ ಅವಳ ಎಂಕಲ್ಲ ಕರಿಯಾಕಲಾಗಿ ದೈವ ಗಡಿ ಬಚ್ಚಿನಾಗಲಾಗಿ ಇಂಚಿನ ಮಾತಾಡಿ ತೂಕಿನ ಬಂಡ ಬಾರಿ ಬೇಜಾರ ಸಂಗತಿ. ನಿಜ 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 ಕಮಲಕ್ಕರೆ ಗೊತ್ತಲ್ಲ ಅನ್ನೋ ವಿಷಯ ಪುರ ಕಮಲಕ್ಕರೆ ವಿಷಯ ಹೆಂಗ್ ಗೊತ್ತುಂಟು ಆಂಡಲ ಇನ್ನೇನ್ ಮಾತಂತೆ ಮಕ್ಕಳು ಅಕ್ಕನ ಒಟ್ಟು ಎಂಕುಲ ತಿರಾಡುದಿಲ್ಲ ನೀನು ನಿಕ್ಕುಲೆ ಬ್ಯಾಬಂಡ ಇನ್ನಿತ್ತೆ ಮೂಲ ಹಾಪುಡು ನಮ್ಮನೆ ಕೊಟ್ಟಿದ್ದು ಸ್ಟೇಜ್ ಇಡು ಅಲ್ಪ ಅಲ್ಪ ಹಾಪುಡು ಅವ್ ಮತ್ತೆ ಅವ್ರ ಬಿಟ್ರೆ ಬಲ್ಲಿ ಕಮಲಾಚಾರ್ಯ ತಮ್ಮಣ್ಣಕ್ಕೆ ಮಸ್ತ್ ಸಪೋರ್ಟ್ ಮಲ್ಕೊಡು ಎಂಕುಲ ತಿರಾಡುದು ಸಪೋರ್ಟ್ ಮಲ್ಕೊಟ್ರೆ ನಿಜ ನಿಜ ಆದುಕೊಂಡು ನಮ್ಮ ದೇವಾರಾಧನೆ ಒಂದು ಬೆಲೆಜಿಂದ ಹಾಕುತ್ತಾರೆ. ನಿಜ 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 ಸರ್ ನೆಟ್ಟ ಬಗ್ಗೆ ಮಸ್ತ್ ಪಾಕ್ಯರು ಬೆಲ್ಲರು ನಿತಿಂದ್ರೆ ಈಗ ಬಗ್ಗೆ ಮಸ್ತ್ ಹಿಂದೆ ಮುಖತವಾದ ಪಾಕ್ಯರು ಸ್ಟುಡಿಯೋ ನಿಜ ಸರ್ ನಿಜ ನವನೀತಪ್ಪ ಅಂದ್ ಸರ್ ಗೊತ್ತಾಣ್ ಸರ್ ಸರ್ ಇರ್ನ ನಮ್ಮ ಹಿಂದೂ ಧರ್ಮದ ದೈವ ಇಜ್ಜಿಂದ ಹಾಕೊಂಡು ಮಲ್ಲ ದೈವದೇ ಇರ್ತಾನೆ ಇಲ್ಲದ ಮಸ್ತ್ ದೈವಲು ಎರ್ಮಾಲ ಜಪ್ಪು ಕಂಡಿಯವರು ಸುಧಾರದ ಇಲ್ಲಿ ನಿಜ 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 ಅವು ಮತ್ತ ಇಂಚಿನ ಮತ್ತ ಆತನ ಬಾರಿ ಏಸಿಗೆ ನಿಜ ಏಸಿಗೆಲ್ಲ ಮನುಷ್ಯ ಹಿಂದೂ ಧರ್ಮ ಬಗ್ಗೆ ನಾಚಿಗೆಲ್ಲ ಕರೆಕ್ಟ್ ಕರೆಕ್ಟ್ ನಿಜ ನಿಜ ನಮ್ಮಂಡೆ ಮಸ್ತ್ ಪಾತಿರಿಯರು ರೈತ ಬಗ್ಗೆ ಮಸ್ತ್ ನಮ್ಮ ಕಮಲಾಕ್ಷರ ಮಸ್ತ್ ಪಾತಿರಿಯರು ನಿಜ ನಿಜ ಸರ್ ಒಂಜಿ ಸರ್ ಉಂಟಾಡು ಮೇಲೆ ಕಮಲಾಕ್ಷರ ನಿಖಲ್ಲಪ್ಪ ನಿಖಿಲ್ ಉಂಟಾಲೆ ಕೂಡ ನಿಖಿಲ್ ಎಂದು ಮುಂದಕ್ಕೆ ಎಂಕುಲ್ಲ ಉಲ್ಲ ನಿಖಲ್ಲಪ್ಪ ಸರ್ ಅವೇ ಒಂಜಿ ಕಾರಣ ಈರೊಂಜಿ ಕಾಲ್ ಮಲ್ತಾರ ದಾಯ್ ಕಾಲ್ ಮಲ್ತಾರ ಇರ ಒಂಜಿ ಕಾಳಜಿ ಉಂಟು ದಯಪನಗ ಇರು ಸುದೀರ್ಘವಾದ ದೈವದ ಸೇವೆ ಮಲ್ಪುನಾರ ಇರು ಆಯ್ತು ನಡುಟು ಇಂಚಿನಪುರ ಅಪಚಾರ ಆಪುಂಡು ಬನ್ನಗ ಬಹಳಷ್ಟು ಬೇಜಾರ್ ಆಪುಂಡು ಐಕ್ ಬೋರ್ಡ್ ಅದ ಆ ಒಂಜಿ ಬೇಜಾರ್ ಇರು ಅಂದ ಇನ್ನ ಪಾತ್ರ ಗೊತ್ತಾಪುಂಡು ಫೋನ್ ಮಾಡುದು ಇಂತ ಮಕ್ಕಳಿಗೆ ವೇಷದ್ದು ನಗೆ ಪನ್ನಡ ಪಂಡ 2 ಜನೊಳಗೆ ಧಾರ್ಮಿಕ ಮುಖಂಡರು ಒಳ್ಳೆರಾಯ್ತು ಅಂತ ಅಂತ ನನ್ನ ದುಂಬಗೆ ಇಂಚಿನಪುರ ಆ ಒಂದು ಉಪ್ಪಡೆ ಬಂಪಂಚಿನ ಒಂಜಿ ಕಾಳಜಿಗೆ ಬೋಡದ ಈ ಕಾರ್ಯಕ್ರಮ ಸರ್ ಆತೆ ಅವೇ ಅಂಡ್ ಇಜ್ಜಿ ಸರ್ ಆಪುಜಿ ಯಾಕಂದ್ರೆ ಆ ಪಂಜೋಜಿ ಪಂಡಿರು ನಿಜವಾದ ನೂದೆಟ್ಟು ಪಾತ್ರ ಪಂಜೋ ನಿಜ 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 ಸೊಲ್ಮೇಲು ಸರ್ ಸೊಲ್ಮೇಲು ಧನ್ಯವಾದ ಸರ್ ಧನ್ಯವಾದ ದಪಣಗ ಪ್ರಾಮಾಣಿಕವಾದ ದೈವದ ಸೇವೆ ಮಲ್ತೊಂದುಲ್ಲಾರ ಸುದೀರ್ಘವಾದ ಆಯ್ತು ಒಟ್ಟಿಗೆ ಇಂಚಿನಪುರ ಆಪುಂಡು ಪನ್ನಗ ಇರ್ನ ಮನಸ್ಸಿಗೆ ಬೇಜಾರಾತ ನೈಟ್ 2 ಪಾತೆರೇಚೆ ಐಕ ಬೋರ್ಡ್ ಅದು ಏಪಗಲ ಉಲ್ಲ ಇಂಚಿನ ಅಭಿಯಾನದ ಪಿರಾವಡು ಪಂಪಂಚಿನ ಬಾರಿ ಪೊರ್ಲುದ ಒಂಜಿ ಪಾತೆರ ಎಂಕಲ್ಲ ಒಂಜಿ ಕಾಳಜಿಲ ಐತೆ ದಯಪನಗ ಒಂದು ನನ್ನ ಕಂಟಿನ್ಯೂ ಆರಬಲ್ಲಿ ದಯಪನಗ ನನ್ನ ಸ್ಕೂಲ್ಡು ಕಾಲೇಜ್ಡ್ ಶಾಲೆಡ್ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಸ್ಟೇಜ್ಡ್ ಇಂಚಿನಪುರ ಕಾಂತಾರದ ಪದ್ಯಗೆ ಇಂಚಿನಪುರ ವೇಷ ಪ್ರಬತ ನಲಿಪರಬಲ್ಲಿ ಒಂದೇ ಒಂಜಿ ಕಾಳಜಿನಿ ಎಂಕುಲು ಮಲ್ಪೊಡ್ ಬಂದ ಕಾರಣ ಈ ಕಾರ್ಯಕ್ರಮದಿತ್ತೀನಿ ಐಕೆ ತಮ್ಮಣ್ಣ ಶೆಟ್ಟಲ ಕೆಲ ಉದಾಹರಣೆ ಪಂಡೇರು ದೈವನ ಅನುಕರಣೆ ಮಲ್ಪರ ಪೋಪಿರ ಹತ್ರ ಅಪಹಾಸ್ಯ ಮಲ್ಪರ ಪೋಯಿನಕ್ಲು ವಾವಾ ರೀತಿಡ್ ವಾವಾ ದಾಟಿಡ್ ಹಾಕಲು ಕಷ್ಟಗ ಒಳಗಾತೇರು ಪನ್ಪನಂಚಿನ ವಿಚಾರ ಅಲ್ಲ ಆಯ್ತೊಟ್ಟಿಗೆ ನಮ್ಮ ಕಮಲಾಕ್ಷ ಸರ್ 2 ಪಾತ್ರ ಆಯ್ತು ಕೇನು ಮನಗ ದೆಬಣಗ
ಆ ಪೊಣ್ಣಂತುನಗ ಆ ಪೊಣ್ಣಗ ಬಹುಶಃ ಗೊತ್ತುಪ್ಪಂದ್ರೆ ಎನ್ನಲ್ಲ ಒಂಜಿ ಪಾತೆರ ಎಂಕ್ಲ ಒಂಜಿ ತೋಜುಂಟುನಗ ಗೊತ್ತಿತ್ತಿನಕುಲಿ ಎಲ್ಲ ಮನ್ಪುರ ಸಾಧ್ಯನೇ ಇದೆ ದಯಪನ ದೈವದ ಕಾರಣಿಕ ನಮಕ್ ಗೊತ್ತುಂಟು ಸರ್ ದಯಪನಾಗ ಆ ಒಂಜಿ ಸಂದರ್ಭ ಆ ಪೊಣ್ಣನ ವೇಷಭೂಷಣ ದಾಟಿಂತುನಾಗ ಈ ಅರದಳದ ಬಗ್ಗೆ ಪಂಡಾರೆ ಏತು ಪ್ರಾಮುಖ್ಯತೆ ಪಡೆಯುಂಡು ದೈವಾರಾಧನೆ ಅರದಳ ಆಯ್ತು ಒಟ್ಟಿಗೆ ಆ ಪೊಣ್ಣನ ಕೈಟ್ ಜೀಟಿಕೆಲ್ಲ ಪತ್ತೊಂದಂಚಿನ ವಿಚಾರ ಉಂಟು ಈ ಜೀಟಿಕೆದ ಪ್ರಾಮುಖ್ಯತೆ ದಾದ ಜೀಟಿಕೆದ ದೈವಾರಾಧನೆ ಬರ್ಪಂಚಿನ ಪ್ರಾಮುಖ್ಯತೆ ದಾದ ಬೊಕಾಯ್ತೊಟ್ಟಿಗೆ ತಿರಿ ಪನ್ಪ ನಮ್ಮ ಅಣ್ಣ ಅವು ತಿರಿ ಫ್ಯಾಷನ್ ಆದಪ್ಪು ಮೋಸ್ಟ್ಲಿ ಪ್ಲಾಸ್ಟಿಕ್ ಆದಪ್ಪು ಅಂದೆ ಐತಲ ಒಂಜಿ ಪ್ರಾಮುಖ್ಯತೆ ಪಣಗ ಮಾತೆಲ್ಲ ಪಾಡ್ರೆ ಇಜ್ಜಿ ಕಟ್ಟೆರ್ಲೇಜು ನಮ್ಮ ತುಳುನಾಡದ ಒಂಜಿ ದೈವಾರಾಧನದ ಪ್ರಕಾರ ಪರವ ಪಂಬದ ನಲಿಕೆ ಅದೇ ಎಸ್ ಅಂಚೊಪ್ಪುನಾಗ ನಮಕ್ ಈ ಒಂಜಿ ವಿಚಾರ ಒಂಚೂರು ಮಾಹಿತಿ ಬೋಡಿತು ನಾನು ದುಂಬಾಗ ಏನೇನು ಮಲ್ಪುನಾಕುಲ್ಲ ಐತ ಫ್ಯಾನ್ಸಿ ಡ್ರೆಸ್ ಪೋಪೇರ್ ಪಣ ವೇದಿಕೆ ಇಡ್ಲ ಅದೆಲ್ಲ ಮಲ್ಪೇರ್ ಪನ್ನಾಗ ಅಕ್ಲೆಗ್ಲ ಒಂಜಿ ಮಾಹಿತಿ ಬೋರ್ಡ್ ಆಪುಂಡು ಕೊರಡೆ ಆಪುಂಡು ಆಯ್ಕೆ ಬೋಡ ಸರ್ ಇಂಕ್ಲೆಗ್ ಈ ಇನ್ನಿತ ಒಂಜಿ ಕಾರ್ಯಕ್ರಮ ಇಂಕ್ಲೆ ಮಸ್ತ್ ಧೈರ್ಯ ಬತ್ತಿಲ ಕಾಪುಂಡು ಒಂಜಿ ದೇವಾರಾಧನೆ ಅವಲ ಕಂಡೆವುದು ಒಂಜಿ ಮುಕ್ಕಾಲ್ದಿಲ್ತೆ ಫೋನ್ ಮಲ್ತೇವೆ ಅವಲ ಏತೆ ಕಾಲಜಿನ್ನು ಕೆನ್ನಗರೆಗೆ ಈ ಬಗೆಟ್ ಮಸ್ತ್ ಇತ್ತೆ ಪ್ರಾಯಾಣಂದಲ್ಲ ಆ ವಟಾರದ ನಡುಟು ಆ ಅಲ್ತ ಸಂಬಂಧಪಟ್ಟಿನಂಚಿನ ಎರ್ಮಲ ಜಪ್ಪು ಕಂಡೆ ಒಡೆಪು ಪನ್ಪನಂಚಿನ ವಿಚಾರ ಅದಕ್ಕೆ ಸಂಬಂಧಪಟ್ಟಿನಂಚಿನ ಒಂಚೂರು ಕಟ್ಟುಪಾಡುಗಳು ವ್ಯತ್ಯಾಸ ಆನಂದಾಣಲ್ಲ ಅಪಕನೆ ಉಂಟದು ಆ ಕೊಡಿಯಡಿಟೆ ಕೇರು ನಂಚಿನ ಒಂಜಿ ವ್ಯಕ್ತಿತ್ವ ಮುಕ್ಕಾಲ್ದಲ್ಲ ಅಂಚೆ ಒಂಜಿ ನೆತ್ತ ಒಂಜಿ ನಿತ ಈ ಮಾಧ್ಯಮದ ವಿಚಾರ ತೂದು ಅರ್ಲ ಒಂಜಿ ಕರೆ ಕೊರಿಯರು ಉಲ್ಲಾಯನ ಅಪ್ಪನೆ ಅಂದು ಎನ್ನು ಅರ್ನ ಒಂಜಿ ನೆಟ್ಟಾತ್ರ ಖಂಡಿತವಾದ್ಲ ಒಂಜಿ ಸರಿ ಸಾದಿ ಕೊನೋಡು ಪನ್ಪನಂಚಿನ ವಿಚಾರ ಹಿರಿಯ ಅಕಲ್ನ ದಾಯ ಬಂಡ ಒಂಜಿ ಗಡಿಕಾರ ಇರ್ನಕ್ಲು ಇಂಚಿನ ಒಂಜಿ ವಿಚಾರವನ್ನು ಮತ್ತೆ ಕೊರಪೇನು ಸಾಮಾಜಿಕ ಒಂಜಿ ಭದ್ರತೆ ಬೊಕ್ಕೊಂಜಿ ಸಾಮಾಜಿಕವಾಯಿನ ನ್ಯಾಯ ಸಾಮಾಜಿಕವಾಯಿನಂಚಿನ ಚಿಂತನೆ ಉಪ್ಪುನಂಚಿನ ವ್ಯಕ್ತಿತ್ವ ಅಕಲ್ ಅಕಲೇನ ಅಕಲ್ ಸಮರ್ಪಣೆ ಮಲ್ತಂಬೈತೀರಿ ದೈವಾರಾಧನದ ಕೊಡಿಯಡಿಕ್ ಒಂಜಿ ಆ ಭಾವನಾತ್ಮಕವಾಯಿನಂಚಿನ ಉಲ್ಲಾಯನ ಒಂಜಿ ಸೇವೆ ಅಪ್ಪನಂಚಿನ ಪೊರ್ತುಗು ಏತ ಏನು ಸಮರ್ಪಣೆ ಮಲ್ಪೇರಂದಕ್ಕೆ ನಾವೇನಲ್ಲ ಮಸ್ತ್ ಕಲ್ಪೆರುಂಡು ಇಂಕಲ್ನ ದಿನಮಾನೋಡು ಮಸ್ತ್ ಕಲ್ಪೆರುಂಡು ಈ ವಿಚಾರ ತೂತಿನಕಲ್ ಅಕಲ್ನ ಜೀವನೋಡು ನಡತೊಂಬತ್ತಿನಂಚಿನ ಇಂಕಲ್ ಮಸ್ತ್ ಹಿರಿಯ ಅಕಲ ಮತ್ತು ತೊಗೊಂಬೈದು ಅವೇನೇ ಇಂಕಲ ಜೀವನಕ್ಕೆ ಆಲಾಡಿಸಮ್ಮ ಇದ್ದೀನಿ ನಿತ ದಿನ ಆಯ್ನಟ್ರೆ ಯಾನ್ ಎಕಡೆ ಫನ್ಲಾಕನೆ ಇಂಕಲ್ಲ ಉಲೈಡುಪ್ಪು ನಂಚಿನ ಬದುಕುನ ಈ ಬನ್ನೋಡು ಉಂಡು ಮಾತ ಬನ್ನ ಬಯಲಾಂಡ ಫೋಂಡು ಒಂದು ದೈವಾರಾಧನೆ ಮಾತೆಲ್ಲ ಕಟೊಂದಿ ಬೈದೊಮ್ಮೈದೇರು ಆಯ್ನಟ್ ಹತ್ರ ಇನಿತ ದಿನತ್ತ ಈ ಪೊನ್ನನ ಒಂಜಿ ವಿಚಾರ ತೂನ ಬನ್ನಗ ಇತ್ತೆ ತಮ್ಮನ್ನ ಶೆಟ್ರೆಂಚ ಗಡಿ ಒಂಜಿ ಸ್ಥಾನ ಮಾರಡು ಗುತ್ತದ ಸ್ಥಾನ ಮಾರಡೆಂಚ ಅಧಿಕಾರ ಸಾನ್ನಿಧ್ಯ ಬೊಕ್ಕ ಚಲನಚಿತ್ರ ನಟೇನ ಯಾಲ್ಲ ಒಂಜಿ ರಂಗಭೂಮಿದ ಕಲಾವಿದೆ ಅದಿತ್ತೆ ಯಕ್ಷಗಾನೋಡ್ಲ ಪಾತ್ರ ಮಲ್ಪ ನಮ್ಮ ಸಾಧ್ಯ ಇತ್ತಂಡ ತಾಳಮದ್ದಲೆಲ್ಲ ಕೊಲ್ದು ಪಾತ್ರ ಮಲ್ತವ ಮರ್ಪ ಅಂಚೆ ಮಾತ ವಿಭಾಗಲು ನಮ್ಮ ತೂಂಬೈದ ವಿಚಾರಡು ಯಕ್ಷಗಾನದ ಶೈಲಿಯೇ ಉಂಡು ಯಕ್ಷಗಾನದ ಶೈಲಿ ಉಂಡು ಚಿತ್ರ ಮಾಧ್ಯಮ ಶೈಲಿಯಲ್ಲಿ ಉಳ್ಳು ನಾಟಕತೆ ಒಂದೇ ಶೈಲಿ ರಂಗಭೂಮಿದನೇ ಶೈಲಿಲು ಉಳ್ಳ ಇತ್ತು ಧರ್ಮಸ್ಥಳದ ಕ್ಷೇತ್ರ ಮಾತ್ರ ತೂಪನೊಂದಿತ್ತ ನಾಂಡ ಧರ್ಮದೇವತೆಲ್ಲ ಬರ್ಪಿನಂಚಿನ ಶೈಲಿ ಎಂಚೊಪ್ಪು ಧರ್ಮದೇವತೆಲ್ಲ ಬರ್ಪಿನಂಚಿನ ಯಕ್ಷಗಾನ ಶೈಲಿ ಐತನಂಚಿನ ರೂಪುರೇಷಲು ಎಂಚ ಬನ್ನಗಾರಿಕೆ ಎಂಚಿನುಂಡು ಅವಿನ ಆ ರೀತಿಯಾದ ಕಲ್ಪನೆ ಆಪುನು ಯಕ್ಷಗಾನ ಅಂದೇ ಬನಿಯರ ಸಾಧ್ಯತೆ ಉಂಡು ರಂಗಭೂಮಿದ ರೈತನೇ ಅಂಚಿನ ಡ್ರೆಸ್ ಕೋಡಲ್ ಉಂಡು ಐಕೆ ಸಂಬಂಧಪಟ್ಟಿನಂಚಿನ ಬನ್ನಗಾರಿಕೆ ಉಂಡು ಅವೇ ರೀತಿ ತುಚ್ಛಭಾವಲಿ ನಂಗೆ ಸಾಧ್ಯತೆ ಉಂಡು ಚಿತ್ರ ಮಾಧ್ಯಮಕ್ಕೂ ಬನ್ನಗಲ ಹತ್ತಿ ಐಕೆ ಐನ ನೆಂಚಿನ ಉಂಡು ಬಾಕಿ ಪುರ ಎಂಚಕ್ಕೆನ್ನಗ ಒಂಜಿ 2.5 ಗಂಟದ ಪಿಕ್ಚರ್ ಆಂಡಲ ಅವೇನು ತಯಾರು ಮಲ್ಪೇರು 1 ವರ್ಷಲ ಪೋವಾಗಿ ಹೆಚ್ಚ ದಿನಕ್ಕೂ ಹೋಗಿ ಬಾಕಿ ಪುರ ಎಡಿಟ್ ಮಲ್ತದ್ದು ಬಾಕಿ ಮಲ್ತ ಬರ್ಬೇಕು ಮತ್ತೆ ಒಂಜಿ 2.5 ಗಂಟದ ಐನಟ್ಟ ಹತ್ರ ಈ ದೈವಾರಾಧನೆ ಪನ್ಪಿನ ವಿಚಾರ ಒಂಜಿ ಖಾಲಿ 2.5 ಗಂಟೆ ಮುಗಿನ ವಿಷಯತ್ ಸಿನಿಮಾ ಮಾಧ್ಯಮ ಅಂದತ್ತು ರಂಗಭೂಮಿದ ವಿಚಾರತ್ತು ಯಕ್ಷಗಾನದ ಕ್ಷಣಿಕವಾಗಿನಂಚಿನ ಭಕ್ತಿ ಅತ್ತವು ಅವು ಎಂಚ ನಮ್ಮ ದೈವಾರಾಧನೆ ಸ್ವೀಕಾರ ಮಲ್ತಂಬತ್ತ ನಾವು ಜೀವನ ಅಂತ್ಯಕಾಲ ಮುಟ್ಟಗಲ ನಮ್ಮ ಉಸಿರು ಅದು ದೈವಾರಾಧನೆ ಅನೆಟ್ಟದು ಈ ಮರ್ಗಿಲ್ಡ್ ನೆದ್ದು ದುಂಬೆ ಎಂಕಲ್ ಮಸ್ತ್ ವಿಚಾರಡು ಈ ರೀತಿಯ ವಿಚಾರಡು ಎಂಕಲ್ ತುಳುನಾಡು ದೈವಾರಾಧನೆ ರಕ್ಷಣಾ ಚಾವಡಿ ಪನ್ಪನಂಚಿನ ಕೂಟವನ್ನು ಕತ್ತದ ಮಸ್ತ್ ವಿಚಾರಡು ಎಂಕಲ್ ಇಡೀ ತುಳುನಾಡು ದಕ್ಷಿಣ ಕನ್ನಡ ಜಿಲ್ಲೆ ಮಾತ ಅಲ್ಪ ಮರ್ಗಿಲ್ಡ್ ಒಂಜಿ ರೀತಿಯ ಜಾಗೃತಿ ಮಲ್ತೊಂದು ವ್ಯತೆ ಮರ್ಗಿಲ್ಡ್ ತಮ್ಮನ್ನ ಶೆಟ್ರಲ್ಲ ಇತ್ತೇರು ಮುಖರು ವಾರಿ ಅದು ಏನಂತ ಕತ್ತಲ್ತಾರು ಇಂಚಿತ್ತಿನ ಮಸ್ತ್ ಸಮಾಜಕ್ಕೆ ಸಂಬಂಧಪಟ್ಟಿನಕಲ್ಲ ಇತ್ತೊಂದು ಆ ಕೂಟಲನ್ನು ಮತ್ತೆ ಕೊಟ್ಟೊಂಬತ್ತಿನಂಚಿನ ವಿಚಾರ ಓಡೆ ಮಟ್ಟ ಕೆಲವೊಂಜಿ ವೇದಿಕೆಲೆಡು ಪೆಟ್ಟು ತಿನ್ಪು ನಡೆ ಮಟ್ಟ ಕಾಲಘಟ್ಟಗಳ ವೈದರು ಕೆಲವೊಂದು ದೇವನೇರನ್ನ ಕೇಪಿಟ್ಟು ಇಂಚಿನ ಜಾಗಲೆಡು ಬರ ಟ್ರಕ್ಲೆಡು ಟ್ಯಾಬ್ಲೆಟ್ ಮಲ್ತೊಂಬರ್ಪಿನಂಚಿನ ಆಡಿದ ಹೊರತು ಇನಿ ಜೀವನ ಐಕಂದೇದಿ ಇತ್ತಿನಕ್ಲೆಂಕಲ್ ಒಂಜಿ ಬರ್ತಗಾನ ಈ ರೀತಿ ಮಕ್ಕ ಒಂತೆ ಪಿರವತ್ತದ ಬನ್ನಗ ಅವೇನು ತುಂಬ ಕೊನಪಿನಂಚಿನ ವ್ಯವಸ್ಥೆ ಜಂಕಲ್ ಆಜಿ ತಿಂಗೊಲ್ದ ಮಾತ್ರ ಕಸಬು ಐದು ಬಕ್ಕದ ಮರ್ಗಿಲ್ಡ್ ಬಾಕಿದ ಎಂಕಲ ದೈವಾರಾಧನದ ಕಸಬು ಬೋಡಾಪನು ಅದಕ್ಕೆ ಸಂಬಂಧಪಟ್ಟಿನಕಲ್ ನಿಕಲ್ ಜಾಗೃತಿ ಆಲೆ ಮನ್ಪುನಂಚಿನ ವಿಚಾರದ ಒಂತೆ ಬತ್ತನ್ ಪಿರವ ಅಂಚೆ ಇತ್ತೆ ತೂಪಿನಂಚಿನ ವಿಚಾರಗಿತ್ತು ಈ ಪೊನ್ನು ಪಾಡಿನಂಚಿನ ವಿಚಾರ ಬನ್ನೋಗುಲ ದೈವಾರಾಧನ ವಿಷಯ ಇಟ್ಲು ವ್ಯತ್ಯಾಸಲು ತೋಜುನು
ತಲೆಕ ಜನ ಕಿರೀಟದ ವ್ಯತ್ಯಾಸನ ದೀತನ ಯಕ್ಷಗಾನಕ್ಕೆ ಸಂಬಂಧಪಟ್ಟ ಕಿರೀಟ ಅಂದ್ ಸರ್ ಇತ್ತ ಬಣ್ಣಗಾರಿಕೆ ಅವನ ವಿಡಿಯೋನು ಪಾಡ್ಲೆವರ ಓಕೆ ಬಣ್ಣಗಾರಿಕೆ ಒಂದು ಅಕುಲು ಬ್ರಷ್ ಇಡ ಅಕಲ ಪೇಂಟ್ ಇಡ ಮಂತದುಲ್ಲೆ ಆ ಒಂಜಿ ವಿಚಾರ ಅಲ್ಲ ವಿಷಯ ಇಂಚಿನ ಪನ್ನಾಗ ತೂನಾಗ ನಮಕ್ ಬಾಸಾಪಿ ನಮ್ಮ ನಂಬಿಕೆ ನಮ್ಮ ಆಚರಣೆ ಅವು ಅನುಕರಣೆ ಆ ಒಂದು ಅವ್ರ ಬೊಕ ಪಾಡ್ದಿನಂಚಿನ ಒಂಜಿ ದೈವದ ಒಂಜಿ ಡ್ರೆಸ್ದ ರೀತಿಯ ಪಾಡ್ದಿನಂಚಿನ ವಿಧಾನ ಎಡ್ದು ಬೊಕ ಆ ತಿರಿ ಎಡ್ದು ಬೊಕ ಆ ಒಂಜಿ ತೂಟೆ ಪತ್ತುನಂಚಿನ ವಿಚಾರ ತೂಟೆಲ ಪತ್ತುನು ದೈವನೇ ಅಂದೆ ಅಂಚೊಪ್ಪನಾಗ ಈ ಒಂಜಿ ಐತ ಒಂಜಿ ಗಂಭೀರತೆ ದಾದ ಪಂಪಂಚಿನ ಒಂಜಿ ಮೆಸೇಜ್ ಬೋರ್ಡ್ ಸರ್ ಐತ ಒಂಜಿ ಗಂಭೀರತೆ ದಾದ ಪಂಪಂಚಿನ ದೈವಾರಾಧನದ ಕಲುಟು ಆ ಬನ್ನಗಾರಿಕೆಗೆ ಸಂಬಂಧಪಟ್ಟಿನಂಚಿನ ವಿಚಾರಗಳು ಬಂದಾಗ ಈಗ ಐತನಾಯಿನಂಚಿನ ಒಂಜಿ ಸಂಪ್ರದಾಯಲು ಉಂಟು ಆ ಕಡಿಯಟಿಟುಕುಲು ಒಂದು ಐಕ ಬೋಡ ಪಂಚಿನ ಶ್ರದ್ಧಾ ವಿಚಾರ ಐಕ ಸಂಬಂಧಪಟ್ಟಿಂಚಿನ ಬನ್ನಗಾರಿಕೆ ಐಕ್ ಸಂಬಂಧಪಟ್ಟಿನಂಚಿನ ಈತೆ ವರ್ಣದ ಬನ್ನ ಅಂದುಪ್ಪುನು ಮಂಜಲ್ ಬತ್ತಿನ ಹಿಡಿದ ಕಪ್ಪು ಹಿಡಿದು ಬಕ್ಕ ಪೂರ್ಪುಗ ತೂರುವ ದೀಪನಂಚಿನ ಬೊಟ್ಟ ದೀಪನಂಚಿನ ಚುಕ್ಕೆ ದೀಪಿನ ಈ ರೀತಿದ ಕೆಂಪು ಈತ ಮೂಜಿ ಸಾಂಕೇತಿಕ ಬನ್ನೋಲನು ಸಂಪ್ರದಾಯದ ಬನ್ನೋಲುಪ್ಪುನು ಅಂದ್ ಸರ್ ನರಮನಿ ಐನೆ ಕೈಟು ತೂಟೆ ಪತ್ತು ಸರಿ ಅಂದತೆ ಪತ್ತೆರ್ನ ಅವಕಾಶ ಜೀಟಿಗೆದಲ್ಲ ಒಂಜಿ ವಿಚಾರ ಆತೆ ದೇವಾರಾಧನದ ಕೊಡಿಯಟಿಟ್ಟು ಎಂಚಿನ ಪೂರ ಬಲಸ್ವೇರ ಗಲಸೊಣ್ವೇರ ಅದು ಮಾತ ಆ ರೀತಿ ತೋಜೊಂದುಂಡು ಐಕ ಜೀಟಿಗೆ ಸಂಬಂಧಪಟ್ಟಿನ ದಿವಾಟಿಗೆ ದಕ್ಕಲೆ ಮಡಿವಾಳ ಸಮಾಜದಕ್ಕಲು ಉಪ್ಪೇರ ಮರಿಗಳ್ಳಿ ಒಂಜಿ ರೀತಿದ ಈ ರೀತಿ ತೂನುಂಡ ಅಕ್ಲೆಗಳು ಒಂಜಿ ರೀತಿದ ಬೇಜಾರೆಂದು ಈ ರೀತಿದ ದಯಕನ್ನಕ ಅಕ್ಕಲ್ನಾನ ಒಂಜಿ ಶ್ರದ್ಧಾ ಭಕ್ತಿ ಉಂಡು ಐತನಾಯಿನಂಚಿನ ಆಚಾರ ವಿಚಾರಗಳುಂಡು ಅನುಕರಣೆ ಮಲ್ದೇರ್ ಸಂಪೂರ್ಣವಾದ ಪಿಕ್ಚರ್ ಎಂಚುಂಡ ಅಂಚಿನ ಅನುಕರಣೆ ಮಾಧ್ಯಮ ಎಂಚ ಮಲ್ತೊಂಬರ್ಪೇರ ಆಮೇಲೆ ಅನುಕರಣೆ ಮಲ್ತೊಂಬ ಇದ್ದೇರು ಒಂಜಿ ರೀತಿದ ಈತ ಮಾತ ವಸ್ತು ಲಕ್ಕಲೆ ಅಲ್ಪ ಎಂಚ ತಿಕ್ಕು ನಂದವು ಮುಖ್ಯ ಹೊಡಿತೀನ ಒಂಜಿ ವಿಚಾರ ದಾಸ್ತಾನು ಎಂಚ ಮಲ್ತೊಂದಿರೋ ಒಂಜಿ ವಿಷಯ ಮುಕ್ಕ ನನದಾದಕ್ಕೆ ಎನ್ನಗೆ ಎಕಡೊಂದು ಯಾರು ಪೊನ್ನು ಒಂಜಿ ಒಂಜಿ ಫೋನ್ ಮಲ್ತೇರು ದಯಕೆನ್ನಗ ಏರೇರು ಓಲೋಲು ಎಂಚ ಮಲ್ಪೊಡಿತ್ತೀರ ಅಪ್ಪ ಅವು ಅಕಲಕ್ಕಲೇ ಮಲ್ತೇರು ಅಂದ ಪೊರ್ಲು ಬನಪ ನಂಚಿನ ವಿಚಾರ ಉಂಟು ನಿಜ ನಿಜ അതിനടുത്ത് അവർ ಈ ಬಗೆಟ್ ಖಂಡಿತವಾದಲ ದೈವಾರಾಧನದ ತುಳುನಾಡದ ವಿಶೇಷದ ದೈವಾರಾಧನದ ವಿಚಾರ ನಮ್ಮ ಪಣೋಡು ಒಂದು ದಾಲ ಇಜ್ಜಿ ದಯಮನ್ನ ಕ್ಷಣ ನೋಡು ಕಾಂಡೆ ಮದಿತಿ ನಾವು ಬಯ್ಯದಲ ಖಂಡಿತವಾದಲ ಆಪನಂಚಿನ ಘಟನೆಗಳು ಏತು ಉಂಡು ನಮ್ಮ ದೈವಾರಾಧನೆಗಳು ಅವಳು ಹಿರಿಯ ಹಾಕಲು ಮತ್ತ ಈ ರೀತಿ ಒಂಜು ಮನಸ್ಸಿಗೆ ಬೇಸರ ಆನಂದಾನಗ ಒಂಜು ವೇಳೆ ಬಾಯ್ದು ಬತ್ತ ಪಂಡ ದೈವಲ ಎಂಚಕ್ಕೆ ಅನ್ನಗ ಕೆಲವು ಕಟ್ಲೆಟ್ ನಮ್ಮ ಕೇಂದ ಆನಗಾನ ಮಚ್ಚರದ ಸತ್ಯ ಪೊನ್ನಗ ಪೊನ್ನ ಮಚ್ಚರದ ಅಂತ ದೈವಡದಲ್ಲೊಂದು ಇಜ್ಜಿ ಒಲ್ ತತ್ವಪೊನ್ನೊಂದಾಂಡ ಐಕ ಬೋಡಾಪನಂಚಿನ ಪನಿಷ್ಮೆಂಟ್ ಖಂಡಿತವಾದಲುಂಡು ಸತ್ಯ ಧರ್ಮ ನ್ಯಾಯ ನೀತಿ ಇನಿ ಎಂಕಲದ ಅದಕ್ಕೆ ಎಂಚವರಿದಕ್ಕೆ ಅನ್ನಗ ಆ ನೀತಿದ ನಡವಳಿಕೆ ರೀತಿ ನೆಟ್ಟಾತ್ರ ಎಂಕ್ಲ ಇನಿತ ದಿನ ಕೋರಿದನು ಒಂಜಿ ವೇಳೆ ದೈವ ಪನ್ಪುನು ಕಟ್ಟುನ ಎಲ್ಲ ಉಡುಪುಜಿ ದರಿಪನ ಎಲ್ಲ ಉಡುಪುಜಿ ಗುತ್ತದ ಎಲ್ಲ ಉಡುಪುಜಿ ಬಾಕಿ ಏರು ತತ್ವಪೊನ್ನೊಂದಾಂಡ ಉಡುಪುಜಿ ಪನ್ಪುನಂಚಿನ ಪಾತೆರ ಇನಿಗಳ ಉಂಡು ಆಯ್ನೆಟ್ಟಾತ್ರ ಇನಿತ ದಿನಲ ಒರಿದನು ಹೆಜ್ಜಕ್ಕೆ ಅನ್ನಗ ಆ ಶ್ರದ್ಧಾ ಭಕ್ತಿ ವಿಶ್ವಾಸದ ಸಮರ್ಪಣ ಭಾವನೆಡು ಮಾತೆಲ್ಲ ಅವೇನು ಮಾತಲ್ಲಿ ತ್ಯಾಗ ಮಲ್ಪನ್ನ ಒಟ್ಟಿಗೆ ಇನಿತ ದೈವಾರಾಧನೆ ಒರಿದನು ಆಯ್ತಾ ಮೊಟ್ಟಲು ಒಕ್ಕಲ ಒಂಜಿ ನಂಬಿಕೆ ದಮಿತ್ತು ಒರಿದನು ದೈವಾರಾಧನೆ ಅಂಚನೆ ಸರ್ ಎಂಕ್ಲೆಗೆ ಬಹುಶಃ ತೆರಿಯ ನಕ್ಲೆಗೆ ಒಂಜಿ ತೆರಿಯು ನಂಚಿನ ಒಂಜಿ ಅವಕಾಶ ಐಕ್ ಬೋಡಕಿರಂದಲ್ಲ ದೈವಾರಾಧನೆ ಒಂಜಿ ಗಗ್ಗರ ಪ್ರಮುಖವಾಯಿನಂಚಿನ ಪಾತ್ರ ವಹಿಸುಂಡು ಆದ್ನೆ ಐದು ಬೊಕ್ಕ ಈ ಜೀಟಿಕೆ ಅವಲ ಪ್ರಮುಖವಾಯಿನಂಚಿನ ಪಾತ್ರ ವಹಿಸುಂಡು ಅಂಚೆ ಇಪ್ಪೊಂಡು ಜೀಟಿಕೆ ಬಳಕೆ ಮನ್ಪನ್ನಾಗ ನಮ್ಮಲ್ಪಲ ಕೆಲವು ಜನ ಜೀಟಿಕೆ ಬಳಕೆ ಮನ್ಪುನ್ ಪನ್ನಾಗ ಐತ ಒಂದು ಗಂಭೀರತೆ ದಾದ ಅಂದ ಐತ ಗಂಭೀರತೆ ದಾದ ಅಂತ ಬಂದ್ಪಾರ ದೈವಾರಾಧನೆಗೆ ಜೀಟಿಗೆದ ಮನ್ಪುನ ಅಂಚಿನ ಸಾಂಕೇತಿಕ ಒಂಜಿ ಕಾಲಘಟ್ಟ ಕನಗ ಈ ಆಧುನಿಕವಾಗಿ ನಂಚಿನ ಬಲ್ಪಿಜ್ಜಂಜಿ ನಂಚಿನ ಕೊಡ್ತರು ಜೀಟಿಗೆಯನ್ನು ಪತ್ತದು ಆಯ್ತು ನೇಮ ನಿರತ ಸೇವೆ ಒಂದಿತ್ತಿನ ಅಂಚಿನ ಒಂಜಿ ಬೊಕ್ಕಲ ಜೀಟಿಗೆದ ಬಲ್ಪು ಕತ್ತಲದ ಪೊರ್ತು ಗುಪ್ಪರಂಜಿನ ಮೋನದ ಒಂಜಿ ಇಂದೆಟ್ಟು ಆ ನೆಲೆಟ್ಟು ಮಾತೆರಲ್ಲ ಒಂಜಿ ಗುರುತು ಸಾಯರ ಒಂಜಿ ಜೀಟಿಗೆ ಒಂಜಿ ಎದುರುದು ಪೋಪುನು ಒಂಜಿ ಬಾಗಡು ಕೆಲವು ಸರ್ತಿ ಎಂಚಂದಕ್ಕೆ ಅನ್ನಗ ಹೊಸತ್ತೊಂಜಿ ಕಡೆಟ್ಟು ಒಂಜಿ ಕಡೆಟ್ಟು ನೇಮ ನಿರಿತ ಬುಕ್ಕೊಂಜಿ ಕಡೆತ ಕಟ್ಟುಪಾಡು ಗೊತ್ತಿಜ್ಜಿಂದಾನಲ್ಲ ನಮ್ಮ ಹಿರಿಯಾಕಲು ಎಂಚ ಮಲ್ತೊಂದಕ್ಕೆ ಎತ್ತನಕ ಗ್ರಾಮಕ್ಕೆ ಸಂಬಂಧಪಟ್ಟಿಂಚಿನ ಜೀಟಿಗೆ ದಕ್ಲೆ ಏರು ಇತ್ತಿರಂದಾನಗ ಕೆಲವೊಂಜಿ ಏನು ರಾಜಂತ ಕೆಲವೊಂಜಿ ಕಲತ ಪನ್ಪಿನಿ ಅವಣ್ಣ ಇಂಚಿನನೇ ಗುರ್ತು ಮಡಸ್ಥಾನ ಜಾಗೆ ಚಾಕಿರಿ ಪನ್ಪಿನಂಚಿನ ವಿಚಾರಗಳು ಉಪ್ಪುಂಡು ಅವಾಗ ಒಲ್ಪಲ್ಪದ ಮರ್ಯಾದೆ ಓರೇರಿಗೆ ಎಂಚೆಂಚ ಕೊರಡು ಅವನು ಕ್ರಮ ಪ್ರಕಾರ ಕೊರಡು ಪನ್ಪನಂಚಿನ ವಿಚಾರ ಉಂಟು ಇತ್ತೆ ಅಲ್ಪ ತಂತಿರ್ದಾರ ವಿಭಾಗವು ಐದು ಬಕ್ಕ ಐಕ ಸಂಬಂಧಪಟ್ಟಿನ ಗುತ್ತು ಐಕ ಮಡಸ್ಥಾನ ಇಂಚಿನ ಮತ ವಿಚಾರಗಳು ಉಪ್ಪುಂಡು ಅವಾಗ ಐಕೈಕ ಸಂಬಂಧಪಟ್ಟಿನಂಚಿನ ವಿಭಾಗಗಳು ಮತ್ತು ನಮ್ಮ ಹಿರಿಯಾಕಲು ಹಿಡಿದ ನಮ್ಮ ತೆರಿಯೊಂದು ಬೈತಿನ ಅಕಲ್ ಮಲ್ತೊಂಬೈತಿನ ವಿಚಾರಗಳು ಒಂಜಿ ವೇಳೆ ಆ ಪುರ್ತುಗಾನಕ್ಕೆ ಕೆಲವು ಗಮನಗ ಬತ್ತಿಚಿಂದ ಅಂಡ ಜೀಟಿಗೆ ಐಕ ಒಂಜಿ ರೀತಿಯ ಸಂಬಂಧ ವಿಚಾರಗಳು ಉಪ್ಪುಂಡು ಒಂಜಿ ಜೀಟಿಗೆ ದಕ್ಕಲೆಗೆ ಕೂಡುಗಟ್ಟದ ಮಾತ ಒಂಜಿ ರೀತಿದ ಅಲ್ಪ ಏರು ಮತ್ತೆ ಚಾಕಿರಿ ಮಲ್ತೊಂಬರ್ಪೇರ
ಒಂಜಿ ರೀತಿದ ಒಂಜಿ ಕೂಡು ಕುಟುಂಬದ ಲೆಕ್ಕನೆ ಬಾರಿ ಸಂತೋಷ ಪ್ರೀತಿ ವಿಶ್ವಾಸ ಮಲ್ತಂಬತ್ತಿನ ಒರಿಯವರಲ್ಲಿ ಒಂಜಿ ರೀತಿಯ ಹೊಂದಾಣಿಕೆಲು ಉಂಟು ಈ ರೀತಿದ ಆಯ್ನಂಟ ಹತ್ರ ಸ್ವಲ್ಪ ಗೊತ್ತಿಜಿಂದ ಇತ್ತು ನನ್ನ ಕ್ರಮಗಳು ಗೊತ್ತಿಜಿಂದ ಏರೆಗೆರೆಂಚನ ಬನ್ಪಿನ ಆ ಜೀಟಿಗೆ ದಾರಿ ಎದುರು ಪೋಪೇರು ಅದಕ್ಕೆ ತಕ್ಕ ದೇವಾರಾಧನದ ಕಟ್ಟಬಾಡ ಈ ರೀತಿ ನಡತ ಮೋಪಿನ ಸಂಪ್ರದಾಯಲು ಉಂಟು ಕೆಲವು ವ್ಯತ್ಯಾಸಲು ಬರ್ತೀವಿ ಬರ್ಪೆ ಕುಡಂಜಿ ಕಾಲರ್ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ಸರ್ ನಮಸ್ತೆ ಸರ್ ಹಲೋ ಸರ್ ನಮಸ್ಕಾರ ವಾಯ್ಸ್ ಕೇಳುಂಡೆ ಹಲೋ ಓಕೆ ಕರೆ ಕಟ್ಟೆ ಆಗಿದೆ ಮಾಡಿ ಕರೆ ಮಾಡಿದ ಗಟ್ಟಿ ವಾಲ್ಯೂಮ್ ಮ್ಯೂಟ್ ಮಾಡಿ ಕರೆ ಮಾಡಿ ಜೊತೆಗೆ ತಮ್ಮಣ್ಣ ಶೆಟ್ರು ತಮ್ಮಲ್ಲಿ ಈ ಒಂದು ಮಾತನ್ನ ಕೇಳಬೇಕಿದ್ರೆ ಈ ಒಂದು ಆತಂಕ ನಿಮ್ಮಲ್ಲಿ ನಮ್ಮಲ್ಲಿ ಮಾತ್ರ ಅಲ್ಲ ರಿಷಬ್ ಶೆಟ್ಟಿ ಅವರಲ್ಲೂ ಕೂಡ ಇತ್ತು ರಿಷಬ್ ಶೆಟ್ಟಿ ಅವರು ನೇರವಾಗಿ ಅವರು ಮೂವಿ ರಿಲೀಸ್ ಆಗಿ ಸೂಪರ್ ಹಿಟ್ ಆಗಿದೆ ಅಂತ ಬಂದಾಗ ಒಂದು 2 ದಿನಗಳಲ್ಲೇ ಒಂದು ವಿಡಿಯೋ ಮಾಡ್ತಾರೆ ವಿಡಿಯೋ ಮಾಡಿ ಒಂದು ರಿಕ್ವೆಸ್ಟ್ ಮಾಡ್ತಾರೆ ವಿನಂತಿ ಮಾಡ್ತಾರೆ ಯಾವ ರೀತಿ ಅಂತ ಹೇಳಿದ್ರೆ ದಯಮಾಡಿ ಅಭಿಮಾನವನ್ನ ತೋರಿಸಿದ್ದೀರಾ ಆದ್ರೆ ಯಾರು ಕೂಡ ಫಿಲ್ಮ್ ನೋಡಿ ಆದ್ಮೇಲೆ ಮೂವಿ ನೋಡಿ ಬಂದ ನಂತರ ಕೊನೆಯಲ್ಲಿ ಬರುವಂತ ದೃಶ್ಯಾವಳಿ ಆ ಓ ಅನ್ನುವಂಥ ದೃಶ್ಯಾವಳಿ ದೈವ ನಮ್ಮ ಲೆಪ್ಪುನಲ್ಲ ಓ ಪಂದು ದೈವ ಲೆಪ್ಪುನಂಚಿನ ನಮ್ಮಲ್ಪ ಗೊತ್ತುಪ್ಪುನಂಚಿನ ವಿಚಾರ ಅಂಡ್ ಅವೇನ ಅನುಕರಣೆ ಮಲ್ಪೋಡ್ ಚೀಪ್ ಅಂದಾರ್ ನೇರವಾದ ವಿನಂತಿ ಮಲ್ದಿದೆ ದಯಪಣಾಗ ಅವೇತು ಜನಕ್ಕೆ ಗೊತ್ತುಜಿ ನಮ್ಮ ದೈವದ ಒಂಜಿ ಪಾತ್ರಕತೆ ಈ ಓ ಪನ್ಪುನಂಚಿನ ಈ ಒಂಜಿ ವಿಚಾರದ ಬಗ್ಗೆ ದಯಪಣಾಗ ಮಸ್ತ್ ವಿಚಾರ ಇಂಗ್ಲಿ ತೆರಿಪಾದರೆ ಐಕ್ ಬೋಡ ತೆರಿಯೋಡು ಪನ್ಪುನಂಚಿನ ಒಂಜಿ ಆಸೆ ಐಕ್ ಬೋಡ ದಾಯಿ ಲೆಪ್ಪರ ಬಲ್ಲಿ ಎಲ್ಲೆತ್ತ ಜೋಕುಲ್ ಪಿಕ್ಚರ್ ತುಪ್ಪೇರ್ ಇಲ್ಲಡು ಬೊಬ್ಬೆ ಪಾಡ್ನೆಲ್ಲ ತೂತನಮ್ಮ ಅವೇತೋ ಜೋಕುಲ್ ಬೊಬ್ಬೆ ಪಾಡೋದಿಲ್ಲ ರೀತಿ ಅವೇತೋ ಜವನಿರ್ಲ ಬೊಬ್ಬೆ ಪಾಡೋದಿಲ್ಲ ವಾರೆ ಬಲ್ಲಿ ದೈವಾರಾಧನೆಯಲ್ಲಿ ಆ ಕಾಲ ಬುಡದಿಂದ ಮೇಲಿನ ಪಾಂಬುಡಿಕಾಯಿಯವರೆಗೆ ಮತ್ತೆ ಆಚರಣಾ ಪದ್ಧತಿಯಲ್ಲಿ ಒಂದು 8 ತಿಂಗಳು ಅಂದ್ರೆ ಸಾಧಾರಣ ಸೋನ ಸಂಕ್ರಮಣದಿಂದ 10ನೇ ಅವಧಿಯವರೆಗೆ ಪ್ರತಿಯೊಂದು ಕಾರ್ಯಕ್ರಮದಲ್ಲಿ ನಡೆಯುವಂತ ಪ್ರತಿಯೊಂದು ರೀತಿ ನೀತಿಗೂ ಅದರದೇ ಆದಂತ ಮಹತ್ವ ಇದೆ. ಈಗ ಉದಾಹರಣೆಗೆ ಈಗ ನೋಡಿ, ಈಗ ಅಷ್ಟು ಅವರೀಗ ನೇಮ ಕಟ್ಟುವ ಮೊದಲು ಯಾವ ರೀತಿ ಶುಚಿರ್ಭೂತರಾಗಿರ್ಬೇಕು, ಆ ತಿರಿ ಮತ್ತೆ ಪಾಂಡವ ಅಂತೇಳಿ ಏನೇನಿದೆಯೋ ಇದನ್ನು ತರ್ಲಿಕ್ಕೂ ಒಬ್ಬ ಇದ್ದಾರೆ, ಬಿಲ್ ಅವರು ತರಬೇಕು. ಅದು ಸ್ವಚ್ಛತೆಯಲ್ಲಿ ತರೋದು ಅದಲ್ಲ, ಇಲ್ಲಿ ಇಡೀ ನೇಮ ಮುಗಿದ ನಂತರ ಅವರ ಎಲ್ಲ ಅನಿಗಿನಿ ಬಿಟ್ಟ ಬಣ್ಣ ತೆಗೆದ ನಂತರ ಅವರ ಹಾಕಿದಂತ ಏನು ಆ ತಿರಿ ಇದೆ ಅಲ್ವಾ, ಆ ತಿರಿ ಮತ್ತೆ ಅದಕ್ಕೆ ಇರುವಂತ ಬಲಿ, ಅದಕ್ಕೆ ಉಪಯೋಗಿಸಿದ ಕೆಲವು ವಸ್ತುಗಳನ್ನ ಯಾರೂ ಕಾಣದ ದೂರದಲ್ಲಿ ಕೊಂಡೋಗಿಡಬೇಕು. ಜನಸಾಮಾನ್ಯ ನಡೆದುಕೊಂಡು ಹೋಗೋ ದಾರಿಯಲ್ಲಿ ಇಡಬಾರದು ಅಂತ ನಿಯಮ ಇದೆ. ಒಂದು ನೀರಿಗೆ ಬಿಡಬೇಕು, ಅದು ಯಾವುದೇ ಕಾರಣಕ್ಕೂ ನಿಮ್ಗೆ ಎಲ್ಲೇ ಇಲ್ಲಿ ಮುಗಿಸಿ ಅಲ್ಲಿ ಹೋಗಿ ಬಿಸಾಡಿ ಅಲ್ಲ, ಅದನ್ನು ಸಹ ಬಲಿ ಇಟ್ಟಾಗೆ ಭಾರಿ ದೂರ ಕೊಂಡೋಗಿ ಅವ್ರು ಏನೇನೋ ಆ ತಿರಿ ಬಲಿ ಇದೆ ಅದನ್ನು ಇಡಬೇಕಂತ ನಿಯಮ ಇದೆ. ಪಂಚಜೀಟಿಗೆ ಎಂಬುದು ಎರಡು ವಿಧ ಇದೆ. ಕೋಲ್ಜೀಟಿಗೆ ಇನ್ನೊಂದು ಪಂಚಜೀಟಿಗೆ ಅಂತ ಇದೆ. ನಿತಿನ್ರೆ ಗೊತ್ತಾಯ್ತಾ? ಆ ಎರಡಕ್ಕೂ ಮಾನ್ಯತೆ ಇದೆ. ದೊಡ್ಡ ರಾಜನ್ ದೈವಕ್ಕೆ ಬರುವಾಗ ಅದಕ್ಕೆ ಈಗ ಪಂಚಜೀಟಿಗೆಯನ್ನು ಕೋಲ್ಜೀಟಿಗೆಯನ್ನು ಉರಿಸ್ಲಿಕ್ಕೂ ಒಂದು ಮುಹೂರ್ತ ಅಂತ ಇದೆ. ಅದ್ರ ಎದುರುಗಡೆ ಒಂದು ಬಲಿ ಇದೆ. ಯಾಕಂತ ಹೇಳಿದ್ರೆ ಇದನ್ನು ಯಾರಾದ್ರೂ ನಾಟಕದಲ್ಲ ಬೇರೆ ಬೇರೆ ಕಡೆ ಉಪಯೋಗ ಮಾಡುವಾಗ ಅದಕ್ಕೂ ಒಂದು ವಿಶೇಷವಾದಂತ ಮಹತ್ವ ಇದೆ. ನೀವು ಅದರಲ್ಲಿ ಒಂದು ಬಲಿಮುಖರಿಗೆ ಅಂತ ಇದು ಎದುರಿರ್ತದೆ, ಅದಕ್ಕೆ ಒಂದು ಚರ್ವ ಮುದ್ರೆಯನ್ನು ಇಡ್ತೇವೆ ನಾವು, ಕೆಂಪು ಬಣ್ಣ ಹಾಕಿ ಒಂದು ಮುದ್ರೆ ಇಡ್ತೇವೆ. ಆ ಮುದ್ರದ ಮೇಲ್ಗಡೆ ಒಂದು ಬಲಿಮುಖರಿಗೆ ಒಂದು ದೀಪ ಇರ್ತದೆ. ಅದು ಆ ದೀಪ ಉರಿಸಿದಿಂದ ಅದರಿಂದ ನಾವು ಇದನ್ನು ಸೂಟಿಗೆ ಬೆಂಕಿಗೆ ಅದು ಇದಕ್ಕೆ ತೆಗೊಳ್ಬೇಕು. ಎಂತ ಜೀಟಿಗೆ ತೆಗೊಳ್ಳೋದು ಇಲ್ಲ, ಒಳಗಿಂದ ಒಂದು ಆರತಿಯಾಗಿ ಮತ್ತೆ ವಾಪಸ್ ಅವರ ಅನಿಗೆ ಮತ್ತೆ ಇದಕ್ಕೊಂದು ಆರತಿ ಕೊಡ್ಬೇಕು, ಅಲ್ಲಿಂದ ತೆಗೊಳ್ಬೇಕು. ಕಡೆ ಇಲ್ಲಿ ಕೆಲವು ಕಡೆಗಳಲ್ಲಿ ಮಾರಿಸೂಟೆ ಅಂತ ಹೊರಗಡೆ ಇರ್ತದೆ, ಅಲ್ಲಿಯೂ ಇಲ್ಲಿಂದ ಇದು ಕೊಡ್ಬೇಕು. ಅದು ಇದು ಎಲ್ಲಕ್ಕೂ ಅದರದೇ ಆದ ಮಹತ್ವ ಇದೆ. ಮತ್ತೆ ಪಂಚಜೀಟಿಗೆ ಮಪ್ಪನ ಅಂತ ದೈವದ ಅಪ್ಪನೆ ಸಹ ಆಗ್ತದೆ, ಅಪ್ಪನೇ ಇದೆ. ಅದಕ್ಕೆ ದೈವದ ಅಪ್ಪನೇ ಮೇಲೆ ಅದನ್ನು ನಿಲ್ಲಿಸಲಿಕ್ಕೆ ನೀವು ಮತ್ತೆ ಅದಕ್ಕೆ ಬಾಳೆ ಎಲೆ ಹಾಕಿ ಕಟ್ಟುವಂಥದ್ದು. ಬರೀ ಅದನ್ನು ಈಗ 2 ಕಡೆಗಳಲ್ಲಿ ವಿಚಾರ ಇದ್ರು, ಅಲ್ಲಿ ದೈವ ಎಂಬುದು ಈಗ ಬಂದಂತ ಅತಿಥಿಗಳು ಅದಕ್ಕೆ ಏನಾದ್ರೂ ನಿಮ್ಗೆ ಅಗ್ಗಿ ತೆಗೊಳ್ಳುವುದು ಅಂತ ಒಂದಿದೆ, ಅಗ್ನಿ, ಅದು ಪಂಚಭೂತಗಳ ಸಂಬಂಧಪಟ್ಟಂತ ಅದು ಇರ್ತದೆ. ಅದನ್ನು ಸಹ ಈಗ ಕೈಗೆ ಹಿಡಿದು ಮತ್ತೆ ಈ ಭಾಗಕ್ಕೆ ಹಿಡಿದು ಈಗ ಪಾತ್ರೆಗಳಿಗೆ ದೈವಗಳಿಗೆಲ್ಲ ಅಲ್ಲಿ ಹಿಡಿದು ಈಗ ಅದು ಸಿರಿಮುಡಿಗೆ ಬರುವಾಗ ಅಲ್ಲಿಯೂ ಇದೆ. ಒಟ್ಟಿನಲ್ಲಿ ಈ ಕೋಲ್ಜೀಟಿಗೆ ಆಗಲಿ ಪಂಚಜೀಟಿಗೆ ಆಗಲಿ ತಿರಿ ಆಗಲಿ ಕಾರಪಾಲೆ ಆಗಲಿ ಅದಕ್ಕೆ ಸಂಬಂಧಪಟ್ಟ ಯಾವುದೇ ಒಂದು ಬಲಿ ಇರಲಿ, ಯಾವುದೇ ವಸ್ತುಗಳಿರಲಿ, ಇದು ಎಲ್ಲದಕ್ಕೂ ಅದನ್ನು ನೇಮ ಮುಗಿದ ನಂತರವೂ ಯಾವ ರೀತಿ ಅದನ್ನು ವಿಸರ್ಜನೆ ಮಾಡಬೇಕೆಂಬ ಒಂದು ನಿಯಮಗಳಿದೆ. ಇದೀ ನಿಯಮಗಳು ಇವತ್ತು ಎಲ್ಲ ವಿಚಾರಗಳಲ್ಲಿ ವ್ಯತ್ಯಾಸಗಳಿದೆ. ನೋಡಿ, ಈಗ ದ್ವೈತ ಅದ್ವೈತ ವಿಶಿಷ್ಟ ಅದ್ವೈತ ವ್ಯತ್ಯಾಸಗಳಿದೆ, ಅವರವರಿಗೆ ಭಿನ್ನತೆ ಇದೆ. ವೈಷ್ಣವ ಶೈವ ಭಿನ್ನತೆ ಇದೆ. ಆದರೆ ದೈವಾರಾಧನೆಯಲ್ಲಿ ನಮಗೆ ಕಂಡಂತ ಮಟ್ಟಿಗೆ ಎಲ್ಲಿಯೂ ಚರ್ಚೆ ಇಲ್ಲ, ಡೌಟ್ ಇಲ್ಲ, ಸಂಕಲ್ಪ ಇಲ್ಲ, ಬದಲಾವಣೆಗಳಿಲ್ಲ, ಒಂದೇ ನಿರಂತರ. ಇದು ದೈವಾರಾಧನೆ. ಇಲ್ಲಿ ಎಲ್ಲಿಯೂ ನಿಮಗೆ ಉಂಟಲ್ಲ, ಯಾರು ಕಟ್ಟಿದಾದ್ರು ಮತ್ತೆ ನೀವು ಕಟ್ಟಿ ನಿಂತ ನಂತರ ಅದು ಸರಿಯಾಗ್ಲಿಲ್ಲ ಅಂತ ಅದು ಮಾತಾಡ್ಲಿಲ್ಲ. ಎಲ್ಲವೂ ದೈವಕ್ಕೆ ಮೊರೆ ಹೋಗುವಂತ ವಿಚಾರಗಳೆಲ್ಲವು. ಇವತ್ತು ದೈವಕ್ಕೆ ನೀವು ಗಡಿ ಏನಾದ್ರು ಕೇಳ್ತಾ ಇದೆ, ನಿನಗೆ ನೆನಪಿದೆಯಾ ಚಿತ್ತ ಅಂತ ಹೇಳುವಂತ ಮಾತು. ಈ ಚಿತ್ತ ಅಂತ ಹೇಳಿದ್ರೆ ನನಗೆ ನೆನಪಿದೆ ಅಂತ ಅರ್ಥ.
ಅನೇಕ ಕಡೆಗಳಲ್ಲಿ ದೈವದ, ಈಗ ನಮಗೂ ಸಹ ದೈವದ ಮುಖಗಳಲ್ಲಿ ಒಮ್ಮೆ ದೈವಕ್ಕೆ ನೇಮಕ್ಕೆ ಬಂದ ಆ ಮುಖ ಏರಿದ ತಕ್ಷಣ ನಾವೆಲ್ಲ ಮಾತಾಡ್ಲಿಕ್ಕೆ ನನಗೆ ಆಗುದಿಲ್ಲ, ಕಣ್ಣೀರಲ್ಲಿ ನೀರು ಮಾತ್ರ. ಯಾಕಂತ ಹೇಳಿದ್ರೆ ನಮ್ಮ ಬದುಕನ್ನು ಕಾಯುವಂತ ಒಂದು ಶಕ್ತಿ ಎಂಬ ಭಾವ ಇವತ್ತಿಗೂ ನಮಗೆ ಈಗ ಭಂಡಾರ ತೆಗೆಯುವಾಗ ಯಾವ್ದು ಮುಗ ಬರುವಾಗ ಆ ಮುಗ ಕಂಡ್ರೆ ನಮಗೆ ಕಣ್ಣೀರು ಬರ್ತದೆ. ನಮ್ಮ ಗ್ರಾಮ ದೈವದ ಮುಗ ಕಂಡ ತಕ್ಷಣ ನಮ್ಮ ಕಣ್ಣಲ್ಲಿ ನೀರು, ಬೇರೆ ನಿಮಗೆ ಮಾತಾಡ್ಲಿಕ್ಕೆ ಆಗುದಿಲ್ಲ, ನಾವು ಮಾತಾಡಿದ ಇತಿಹಾಸ ಆಗುದಿಲ್ಲ. ಏನು ಗೊತ್ತಾ ನಿಮಗೆ, ನೀವು ದೈವಕ್ಕೆ ಧನ್ಯತೆ ಆಗುವಂಥದ್ದು ಮತ್ತೆ ಆ ವರ್ಷಕ್ಕೆ ಆದಂತು ನೀವು ಈ ತರ ಒಂದು ಭಾವನಾತ್ಮಕವಾಗಿ ನಿಲ್ಲುವಂಥದ್ದು ಬಿಟ್ರೆ, ಅನೇಕ ಜನಗಳು ಎಷ್ಟೇ ಒಂದು ಕಾರ್ಯದಲ್ಲಿ ಆ ದೈವಕ್ಕೂ ಅದಕ್ಕೆ ಸಂಬಂಧ ಏನು ಅಂತ ಹೇಳಿದ್ರೆ ನಿಮಗೆ ಯಾವುದೇ ಕಾರಣಕ್ಕಾದ್ರೂ ಮಾತಾಡಿದಂಥ ಇತಿಹಾಸ ಯಾರೂ ಇಲ್ಲ, ನನಗೂ ಆಗುದಿಲ್ಲ. ಇನ್ನೊಂದು ಹೇಳ್ತಾ ಇದ್ದೇನೆ ನಿಮಗೆ, ಎಷ್ಟೇ ದೊಡ್ಡ ಶಕ್ತಿ ಇರಲಿ ದೈವವನ್ನು ಇವತ್ತಿಗೂ ಕರೆಯುವುದು ಏಕವಚನದಲ್ಲಿ. ಈ ಜನ ಯಾಕೆ ಇದು ಪ್ರಶ್ನೆ. ಈಗ ಏನು ಗೊತ್ತಾ, ದೈವಕ್ಕೆ ಅತಿಯಾದ ಪ್ರೀತಿಯಾದಂತ ವಸ್ತುವನ್ನ, ತಾಯಿಯನ್ನು ಸಹ, ಈಗ ನನ್ನ ಮಕ್ಕಳು ನನ್ನ ತಾಯಿ ನನ್ನ ಹೆಂಡತಿಯನ್ನು ಕರೆಯುವುದು ಏಕವಚನದಲ್ಲಿ. ಅತಿಯಾದ ಪ್ರೀತಿಯಾದ ವಸ್ತುವನ್ನು, ಈಗ ಕಟಿಲ್ ದಪ್ಪೆ ಒಲ್ಲಲ್ಲ ಅಂತ ನೀವು ಹೇಳುವಂಥದ್ದು, ದಾನೆ ಮಲ್ರ ಈಗ ತೋಜಂದು ಈ ದಾಯಮಂತ ದಾನೆ ಗುಡಜಂಡಿ ದಾನೆ ಜುಮಾದಿ ಓಲ್ಲೈ, ಇದು ಯಾಕಂತ ಹೇಳಿದ್ರೆ ಆದ್ರೆ ಎಲ್ಲೋ ಒಂದು ಕಡೆ ಏಕವಚನದಲ್ಲಿ ಏಕವಚನ ಎಂಬುದು ಅದು ಈಗ ನೀವು ತಿಳ್ಕೊಂಡದ್ದು ಅತಿಯಾದ ಬಾಂಧವ್ಯ, ಅತಿಯಾದ ಪ್ರೀತಿ, ಅತಿಯಾದ ಮಮಕಾರ, ಬಿಡಿಸಲಾಗದ ಬಂಧವನ್ನು ಮಾತ್ರ ನೀವು ಏಕವಚನದಲ್ಲಿ ಕರೆಯುವುದು. ದಾನಿಂಬೆ ಅಂತ ಕರೆದಾಗ ನಮ್ಗೆ ನೋವಾಗಬಾರದು ಅನೇಕ ಕಡೆ. ಅದು ಏನು ಗೊತ್ತಾ ನಿಮಗೆ, ಅಪರಿಚಿತನಿಗೆ ಬೇರೆ, ನಿಮಗೆ ಅತಿ ಪ್ರೀತಿ ತಾಯಿ ಮಕ್ಕಳಿಗೆ ಯಾವತ್ತು ಅತಿ ಮುದ್ದಾದ ವಸ್ತುಗಳನ್ನ ಏಕವಚನದಲ್ಲಿ ಕರೆಯುವಂಥದ್ದು ಪ್ರಾಚೀನ ರೂಢಿಯರು. ಅನೇಕ ಕಾಲದಲ್ಲಿ ಮುಂಚೆ ತಾಯಿಯನ್ನು ಎಲ್ಲರೂ ಏಕವಚನದಲ್ಲಿ ಕರೀತಿದ್ದಂತೆ. ತಾಯಿ ಅಂದ್ರೆ ನಿಮಗೆ ಅಷ್ಟು ಮುದ್ದು. ಈಗ ದಾನೆ ಓಲ್ಲೈ ದೈವ, ಓಲ್ಲೈ ದಾನೆ, ಇದೆಲ್ಲ ಒಂದು ಆ ತಾಯಿಯನ್ನು ದೈವವನ್ನು ಯಾವತ್ತು ಏಕವಚನದ ಕರೆಯುವಷ್ಟು ಸಲಿಗೆಯ ವಸ್ತು. ಆ ಮಮಕಾರ, ನನ್ನ ಮನೆಯ ವಸ್ತು. ನೀವು ಯಾರನ್ನ ಈಗ ನಿಮ್ಮನ್ನು ಬಂದು ದಾನೆ ಅಂತ ಕೇಳಲಿಕ್ಕೆ ಆಗ್ತದ? ನನ್ನ ಮನೆಯ ವಸ್ತು ದಾನೆ ಮಲ್ರ ಇಜ್ಜಾನೈ ದಾನೆ ಉಚ್ಚಾನ ಇದೆಲ್ಲ ಬರುವಂಥದ್ದು. ಹಾಗಾಗಿ ದೈವ ಎಂಬುದು ದೈವದ ವಿಚಾರದಲ್ಲಿ ಇವತ್ತಿನವರೆಗೂ ಯಾವ ಕಾಲಕ್ಕೂ ಎಲ್ಲಿಯೂ ಚರ್ಚೆಗಳು, ಗೊಂದಲಗಳು, ಡೌಟುಗಳು, ಸಂಕಲ್ಪಗಳು ಇಲ್ಲ. ಓಕೆ, ತಮ್ಮಣ್ಣ ಶೆಟ್ಟರು, ಒಂದು ಮಾತು, ಓ ಅಂತ ಕೂಗುವಂತಹ ಒಂದು ವಿಚಾರ, ಆ ಒಂದು ವಿಚಾರದ ಬಗ್ಗೆ ಏನಾದ್ರು ಪ್ರಸ್ತಾಪ ಇದ್ರೆ, ಈಗ ದೈವದ ಓಂ ಮುರುಳುನ ಅದು ಯಾವಾಗ ಬರ್ತದೆ ಹೇಳಿ? ಅದು ಈಗ ಯಾವುದೇ ಅದಕ್ಕೋಸ್ಕರ ಆ ಶಬ್ದ ಬರುದು ಯಾವಾಗ? ಆ ಶಬ್ದ ಯಾವತ್ತೂ ಬರುದಿಲ್ಲ. ನೀವು ಸರಿ ಗಮನಿಸಿ, ಒಂದು ರಾಜನ್ ದೇವಕ್ಕೆ ಬಂದು ನಿಮ್ಗೆ ಪಡಿಯಕ್ಕಿ ಕೊಟ್ಟು ಬರದಲಾಕಿ ಅರ್ಧಲಾಗಿ ಬಂದಾಗುವವರೆಗೆ ಮತ್ತೆ ಅಲ್ಲಿ ಬಂದು ನಿಂತು ದೈವ ಬಾಯಿ ಬಿಡುಪುಣೆ ಅಂತ ಇರ್ತದೆ. ಬಾಯಿ ಬಿಡುಪುಣೆ ಅಂದ್ರೆ ಮಾತಾಡ್ಲಿಕ್ಕೆ, ಎಷ್ಟೋ ಹೊತ್ತಿಗೆಲ್ಲ ಮಾತಾಡ್ಲಿಕ್ಕೆ ಅದಕ್ಕೆ ಸಮಯ ಇದೆ. ನೀವು ಹೊರಗಡೆ ಬಂದಾಗಿ ನಿಮ್ಗೆ ಬಂದು ಅದಕ್ಕೆಲ್ಲ ಗ್ರಾಮಸ್ಥರು ಸೇರಿ ಒಂದು ಹೂ ಹಾಕುವ ಕ್ರಮ ಇದೆ. ಆ ಹೂ ಹಾಕಲಿ ಪ್ರಾರ್ಥನೆ ಆಗೋಣ, ಎಂಗ್ಲಿನ ಮಾತ ರಕ್ಷಣೆ ಮನ್ಪಲೈ ನಿನ್ನ ಮತ್ತೆ ಎಂಗ್ಲರ್ ಹೆಚ್ಚು ಕಮ್ಮಿ ಪಾಪು ಅಂತೇಳಿ ಮಾತೆ ಎಲ್ಲ ಬಾದ ನಂತರ ಅದು ಒಮ್ಮೆ ಹಾಕಿ ಒಮ್ಮೆ ನಿಲ್ತದೆ. ಅದು ಮತ್ತೆ ಇನ್ನೊಮ್ಮೆ ಅದಕ್ಕೆ ಸಂಬಂಧಪಟ್ಟ ಗೊತ್ತಿನವರು ಎರಡನೇ ಸಲ ಹೂವು ಹಾಕಿದ ತಕ್ಷಣ ಪೂರ್ತಿ ಆವೇಶ ಆದಾಗ ಆ ಸಮಯದಲ್ಲಿ ಬರುವಂತ ಆವೇಶ ಸಂತೃಪ್ತಿಗೊಂಡ ಅಂತೇಳಿ ಆ ಆವೇಶ ಅಂತೇಳಿ ಪೂರ್ತಿ ನಿಮ್ಗೆ ಗೊತ್ತಾದ ಆ ಸಮಯದಲ್ಲಿ ನಾನು ಸಂತೃಪ್ತಿಗೊಂಡೆ ಅಂತ. ಇನ್ನು ಆದ ನೀವು ಇಷ್ಟು ಜನ ನನ್ನನ್ನು ಎಲ್ಲವರನ್ನು ನಾನು ನೆರೆದು ನೀವಿಷ್ಟು ಪ್ರಾರ್ಥಿಸಿ ನನ್ನನ್ನು ನೋಡ್ತಾ ಇದ್ದೀರಲ್ಲ, ನಿಮ್ಮನ್ನು ನಾನು ಸಂತೃಪ್ತಿ ಪಡ್ತೇನೆ ನನಗೆ ಕೊಡು ಅಂತೇಳಿ. ದೈವವು ಯಾವತ್ತೂ ಅದು ಏಕಾಂಗಿಯಾಗಿ ನಿಮ್ಮನ್ನು ಬಿಟ್ಟದಲ್ಲ. ಅದಕ್ಕೆ ನಾವು ಹೇಳುವಂಥದ್ದು ಎಂತ ಗೊತ್ತಿಲ್ಲ, ಆ ಹುಡುಗಿಯಲ್ಲಿ ಆದ್ರೂ ತಪ್ಪು ಮಾಡಿದ್ರು ನಮ್ಮ ಕಡೆಯಿಂದ ಮಾನವರಾಗಿ ತಪ್ಪುಗಳಾಗೋದು ಬೇಡ, ದೈವ ಏನು ತೀರ್ಮಾನವಂತದೆ ನಾನು ನೋಡೋಣ ಎಂಬುದಂತ ಗೊತ್ತಾಯ್ತು ನಿಮಗೆ. ಅದು ಎಲ್ಲಿಯೂ ನಿಮಗೆ ದೈವದ ಸಂತೃಪ್ತಿಯ ಭಾವನೆಯನ್ನು ವ್ಯಕ್ತಪಡಿಸುವುದು ಒಂದು. ಇನ್ನೊಂದು ಕಡೆ ಅನೇಕ ಕಡೆಗಳಲ್ಲಿ ಮುಂಚಿನ ಕಾಲದಲ್ಲೆಲ್ಲ ಈ ಕಲ್ಲರು ಬರುವಂತ ರೂಢಿ ಇತ್ತಂತೆ. ದೈವಾರಾಧನೆಗೆ ಈ MC ಪೀರಿಯಡ್ ಅಂದ್ರೆ ಈ ತಿಂಗಳ ಇದೆ ಅಲ್ವಾ, ಇದು ದೈವಾರಾಧನೆಯಲ್ಲಿ ಇವತ್ತಿಗೆ ಸೂತಕ ಎಂಬುದು ಬಾರಿ ಜಾಗ್ರತೆ ಮಾಡಲೇಬೇಕು. ದೈವದ ಮುಖಕ್ಕೆ ಅವರ ಬಟ್ಟೆಯನ್ನು ಹಾಕಿದ ತಕ್ಷಣ ದೈವ ಅರಬ ಇಟ್ಟಂತ ಶಬ್ದ ಇತ್ತಂತೆ. ಆ ರೀತಿ ಕಲ್ಪನೆ ವಾ ಅಂತೆಲ್ಲ ಅಂದ್ರೆ ಅದಕ್ಕೆ ದೈವಾರಾಧನೆ ಆ ಆರ್ಭಟ ಅದು ಎಲ್ಲರಿಗೂ ಬರುವುದಿಲ್ಲ. ಇನ್ನೊಂದು, ಏನಾದರೂ ವ್ಯತ್ಯಾಸಗಳಾದಾಗ, ಗ್ರಾಮದಲ್ಲಿ ವ್ಯತ್ಯಾಸ ಆಗಿ ಸಮಸ್ಯೆಗಳಾಗಿ, ಇಲ್ಲ ಯಾರಾದರೂ ಸೂತಕದವರು ಬಂದರೆ, ಇಂಥ ಸಮಯದಲ್ಲಿ ಎಲ್ಲ ಕಡೆಗಳಲ್ಲೂ ದೈವ ಆರ್ಭಟವಾಗಿ ಇಡ್ಲಿಕ್ಕೆ ಆಗುವುದಿಲ್ಲ. ಒಂದು ಅತಿಯಾದ ಸಂತೃಪ್ತಿ, ಇಲ್ಲದ ಅತಿಯಾದ ಸೂಚನೆ ಮತ್ತೆ ದೈವಕ್ಕೆ ಆರ್ಭಟವೇ, ಕೆಲವು ಕಡೆಗಳಲ್ಲಿ ಆರ್ಭಟವೇ ಅದರದ ಒಂದು ಕಡೆ. ಆರ್ಭಟ ಇಲ್ಲದ ದೈವ ಇಲ್ಲ. ಒಂದು ಚಿಕ್ಕದಾಗ್ಲಿ ದೊಡ್ಡದಾಗ್ಲಿ ಆ ಸಂತೃಪ್ತಿಯನ್ನು ವ್ಯಕ್ತಪಡಿಸಲು ಅದನ್ನು ಎಲ್ಲ ಕಡೆ ಎಲ್ಲರೂ ಮಾಡುವಂತೆ. ಅದು ಆರ್ಭಟ ಮಾತ್ರ ಅಲ್ಲ, ಯಾವುದೇ ವಿಚಾರವನ್ನು ಎಲ್ಲ ಕಡೆ ಎಲ್ಲಿಯೂ ಮಾಡುವಂತಿಲ್ಲ,
ಮತ್ತೆ ಅದನ್ನು ಅಪಹಾಸ್ಯ ಮಾಡುವಂತಿಲ್ಲ ಅದರ ಬಗ್ಗೆ. ಓಕೆ ಓಕೆ ಒಂದು ಮಾತು, ಇಬ್ರು ಗಣ್ಯ ವ್ಯಕ್ತಿಗಳಿದ್ದಾರೆ ಇವತ್ತಿನ ಕಾರ್ಯಕ್ರಮ ಏನಂದ್ರೆ ಕೆಲವು ವಿಚಾರಗಳನ್ನ ವಿನಿಮಯ ಆಗ್ಲಿ ತಿಳಿದುಕೊಳ್ಬೇಕು ಅನ್ನೋ ನಿಟ್ಟಿನಲ್ಲಿ, ಯಾಕಂದ್ರೆ ತಪ್ಪು ಹೆಜ್ಜೆಗಳನ್ನು ಯಾರು ಕೂಡ ಇಡಬಾರ್ದು ಅನ್ನೋದು. ಹಾಗೆ ಒಬ್ರು ಕೇಳಿದ್ದಾರೆ ಸೋಷಿಯಲ್ ಮೀಡಿಯಾದಲ್ಲಿ ಕಮೆಂಟ್ಸ್, ಅಪ್ಪೆ ದೈವಗೂ ಪೊಂಜೋಲು ಮಾಲೆ ಪಾಡುಲ್ಯ ಅಂತ ಕೇಳಿದ್ದಾರೆ. ಇಲ್ಲಿ ದೈವದ ಕಲೆಗೆ ಒಂದು ನೆನಪಿಡಿ, ಇದು ಎಲ್ಲರೂ ಈಗ ಇವರು ಹೇಳ್ತಾರೆ, ಈಗ ನಾವೊಂದು ಕಲಾವಿ ನೋಡಿ ಸೆರಂಗೊಡ್ಡಿ ನಿಂತು ಒಂದು ಇದನ್ನು ತೆಗೆಯುವುದು ಬಿಟ್ಟು ಸೆರಂಗ ಈಗ ಅವರು ಇಟ್ಟು ಮೂಲ್ಯ ತೆಗೊಳ್ಳುವುದೊಂದು ಬಿಟ್ಟರೆ ದೈವಕ್ಕೆ ಈಗ ನಾವೇನು ಮಾಡ್ತಾರ ಗೊತ್ತಿಲ್ಲ. ಇನ್ನೊಂದು ದಯವಿಟ್ಟು ಇದನ್ನು ಎಲ್ಲರೂ ಗಂಡಸರು ಮಾಡುವಂತ ಕೆಲಸ ಇದು, ಇವರೆಲ್ಲ ನಿಲ್ಲಿಕ್ಕೆ ಮಾತ್ರ. ಇನ್ನೊಂದು ತಪ್ಪುಗಳಾಗ್ತಾ ಇದೆ, ಅವರಿಗೆ ಮಾಹಿತಿ ಇರ್ಲಿ. ಅನೇಕ ಕಡೆ ಕಲ್ಲುಟಿಯನ್ನ ಕಟ್ಟಲಿಕ್ಕೆ ಬಂದವರು ಒಂದು ಕರಿಮಣಿ ಕುರ್ಲೆ ಅಂತ ಕೇಳ್ತಾರೆ, ಕೆಲವು ಕಡೆ ಕರಿಮಣಿಯ ಪಾಪೆಗೆ ಕರಿಮಣಿ ಹಾಕಿ ಇಡ್ತಾರೆ. ದಯವಿಟ್ಟು ಇದಕ್ಕಿಂತ ದೊಡ್ಡ ಅಪಚಾರ ಬೇರೆ ಇಲ್ಲ. ಯಾಕಂತ ಹೇಳಿದ್ರೆ ಮದುವೆಯ ಸಂಕಲ್ಪವೇ ಇಲ್ಲದ ದೈವಗಳಿಗೆ ಕರಿಮಣಿಗಳನ್ನು ಹಾಕಬಾರದು. ಕರಿಮಣಿಯನ್ನು ಕೊಡುವುದಾದ್ರೆ ಕಲ್ಲುಟ್ಟಿಯ ಗಂಡ ಯಾರು ಅಂತ, ಕರಿಮಣಿಯನ್ನು ಇದು ಏನು ಗೊತ್ತಾ, ಇದು ಭಾರಿ ದೊಡ್ಡ ಪ್ರಶ್ನೆ. ಅನೇಕ ಕಡೆಗಳಲ್ಲಿ ಇದು ಯಾವ ರೀತಿ ಮಾಲೆ ಹಾಕೊಳ್ಳಿ ಅಂತ ಕೇಳ್ತಾರಲ್ಲ, ಹಾಕ್ಬಾರ್ದ? ಅದು ಗೌರವದಲ್ಲಿ ನಿಲ್ಲಿಕ್ಕೆ, ಅದು ಇದರ ಕರ್ಮಾಂಗಗಳೆಲ್ಲವೂ ಅಗೆಲಿಗೆ ಸಂಬಂಧಪಟ್ಟ ಕರ್ಮಾಂಗಗಳೆಲ್ಲವೂ ಅವರದು. ಅದೇ ಕಲ್ಲುಟ್ಟಿಗೆ ಈಗ ಅಗೆಲ್ ಮಾಡ್ಬೇಕಿದ್ರೆ ಅವರೇ ಮಾಡಬೇಕು, ಅದಕ್ಕೆ ಬಡಿಸಬೇಕಿದ್ರೆ ಅವಳೇ ಮಾಡಬೇಕು. ಆದರೆ ಇಲ್ಲಿ ನರ್ತಕ ವಿಭಾಗಕ್ಕೆ ಬರುವಾಗ ತಾನೇ ಬರಂದಾತ, ಅದು ಈಗ ಯಾವ ರೀತಿ ಗೊತ್ತಿದೆ ಗೊತ್ತಿಲ್ಲ, ಅದು ಸ್ವಲ್ಪ ಗಂಡಸರ ವಿಭಾಗ. ನಾವೆಲ್ಲರೂ ಇಷ್ಟೇ ನಿಲ್ಲಿಕ್ಕೆ ನೋಡಿ, ಈ ಆಗಿ ನಿಲ್ಲಿಕ್ಕೆ ನಾವು ಹಾಕಿದ ತಕ್ಷಣ ಅದು ನಿಮಗೆ ಬರೋದಿಲ್ಲ. ಯಾಕಂದ್ರೆ ಅದಕ್ಕೊಂದು ಸಿಟ್ಟು, ಆ ನಿಯಮಗಳನ್ನು ಮೀರಬೇಡಿ. ಇನ್ನೊಂದು ಆ ಕಲ್ಲುಟ್ಟಿಗೆ ಕರಿಮಣಿಯನ್ನ ಯಾಕಂದ್ರೆ ಎಷ್ಟು ದೊಡ್ಡ ಚರ್ಚೆ ಇದ್ರು ಯಾರಾದರೂ ಮಾಡುವವರಿದ್ರೆ ಮಾಡಲಿ, ಕಲ್ಲುಟ್ಟಿಗೆ ಮಾತ್ರ ಅಲ್ಲ, ಉಳ್ಳಾಲ್ತಿಗೆ ಕೆಲವೊಂದು ದೈವಗಳಿಗೆ ಮದುವೆಯ ಸಂಕಲ್ಪಗಳಿಲ್ಲ. ಈಗ ಪಾರ್ವತಿಗೆ ಶಿವ ಯಾರು ಅಂತ ಗೊತ್ತಾಗ್ತದೆ ನಿಮಗೆ, ಶಿವ ಪಾರ್ವತಿ ಅಂತ ಇದೆ. ಅನೇಕ ರೀತಿಯಲ್ಲಿ ದೈವಗಳಿಗೆಲ್ಲ ಮದುವೆಯ ಸಂಕಲ್ಪ ಬಾರಿ. ಕರಿಮಣಿ ಎಂಬುದನ್ನು ಪ್ರಾರ್ಥಿಸಿ ನಿನ್ನ ಕರಿಮಣಿ ಹೊರತು ಕೊರ್ಪೆ ಅಂತ ಹೇಳುವಂಥದ್ದು ವಿನ ತಾನೇ ಕರಿಮಣಿ ಹಾಕ್ಲಿಕ್ಕಿಲ್ಲ ಅಂತ ವಿಚಾರಗಳೆಲ್ಲ ಈಗ ಜೀಟಿಗೆ ಆಗಲಿ ತಿರಿಪಾಂದವಾಗ್ಲಿ ಏನೇ ಆಗಲಿ ಸರ್ ಮಹತ್ವ ಇದೆ. ಅನೇಕ ಕರೆಗಳು ಬರ್ತಾ ಇದೆ, ಸಮಯದ ಅಭಾವ ಕೂಡ ತುಂಬಾನೇ ಇದೆ. ಕೆಲವು ವಿಚಾರಗಳು ವಿಮರ್ಶೆ ಆಗಲಿ ಅಂತ ನಿಟ್ಟಿನಲ್ಲಿ ಕಾರ್ಯಕ್ರಮವನ್ನು ಮಾಡ್ತಾ ಇದ್ವಿ. ಜೊತೆಗೆ ಮತ್ತೊಂದು ಕರೆ ಇದೆ. ಹಲೋ ಸರ್, ನಮಸ್ತೆ. ನಮಸ್ತೆ ಸರ್. ಹಲೋ ನಮಸ್ತೆ. ನಮಸ್ತೆ ನಮಸ್ತೆ ಸರ್, ತಮ್ಮ ಹೆಸರು ಎಲ್ಲಿಂದ ಸರ್? ಹಲೋ ಸರ್, ದಯಮಾಲ್ತ ಇದನ್ನ ಟಿ ವಾಲ್ಯೂಮ್ ಮ್ಯೂಟ್ ಮಾಡ್ಕೊಡಿ ಸರ್, ಸುರುಕಾದ ದಯಮಾಲ್ತದೆ. ಟಿ ವಾಲ್ಯೂಮ್ ಮ್ಯೂಟ್ ಮಾಡ್ಕೊಳ್ಳಿ ಸರ್. ಮಲ್ತಾರೆ? ಎಸ್ ಸರ್. ನಮಸ್ಕಾರ, ಪದ್ಮನಾಭ ಅಂಬರಿ. ಪದ್ಮನಾಭ ಅಮ್ಮದೇರ್, ನಮಸ್ಕಾರ ಸರ್. ನಮಸ್ತೆ ಖುಷಿ ಆಂಡಿ. ನಮಸ್ಕಾರ. ಖುಷಿ ಆಂಡ್ ಸರ್, ಇದು ಕಾಲ್ ಮಾಡ್ತಾರೆ ಪಾತೇನೆ ಸರ್, ಪಲ್ಲೆ ಸರ್. ಅತ್ತ ಎಂಕ ಕೇಂದ್ರ ಪುಂದಾದ ಕೇಂದ್ರ ಕಮಲಾಕ್ಷರದ ನಮ್ಮ ಮಲ್ಪನ ಕಾರ್ಯಕ್ರಮ ನಮ್ಮ ಮಲ್ಪನ ದಾದಂದು ಜಾತಿ ಕಟ್ಟದ ಪುರಾ ನಮ್ಮನೇ ಪಂಡು ಕೊರಿಯ ಮಾತಾಡಿಲ್ಲ ಕಮಲಾಕ್ಷರಿಗೆ ಅರ್ಥ ನಮ್ಮ ಮಲ್ಪನ ಕರ್ತವ್ಯ ದಾದಂಡು ಅವೇನು ನಮ್ಮನೇ ಹೋದು ದುಮ್ಮೊಂದು ನಮ್ಮ ಮಲ್ಪದು ಕೊಡ್ದು ಇನಿ ಅಲ್ಪ ದದ್ದಾದ ಮಲ್ಪನ ಬಿಡ್ದು ಸ್ಥಿತಿ ಬರ್ತದೆ. ಯಾನ್ಯಾಪಲ ಫೋನ್ ಮಲ್ಪುಜಿ ಅಂಡ ಇನಿ ಒಂಜಿ ಪಂಪಿನಿ ಅನ್ವೇನಕಲ್ ಮಲ್ತದ ಅಂಡ್ ಸೇಜಿರ್ ಮಲ್ತದ ಪೂರ ಮಲ್ತದ ಅಂತ ನೇಮ ಕಟ್ಟ ಶುರು ಮಲ್ತೀರು. ಅರ್ಥನೇ ಕಮಲಕ್ಷಣ ತೂಲೆ ಕೆಲ ಕೋಟಿಂದು ನೇಮದಡಿ ಪೋನಾಗ ಉಲಾಯ್ ಪೋಪಿನಲ್ಪನೆ ಸಿರಿತ ದ್ವಾರ ಅನಿತ ಲೆಕ್ಕನಿನ ದ್ವಾರ ಅವು ಏರ್ ಮಂತ್ ಕೊಡ್ತೀನಿ ಮಂದಕ್ಕೆ ನನ್ನ ಕೊಡ್ದప్పుడు ಇಂಜಿನ ಕೊಡ್ದప్పుడు ಇಂಜಿನ ಮಂತ್ ಕೊಡ್ತಾರೆ. ಏಟು ಬೇಜಾರಾಪುಣು ಓನು ದೈವಗೂ ನಮ್ಮ ಅವೇನು ಉಪಯೋಗ ಮಲ್ಪೋಡು ಅವೇನು ಇದ್ರು ಕಡಿಟು ನಮ್ಮ ಈಗ ದ್ವಾರ ಮಲ್ಪುನು ನಲ್ಪ ಮಲ್ಪುನು ಏರ್ ಮಂತ್ ಕೊಡ್ತೀನಿ ಮನ್ನಾಗ ನಿಖಲ ಜನಕ್ಕೂ ಮಂತ್ ಕೊಡ್ತೀನಿ ನನಗೆ ವೇಷಭೂಷಣ ಮಾತಾಡ್ದು ನಲಿಪುನ ಕುಣಿಕೆನ್ ಮಲ್ಸುತ್ತಾದ ನಮ್ಮನೆ ನಮ್ಮ ಜನಕ್ಕೂಲೆ ದೊಡ್ಡ ದಿಕ್ಕುನು ಬಂದು ಇವಾಗ ನನಗೆ ಎರೆ ಬಾಣರನ್ನು ನಮ್ಮ ಅದೇ ಇತೆ ಇರ್ಬಂಡ್ ನಮ್ಮ ನನ್ನ ಕೈದು ಮಲ್ಪುಗೋದಂತಾರ ವಾ ಮೂಲಕ ಕಾನೂನು ಪ್ರಕಾರನ ಪೊಲೀಸ್ ಸ್ಟೇಷನ್ ಹಾಗೆ ದಾದ ವ್ಯವಸ್ಥೆ ಮಲ್ದಾರ ಇತ್ತೆ ನಂಗೆ ಹಿಂಗೆ ಮಲ್ತಿನ ಕಲೆಗೆ ನಮ್ಮ ಕಂಪ್ಲೇಂಟ್ ಕೊಡ್ತೀನ ನೆಕ್ಸ್ಟ್ ಮತ್ತೊಂದು ಸರಿಯಾಗಿ ರೀತಿ ನಮ್ಮ ಒಂದು ಆಲೋಚನೆ ಮಾಡ್ಬೋದು. ಏಳು ಕಂಪ್ಲೇಂಟ್ ಕೊಡು ನನ್ನ ಕಂಪ್ಲೇಂಟ್ ಕೊಡ್ದು ಐದು ಶಿಕ್ಷೆ ಮತ್ತ ಒಂದು ಕಾನೂನು ಮುಖಾಂತರ ಆಗಿಲ್ಲ ಅಂದ ಒಂದು ನನ್ನ ಮಾತೆಲ್ಲ ಸಾಧಿರ ಸಮೇತ ನೇಮ ಕಟ್ಟು ಮೂಲ ಬೇರೆ ಆಪ ನಿಜ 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 ಅವೊಂಜಿ ಆರೆ ಬಲ್ಲಿ ಪಂಪಂಚಿನ ಗಂಭೀರ ವಿಚಾರ ಅವೇ ಗಂಭೀರತೆ ಅವೇ ಆ ಬೇಜರಡ ಆತಂಕಡ ಪಂಡಂಚಿನ ಮಾನಸಿಕ ಬಂಡಂತೀರು ಎಂಕುಲು ಈ ವಿಷಯ ಗಲಡ ಅಂತ ಕೆಲವತ್ತೆ ತಿರಿನ ದುರುಪಯೋಗ ಮನ್ಪೊಡ್ಚಿ
ತಿರಿ ಓಲು ಕಟ್ಟೋಡು ಅಲ್ಪನೆ ತಿರಿಕ ಮಾತೊಂಡು ಆ ತಿರಿನ ಐಕ್ಕಬೋಡಾದೆ ದುಮ್ಮನಾನಿ ಶುದ್ಧಾಚಾರ ಕೊಲ್ಲುದು ಬಿಲ್ಲವೇರು ತಾರೆಗೆ ಬರ್ತದೆ ಏಳು ತಾರೆಗೆ ಈ ಬರ್ತದೆ ಏಳು ತಿರಿ ಏಳು ಪಾಂದೋಲು ಏಳು ತಿರಿಕೆ 14 ಪಾಂದೋಲು ಐಕ್ ಲೆಕ್ಕಾಚಾರ ಉಂಟು ಆ ತಾರಿಗೆ ಬರ್ತದೆ ತಾರೆಗೆ ಬರ್ತದೆ ಆ ತಿರಿನ ದೆತ್ತದು ಐನ ತೀರ್ಥಬೂರ ಅಂದೆ ಐನು ಕೂಡ ಭಾರಿ ಜಾಗೃತಿ ಕೊಂಡದು ಬರ್ತದೆ ಇರೇಗ ಐನು ಕೊರ್ಪುಣ ಮಾತ ತಿರಿಕೆ ಏತ ಮಾತೊಂಡು ಒಂಜಿ ಬಂಬೆ ಒಂಜಿ ಬಾರೆಲ್ಲ ಒಂಜಿ ತಿರಿ ಈ ಪಾಂದು ಐನು ಇರೇಗ ಬಿಲ್ಲವೇರೆ ಈ ಏರ್ಲ ನನ್ನೋರು ತೆಪ್ಪಲಕ್ಕೆ ಬಿಲ್ಲವೇರೆ ತೆಪ್ಪರೆ ಬಿಲ್ಲವೇರೆ ಕೊರಿಯ ಅನ್ನೋ ಅಂಚಿನ ಬೆತೆ ಬೆತೆ ವರ್ಗೋಲಿಗೆ ಬೆತೆ ಬೆತೆ ನಮ್ಮನೆ ಚಾಕಿರುಂಡು ಅವೇ ನೀನು ನಿಜವಾದಲ ಇರೇಗ ಒಂಜಿ ತಿರಿ ದೆಪ್ಪನೆ ಬಂಡ ಮಾರ್ಲೆ ಇಂಡೊತ್ತು ದಯಪಂಡ ಇರೇಗ ಒಂಜಿ ಐನ ಬೆಲವನಿಗೆ ನಮ್ಮ ಕೊಲ್ಲವನೆ ಅವು ದೈವಾಗ ಮಾತ್ರ ತೆಪ್ಪರೆ ನಿಜ ನಿಜ ಒಟ್ಟಾರೆ ತೆಪ್ಪೆರಜ್ಜಿ ತಿರಿನ ಇರ ನಿನ್ನ ತಿರಿನ ಕಿನ್ಕು ಎಂದು ಬನ್ಪೇರು ಪಾತೆರಜ್ಜಿ ತಿರಿನ ಕಿನ್ಕಾಡ ಅಂತ ಬನ್ಪೇರು ಲತ್ತನ ಕಿನ್ಕಾಡ ಬನ್ಪೇರು ಬಂಡ ಬಾರಿ ಲತ್ತವು ಅವು ದೈಯೋಗ ಮಾತ್ರ ಆ ಕಾರ್ಯವು ಮಾತ್ರ ಐನ ದೆಪ್ಪೆರೆ ಐನು ಏಪಲ ದೆಪ್ಪೆರೆ ಇಜ್ಜಿ ತಿರಿನ ಇಂಚ ಪತ್ತದು ಕೊರಿಯರ್ ನಮ್ಮ ಆ ತಿರಿನ ಕಟ್ಟದವು ಇರೇಗ ನಲಿಪೊಡ ಆಯ್ನ ಸುತ್ತ ಆ ತಿರಿ ನೇಮ ಕಟ್ಟದಾದ್ಲ ಪಾಡ್ನಲ್ಪಲ್ಲ ಪಾಡು ಆರ್ ಪಾತೆರ ಒಂಜಿ ವಿಚಾರ ಉಂಡತ್ತೆ ಎನ್ನಂಚಿನ ಭಾರಿ ಸ್ವಾಗತ ಮಂತ್ರತ್ತೆ ಯಾನಾರಿಗೆ ಆ ವಿಚಾರ ಕೈ ಜೋಡಿಸ ತಯಾರುಲ್ಲ ದಯಪಂಡ ಇಂಚಿನ ರಡ್ಡು ಸ್ವರ ಮೀನಿ ಲಕ್ಕಜಿಂಡ ಅನ್ನ ನೆಕ್ಕ ಒಂಜಿ ವಿಚಾರದಾದ ಪಂಡ ವಾ ಕಾರಣೋಗ್ಲ ದೈವಗೂ ಸಂಬಂಧಪಟ್ಟನಂಚಿನ ಇಂಚಿನ ವಿಚಾರಗಳಿಗೆ ಪ್ರತಿ ಊರಿಲ ಒಂಜಿ ಸಾಮಾಜಿಕ ಒಂಜಿ ಚಿಂತನೆ ಪೊಲೀಸ್ ಸ್ಟೇಷನ್ ಕೋರ್ಟ್ ದೈವಲೇನು ಬರ್ತಾ ಉರ್ಚಿ ದೈವದ ಗರ್ಭಗುಡಿಟ್ಟು ನ್ಯಾಯಕ್ಕೆ ಕೊಡು ಉದ್ಯೋಗದಿಟ್ಟು ಅಡ್ಡಮೂರ್ದಿಗಳಿಗೆ ನ್ಯಾಯ ಕೊರು ದೈವನೇ ಅಂದ ಪನಕ ಗರ್ಭಗುಡಿಟ್ಟು ನ್ಯಾಯ ಕೊರ್ಕ ದಯದಿಂದ ದೈವದ ವಿಚಾರಗಳೇನು ಕೋರ್ಟ್ ಏರ್ಲ ಕೊನೋಡ್ಚಿ ಏತಮಲ್ಲ ಬೇನೆ ಅಂಡಲ್ಲ ಒಂಜಿ ಕಾಲ ನಿಂಗೆ ಒಂಜಿ ಮಕ್ತ ಕಾಲ ನಂಗೆ ನ್ಯಾಯ ತಿಕೊಂಡು ದೈವ ಏಪಲ ನ್ಯಾಯ ಕೊರನಾಗ ಮೋನೆ ತಕ್ಕ ನ್ಯಾಯ ಕೊರಂದು ವಿಚಾರ ತಕ್ಕ ಎಂಚಿನ ಉಂಡು ಅಂಚೆ ನ್ಯಾಯ ಕೊರ್ಪು ಜಾವು ನ್ಯಾಯ ಎಂಚ ಉಂಡು ಐಕ ಸರಿಯಾನ ನ್ಯಾಯ ಓಕೆ ಸರಿ ಸರ್ ಸೋಲ್ಮೇಲು ಐತೊಟ್ಟಿಗೆ ಪದ್ಮನಾಭ ಸರ್ ಸೋಲ್ಮೇಲು ಸರ್ ಒಂಜಿ ಇರ್ನ ಕನ್ಸರ್ ಇನ್ನ ಕಾಳಜಿ ಹಲೋ ಎಲ್ಲಿ ಒಂದು ವಿಷಯ ಅಂತ ಸಿರಿತ್ತಾ ಪಲ್ಲೆ ಸರ್ ಎಂಕಲ್ನ ಪಟ್ಟೆದ ಜಾರಮ್ಮೇನ ಮೆರೆದು ಕಮಲಕ್ಷನ್ನ ಗೊತ್ತು ಪೋಡು ಅವ್ಳು ಗಡುತ್ತ ನೇಮ ಅದು ಅನಿಗಿರ್ತು ಬಾರ್ದೇನು ಜೋಕುಲ್ ಕಾಟದ ನಲ್ತಿನೆಕ್ ದೈವ ಆವೇಶ ಬರ್ತದು ಬೊಕ್ಕ ಊರ್ಗಕ್ಕಳು ಸೇರಿದ ಕೈ ಮುಗಿದು ಆಕಲಿರು ತಪ್ಪಾಣ ಜಾರಮ್ಮೆ ಬಂದಿನ ನಿದರ್ಶನ ಉಂಡು ನಿಜ ಸರ್ ನಿಜ ಇಂದು ಅವು ಬನ್ನ ಸಿರಿ ಬನ್ನದ ದುನಿಯಾನಿ ನೇಮ ಅಂದ್ರೆ ಗಿರ್ತದಕ್ಕೆ ಇರು ಜೋಕುಲ್ ಪೋದು ಕಟಕು ದೊಬ್ಬಿಯ ಅಂಚನಗ ಅಂಚಿನ ಪರಿಸ್ಥಿತಿ ಮತ್ತ ನಮ್ಮ ಉಂಡೆ ತುಪ್ಪನಗ ಇಂಜಿನ ಮತ್ತ ನಡಪರದಲ್ಲಿ ನೇಕ ಆಯ್ನಾತ್ ಬೇಗ ತೀರ್ಮಾನಗಳು ಮತ್ತ ಒಂಜಿ ಪಂಬದೇರ್ನ ಸಂಘದ ಮುಖಾಂತರ ನಮ್ಮ ಒಂಜಿ ಗೆತ್ತು ನೋಡಾಕೊಂಡು ಆಕೆ ಪನ್ನರೆಪ್ಪ ನಿಂಗೆ ಅತ್ತು ಸರ್ ನಿಕುಲ್ ಹಿರಿಯಕುಲು ನಿಕುಲ್ ದಾದ ಪನ್ಪಡ್ತುಲೆ ಆ ಮಾರ್ಗದರ್ಶನ ಎಂಕುಲ್ ಮಾತನಾಡುತ್ತಂ ಪೋಪಿನಿ ಅಚ್ಚ ನಿಕುಲ್ ಇಂಚೆ ಎಚ್ಚರಿಕೆದ ಸಂದೇಶ ಕೊರಂದು ಬೋಂಡಾಗ ಏರ್ಲ ಇಂಚಿನ ತಪ್ಪು ವೇಳೆಗ್ ಇಂಚಿನ ಈ ಇಂಚಿನ ಬೇಜವಾಬ್ದಾರಿದ ವಿಚಾರ ಏರ್ಲ ಕೈಪಾಡುಜಿರ ಒಂಜಿ ಭಯ ಭಕ್ತಿ ಶ್ರದ್ಧೆ ಆಚರಣೆ ಏಪಲ ಎಂಕಲನ ಪರವಾದ ಉಪ್ಪುಂಡು ಸರ್ ಅಂಡ್ ಸೋಲ್ಮೇಲು ಸರ್ ಪದ್ಮನಾಭ ಸರ್ ಇರ್ನ ಒಂಜಿ ಆತಂಕ ಐತೊಟ್ಟಿಗೆ ಒಂಜಿ ಬೇಜರದ ಸಂಗತಿ ಎಂಕ್ಲೆಗ್ ಅರ್ಥ ಒಂದು ಮಾತಿರ್ನ ಪ್ರತಿಯೊರಿಯ ತುಳುವೇರ್ನ ಬೇಜರದ ಸಂಗತಿ ದಯಪನಾಗ ನಮ್ಮ ಒಂಜಿ ನಂಬಿಕೆ ನಮ್ಮ ಒಂಜಿ ಶ್ರದ್ಧೆ ನಮ್ಮ ಒಂಜಿ ಆಚರಣೆ ಏಪಗ್ಲ ಐಕ ಅಪಹಾಸ್ಯ ಯಾರ ಬಲ್ಲಿ ಒಂಜಿ ಕಳಕಳಿ ಐತೊಟ್ಟಿಗೆ ಎಂಕಲ ದುಂಬಗ್ ಕುಡಂಜಿ ಕಾಲರ್ ಉಳ್ಳೇರೆ ಸುರುಕಾದ್ ಹಲೋ ಸರ್ ನಮಸ್ತೆ ಧ್ವನಿ ಕೇಳ್ತಾ ಇದೆಯಾ ಸರ್ ಸರ್ ನಮಸ್ತೆ ಧ್ವನಿ ಕೇಳ್ತಾ ಇದೆಯಾ ಸರ್ ಹಲೋ ಸರ್ ನಮಸ್ತೆ ಧ್ವನಿ ಕೇಳ್ತಾ ಇದೆಯಾ ಸರ್ ಸರ್ ನಮಸ್ತೆ ಧ್ವನಿ ಕೇಳ್ತಾ ಇದೆಯಾ ಸರ್ ಓಕೆ ಕರೆ ಕಟ್ ಆಗಿದೆ ಎಸ್ ಸರ್ ಜೊತೆಗೆ ಎಸ್ ಸರ್ ಪನ್ಲೆ ಸರ್ ದೇವಾರಾಧನದ ಗುಡಿ ಇಟ್ಟು ಭಾರಿ ಒಂಜಿ ಪುಗಾಡ್ತಾಡು ಉಪ್ಪುನಂಚಿನ ಬಡಕಾಯಿ ಮರಗಿಲ್ದ ಪದ್ಮನಾಭರ ಫೋನ್ ಮಲ್ತಿನಂಚಿನ ವಿಚಾರ ದಯಬನ್ನಾಗ ಆತ ಅವೇನು ಸಮರ್ಪಣಾ ಭಾವ ನೋಡು ಯಾಕಡೆ ಕಂಡೆ ಹೋದ ಮುಕ್ಕಾಲ್ದಿ ಯಾರು ಫೋನ್ ಮಲ್ತಾರೆ ಅಂಚ ಅವೇನು ಸಮರ್ಪಣಾ ಭಾವ ನೋಡು ದೈವಗೆ ತನ್ನ ಜೀವನ ಐಕ್ಲ ಉಡಿಪಾದದಿ ಇದು ಮಾತೆಲ್ಲ ಉಸಿರಾದಿದ್ದೆ ತೊಂಬತ್ತೀನಿ ಕೆಲವು ಅಕಲ್ ನಡತೊಂಬೋ ನಂಚಿನ ಸಾಧಿನ ಅಂಕಲ್ ತೋತಿನ ಯಾಕೆನ್ನಾಗ ಕೆಲವೊಂಜಿ ವಿಚಾರಗಳು ತೆರಿಯಂದೆ ಪೋದು ಪೆರೆಯಾರು ಕೆಲವು ವಿಚಾರ ಗಮನವು ಆಯ್ನಟ್ಟ ಆತರ ಒಂಜಿ ವೇಳೆ ನಮ್ಮ ಎದುರುಡು ಒಂಜಿ ವೇಳೆ ತಪ್ಪು ಏರಂದಿತ್ತು ನಾಣ ನಮ್ಮ ಒಂಜಿ ಐಕ ಸಂಬಂಧ ಪಟ್ಟಿನಂಚಿನ ಕೂಡುಗಟ್ಟಲು ಉಪ್ಪುನು ಅವೇನು ಐಕ ಸಂಬಂಧ ಪಟ್ಟಿನಂಚಿನ ಗುರುಸಾನೋಡು ಉಪ್ಪುನಕಲ ಅಥವಾ ಹಿರಿಯಾಕ್ಲಿ ಎಲ್ಲ ಗಮನ ಕೊರಿಯರಡ ಓ ಸರಿ ಓ ತಪ್ಪು ಪನ್ಪುನಂಚಿನ ವಿಚಾರಗಳು ಮತ್ತೆ ಗಮನ ಕೊರಿಯಡ ಅಲ್ಪ ಸರಿ ತಿದ್ದೊಂದು ಪೋಯರ ಸಾಧ್ಯ ತಾಯಕೆನ್ನಗ ಬನ್ನಗಾರಿಕೆ ತಂಜಿ ವಿಚಾರ ಪಂಡೆ ಎಂಕಲ ಹಿರಿಯರಾಯಿನಂಚಿನ ಮಚ್ಚೇಂದ್ರನಾಥ್ ಪನಿಪಿನ ಒಂಜಿ ಹಿರಿಯ ದೈವಾಧಿಕಾರ ಸರ್ ಒಂಜಿ ದಯವಂತ ಕ್ಷಮಿಸಿ ಒಂಜಿ ಬರ್ಪೆತ್ತೆ ದುಂಬಗ್ ಎಂಕಲೊಟ್ಟಿಗೆ ಕಾಲರ್ ಉಳ್ಳೇರು ಮುಖೇಶ್ ಬಂಬದೇರ್
ಮುಖೇಶ್ ಪಂಬದರಿ ಈ ಸಂದರ್ಭ ಎಂಕುಲು ನೆನಪು ಮಲ್ಪಡೆ ದಾಪನಾಗ ಈ ಕಾಂತಾರ ಪಂಪಂಚಿನ ಜಗ ಮೆಚ್ಚಿನಂಚಿನ ಪಿಕ್ಚರ್ ಅದೊಂದು ಈ ಪಿಕ್ಚರ್ ರಿಷಬ್ ಶೆಟ್ರೆಗೆ ಈ ದೈವಾರಾಧನದ ವಿಚಾರ ಮಾರ್ಗದರ್ಶನ ಕೊರ್ನಾರ್ ನೇರವಾದ ರಿಷಬ್ ಶೆಟ್ರೆ ಆರ್ ವೇದಿಕೆ ನೇರವಾದ ಮುಖೇಶ್ ಪಂಬದೇರಿನ ಮಸ್ತ್ ಅಭಿನಂದನೆ ಕೊಡ್ತೇವೆ ಐಕ್ ಎಂಕಲೊಟ್ಟಿಗೆ ನೀತ ಕಾರ್ಯಕ್ರಮ ಮುಖೇಶ್ ಪಂಬದೇರ್ಲ ಉಲ್ಲೇರ್ ಮುಖೇಶ್ ಪಂಬದೇರೆ ನಮಸ್ತೆ ಸರ್. ಸರ್ ನಮಸ್ತೆ ಸರ್. ಹಲೋ ನಮಸ್ಕಾರ ನಮಸ್ಕಾರ ಸರ್ ಕೇನುಂಡೆ. ನಮಸ್ತೆ ನಮಸ್ತೆ ಪಲ್ಲೆ ಹಲೋ. ಸುರುಕಾದ ಅಭಿನಂದನೆ ಮುಖೇಶ್ ಪಂಬದರಿಗೆ ಅಭಿನಂದನೆಗಳನ್ನ ಸಲ್ಲಿಸ್ತಾ ಇದ್ದೇನೆ. ಯಾಕಂದ್ರೆ ಜಗಮೆಚ್ಚಿದಂತಹ ಚಿತ್ರ ಕಾಂತಾರದ ಯಶಸ್ಸಿಗೆ ಬಹುದೊಡ್ಡ ಪಾಲು ಕೂಡ ತಮ್ಮದು. ಹಾಗಾಗಿ ತಮ್ಗೆ ಮೊದಲನೇದಾಗಿ ಅಭಿನಂದನೆಗಳು ಸರ್. ಈಗ ಮುಖೇಶ್ ಪಂಬದರೆ ನಾವು ಇವತ್ತು ಒಂದು ಚರ್ಚೆಯನ್ನ ಮಾಡ್ತಾ ಇದ್ದೇವೆ, ಬಹುಶಃ ತಮ್ಮ ಗಮನಕ್ಕೆ ಬಂದಿರಬಹುದು. ಕೇಳ್ತಾ ಇದೆಯಾ ಸರ್? ಸರ್ ಕೇನುಂಡೆ ಸರ್ ಎನ್ನ ವಾಯ್ಸ್ ಕೇನೊಂದುಂಡೆ ಸರ್? ಹಲೋ ಸರ್ ಎನ್ನ ವಾಯ್ಸ್ ಕೇನುಂಡೆ? ಹಲೋ ಎನ್ನ ವಾಯ್ಸ್ ಕೇನುಂಡೆ ಸರ್? ಕೇನುಜಿ ಹಲೋ ಕೇನೊಂದುಂಡೆ ಇತ್ತೆ? ಎಸ್ ಸರ್ ಸುರುಕಾದಿರಿಗೆ ಅಭಿನಂದನೆ ಸರ್. ದಯಪನಾಗ ಇಡೀ ಜಗತ್ತು ಮೆಚ್ಚಿನಂಚಿನ ಕಾಂತಾರ ಪಿಕ್ಚರ್ ದ ಪ್ರಮುಖ ಯಶಸ್ಸುಗೆ ಇರ್ಲ ಒಂಜಿ ಕಾರಣ ಆತರ ಪ್ರಮುಖ ಕಾರಣ ಆತರ. ಸೊ ಐಕ್ ಬೋಡದಿರಿಗೆ ಸುರುಕಾದ ಅಭಿನಂದನೆ ಪನೊಂದಿಲ್ಲ. ಐದೊಟ್ಟಿಗೆ ಸರ್ ಭಾರಿ ಖುಷಿ ಉಂಟು ದಯಪನಾಗ ಕಾಂತಾರ ಪಿಕ್ಚರ್ ಆದೊಂಡು ತುಲೆ ನಮ್ಮ ತುಳುನಾಡದ ಶಕ್ತಿ ಸತ್ವಲೇನು ಇಡೀ ನಮ್ಮ ಜಗತ್ತು ತೂಪುಲ ಕನಿಕುಲು ಪಸರಿಸ ಭಾರಿ ಖುಷಿ ಉಂಟು ಆ ವಿಚಾರ. ಐತೊಟ್ಟಿಗೆ ಕೆಲವು ಆಪಿನಂಚಿನ ಘಟನೆ ಇರ್ತುದು ಪರ್ ಸರ್. ಐತ ಸೋಷಿಯಲ್ ಮೀಡಿಯಾಡ್ ಒಂಜಿ ಪೊಣ್ಣು ಬಾಲೆ ಮೋನಿಗ್ ಅರದಲ ಪಾಡ್ದು ಐದು ಬೊಕ್ಕ ಜೀಟಿಕೆ ಪತ್ತೊಂದು ಕಾಂತಾರದ ಸ್ವರೂಪ ಮಲ್ತಿನಂಚಿನ ಒಂಜಿ ರೀಲ್ಸ್ ಇರ್ತುದು ಪರವೇನು ಇನ್ನಿತ ಕಾರ್ಯಕ್ರಮದ ಆದೊಂಡು ಪನ್ನಾಗ ಕಳಕಳಿ ಒಂಜಿ ಎಂಕಲದಾದ ಪನ್ನಾಗ ಬರಿ ಪುರುಳದ ಪಿಕ್ಚರ್ ಮಲ್ತಾರ್. ಎಸ್ ಎಂಕುಲು ಅಪ್ರಿಶಿಯೇಟ್ ಮಲ್ಪೋ ಸರ್. ಐಟ್ ಅಡ್ಡ ಪಾತ್ರಂಜಿ ಬಾರಿ ಪುರುಳದ ಪಿಕ್ಚರ್ ಐತೊಟ್ಟಿಗೆ ಒಂಜಿ ಎಡ್ಡೆ ಸಂದೇಶ ಲಬೋಡು ಸರ್. ದಯಪನಾಗ ಈ ಪಿಕ್ಚರ್ ರಿಲೀಸ್ ಆಯ್ಬೊಕ್ಕ ಸೂಪರ್ ಹಿಟ್ ಆಯ್ಬೊಕ್ಕ ರಿಷಬ್ ಶೆಟ್ರೆ ಪಂತೇರ್ ದೈವದ ಲಕ ಏರ್ಲ ಬೊಬ್ಬೆ ಪಾಡ್ರೆ ಪೋಡ್ಚಿ ಐತೊಟ್ಟಿಗೆ ದೈವದ ವಿಚಾರ ಏರ್ಲ ಅನುಕರಣೆ ಮಲ್ಪೋಡ್ಚಿ ಐತೊಟ್ಟಿಗೆ ರಿಷಬ್ ಶೆಟ್ರ್ ಅಂಚೆ ನಿಕುಲ್ ಮಾತ ಸೇರ್ದು ಬಾರಿ ಪೊರ್ಲುಡು ಚಿತ್ರ ಮಲ್ದಾರ್. ದಯಪನಾಗ ಆ ಶುದ್ಧಾಚಾರ ಬಾರಿ ಪೊರ್ಲುಡು ನಿಕುಲ್ ಪಾಲನೆ ಮಲ್ದಿನಂಚಿನ ಪಿಕ್ಚರ್ ಅಂಚೊಪ್ಪನಾಗ ಈ ಸಂದರ್ಭ ಇರೇನ ಒಂಜಿ ಸಂದೇಶ ದಾದ ಸರ್ ಸಮಾಜಕ್ಕೆ ದಾದ ಪನ್ಪರ್ ಸಂದೇಶ ಅವೇ ನಮ್ಮ ಇತ್ತ ದೈವಾರಾಧನೆ ಪನ್ಪಿನವು ನಮ್ಮ ಅವಿಭಾಜಿತ ದಕ್ಷಿಣ ಕನ್ನಡಡು ಬಾರಿ ಭಕ್ತಿ ಭಾವನೆ ಐಟ್ಲ ಒಂಜಿ ಶಕ್ತಿ ಅಂತೂದು ಮಸ್ತ್ ಅವೇನು ಬೆಲೆ ಪುರೊಂದು ಬತ್ತಿನಂಚಿತ್ನ ನಮ್ಮ ಈ ತುಳುನಾಡದ ಜನಕುಲು ನಮ್ಮ ಅಂಚನೆ ಮಸ್ತ್ ದಂಡ ಪಿದೈದ ಊರ್ದಕ್ಕೆಲ್ಲ ಐಕ್ ಮಸ್ತ್ ಭಯಭಕ್ತಿ ಅವಿನ ಆರಾಧನೆ ಮಲ್ಪುನಂಚಿತ್ನ ಪದ್ಧತಿ ಅಪಗಂಡ ನಮ ಕಾಂತಾರ ಪನ್ಪಿನ ಫಿಲ್ಮು ಒಂಜಿ ಜನಕುಲೆಗ್ ಒಂಜಿ ಈ ದಕ್ಷಿಣ ಕನ್ನಡದ ವಿಚಾರಲು ಪುರ ಒಂಜಿ ಮುಟ್ಟೋಡು ದೈವ ಆರಾಧನೆ ಇಂಚಿನ ಪನ್ಪುನವು ನೆಟ್ದು ವಿಚಾರಲು ತಿಕ್ಕೋಡು ಪನ್ಪಿನವು ಒಂಜಿ ಜಗತ್ತಗು ಎತ್ತೋಡು ಪನ್ಪಿನಂಚಿತ್ನ ಉದ್ದೇಶ ಐಟ್ಲ ಬಾರಿ ಭಕ್ತಿ ಇದು ನಮ್ಮ ಮಾತ ಇಂಕ್ಲ ಐಟ್ ಇತ್ತಿನಕ್ಲು ಮಾತ ಮಲ್ತು ಬತ್ತ ಅಂಚನೆ ಇತ್ತದ ಜನಕುಲು ಇದೇನು ಆ ದೈವ ಆರಾಧನೆನು ಇಂಚಿತ್ನ ಒಂಜಿ ವೇಷ ಅಂಚನೆ ಅವಿನ ದೊಂದಿ ಪತ್ತೊಂದು ಅವಿನ ಪುರ ಅವಿನ ಮಲ್ಪರ ಬಲ್ಲಿ ದಾಯಕೆನ್ನಗ ನಂಕ್ ನಮ್ಮ ದೈವದ ಕಾರ್ಣಿಕ ಎಂಚಿನ ಅಂದ್ ನಂಕು ಗೊತ್ತುಂಡು. ನಮ್ಮ ತುಳುನಾಡದ ದೈವದ ಕಾರ್ಣಿಕ ಫುಲ್ಲೆ ಒಂಜಿ ಆರತಿ ತಟ್ಟೆಡು ಉಪ್ಪುನಂಚಿತ್ನ ಒಂಜಿ ಆರತಿ ತೂವವು ಅವು ದೇವರಿಗೆ ಒಂಜಿ ಆರತಿ ಮಲ್ತುಂಡವು ಆರತಿ ಇಂದು ಪನ್ವ ಅವೇ ಆ ತೂನು ನಮ್ಮ ಮುಟ್ಟೆರ ಬೊಂಡ ಅವು ಎಲ್ಲ ನಮನೆ ಪೊತ್ತವನು ದಾಯಕೆನ್ನಗ ದೈವ ಪನ್ಪಿನವು ಎಂಚಿನ ಕಲೆ ಕಾರ್ಣಿಕ ನಂಕ್ ಮಾತೆರೆಗಳ ಗೊತ್ತುಂಡು ನೆತ್ತ ಶಕ್ತಿ ಎಂಚಿನ ನೆತ್ತ ಕಲೆ ಎಂಚಿನ ನೆತ್ತ ನೆಲೆ ಎಂಚಿನ ಅಂದ್ ಅಪಗಂಡ ಏನು ಮುಟ್ಟುಂಡ ಎಲ್ಲ ಬಾರಿ ಮಲ್ಲ ದೋಷ ಮಾತ ಉಂಡು ಇತ್ತ ಮೊಕುಲ್ಲ ಇಂಕ್ಲ ರಿಷಬ್ ಶೆಟ್ಲ ಪುರ ವ್ಯವಸ್ಥೆಯನ್ನು ಮಲ್ದೇರು ಅಣ್ಣ ಅಕ್ಲೆಗೆ ಕೋಡಿಗೆ ಇತ್ತುಂಡು ಕೋಡಿಗೆ ಉಂಡು ಐಕ್ ಬೋಡಾಪಿನಂಚಿತ್ನ ಭಯ ಭಕ್ತಿ ದೀವೊಂದು ಮಲ್ತೊಂದು ಮಲ್ದೇರಂದು ನಮಲ ಮಲ್ತೊಂದು ಪೋಪಿನತ್ತು ನೆಟ್ ಬಾರಿ ಎಲ್ಲ ಕನಗ ಇಂಕ್ಲ್ ಮಲ್ದ ಯೋಚನೆ ಮಲ್ತೆ ನೆಟ್ ಬಾರಿ ಇಂಚಿತ್ತನ ವಿಷಯ ಬರ್ಪುನು ನಂಕ್ ಗೊತ್ತುಂಡು ಮನವಾರಿಕೆ ಇತ್ತಲು ಅಣ್ಣ ನೆಟ್ಟು ಅಂತ ಬಾರಿ ಜಾಗ್ರತೆ ಮಲ್ಕೊಡ ನಿಜ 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 ಎಸ್ ಸರ್. ಆಯ್ತು ಒಟ್ಟಿಗೆ ಸರ್ ಈ ಸಂದರ್ಭ ಈರೇ ಒಂಜಿ ಕರೆಕ್ಟ್ ಆದಿ ನಂಚಿನ ಒಂಜಿ ಸಂದೇಶ ಕೊಂಡೆಡ್ಡೆಪ್ಪುಂಡು ಸಮಾಜಕ್ಕೆ ದಾಯಪನ್ನಾಗ ಪಿಕ್ಚರ್ ಮಲ್ದೇರ್ ಎಂಕುಲ ಮನ್ಪೊಲಿ ಪನ್ಪಂಚ ನಾವು ಏತೋ ಜನಕುಲು ಇತ ದುಂಬ ಗುಲ್ಲೇರ್ ಐತ ನಡುಟ್ಟು ರಿಷಬ್ ಶೆಟ್ರಲ್ಲ ಈ ಪಿಕ್ಚರ್ ದ ಬಗ್ಗೆ ಪಾತೇರ್ನಗಾರ್ ಪಂತೇರ್ ದಪನಾಗ ವೃತಾಚಾರಡಿತ್ತೇರ ವೃತಾಚರಣೆ ಮಲ್ತೊಂತೇರು ಶುದ್ಧಾಚಾರಡಿತ್ತೇರು ಸಸ್ಯಾಹಾರ ಸೇವನೆ ಮಲ್ತೊಂತೇರು ಚಪ್ಪಲ್ ಪಾಡೊಂತುಜೇರು ಈ ಒಂಜಿ ವಿಚಾರ ದಾದ ಪನ್ಪರ್ ಸರ್ ಅವು ಈರ್ ಪಂಡನೆ ಐಕೊಂಜಿ ಒಂಜಿ ಮಹತ್ವ ಉಂಡು ದಾದ ಪನ್ಪರ ಎಂಚೆ ಎತ್ತನ್ ಸರ್ ನಿಕಲ ಒಂಜಿ ಆ ಒಂಜಿ ಸೆಟ್ಟೆಡ್ ಉಪ್ಪುನಂಚಿನ ಆಕ್ಟಿವಿಟೀಸ್ ಪನ್ಪನಂಚಿನ ದಾಯಪನಾಗ ಇತ್ತ ಅವೇತೋ ಜನ ಈ ಕಾರ್ಯಕ್ರಮ ತೂವೊಂದುಲ್ಲೇರ್ ನನ್ನ ದುಂಬಗ ಒಂದು ರಿಪೀಟ್ ಆರ ಬಲ್ಲಿ ಪನ್ಪನಂಚಿನ ವಿಚಾರ ಸರ್ ದಾದ ಪಕ್ಕೊಂಜಿ ನೆಟ್ಟಿತ್ತ ವಿಚಾರ ಏನ್ ದಾದ ಪನೊಂದು ಕೇನ್ನಗ ಸ್ವರಾಜ್ ಶೆಟ್ರ್ ಯಾಕಡೆ ಇಂಕ ಪಂಡೇರ್ ನೆತ್ತ ಬಗೆಟ್ ಯಾನ್ ಅರಡ ವಿಷಯ ಪಾತೆರಿಯ ರಿಷಬ್ ಶೆಟ್ರ್ ನಕಲ ಪುರ ಪಾತೆರಿಯ ಐತ ಬಗೆಟ್ ಮುಕ್ಕಳು ಆರೆ ಗೇರ್ ಪಾಡ್ದಿರತ್ತೆ ಅರೆ ಫೋನ್ ಮಲ್ತು ಪಂಡೇರು ತಪ್ಪು ದಯಕೆನ್ನಗ
ಆರು ಬಾರಿ ಒಂಜಿ ಖುಷಿಟ್ ಮುರ ಮಲ್ದೇರ್ಗೆ ಕರೆಕ್ಟ್ ಅಂಡ ಅವು ತಪ್ಪೆ ನೀರು ಮಲ್ದಿನ ಅವು ತಪ್ಪೆ ಡಿಲೀಟ್ ಮಲ್ಪೊಡ ಅವೇನು ಈರು ಆ ಪಾರ್ದಿನ ಇಂಚಿನ ಫೇಸ್ಬುಕ್ ಐಟ ಪಾರ್ದೇರ್ಗೆ ಡಿಲೀಟ್ ಮಲ್ಪೊಡೆ ಐಕ ಆರು ಸಾರಿ ಪೂರ ಕೇಂಡೇರ್ಗೆ ಪಕ್ಕ ಏನ ದೈವಗುದ ಅದನ್ನ ತಪ್ಪು ಕಾಣಿಕೆನು ಪೂರ ದೀತೆರ್ಗೆತ್ತೆ ಅವನ್ ಪೂರ ಮಲ್ಪರ ಉಂಡೊಂದು ಆರು ಒತ್ತೊಂದೇರ್ಗೆ ಆ ಏರ್ ಪಂತೇರು ಆ ಲೇಡಿ ಆರು ಪಂತೇರ್ಗೆ ಆಯ್ನ ಹಿಡ್ದು ಪಕ್ಕ ಅವು ಪೋಸ್ಟ್ ಡಿಲೀಟ್ ಮಲ್ದೇರು ಡಿಲೀಟ್ ಮಲ್ತಾದ ಇತ್ತ ಸ್ಕ್ರೀನ್ ಶಾಟ್ ಒಂದು ಏರು ದೈದಿರತ್ತೆ ಅವೇನಿತ್ತ ವೈರಲ್ ಮಲ್ತೊಂದುಲ್ಲೇರ್ಗೆ ಸಾರಿ ಪೂರ ಕೇಂದಿರ ಅಂಡ ನಮಲಂತ ಜಾಗೃತಿ ಮಲ್ಕೊಡು ನನ್ನ ದುಂಬುಗ್ಲ ಏರ್ಲವೇನ್ ಅಂಚಿತ್ತನ ಒಂಜಿ ಮಲ್ಪಂದೆ ಒಂಜಿ ಸರ್ ಈ ಸಂದರ್ಭ ಈ ರಿಷಬ್ ಶೆಟ್ಟಿ ಎಂಚ ನೆಟ್ಟಿ ಈ ಪಿಕ್ಚರ್ ಅಭಿನಯ ಮಲ್ದೇರ್ ಪಂದ ಅವು ಇರ್ನ ಬಾಯ್ಡೆ ಬತ್ತನ ಬಾರಿ ಎಡ್ಡೆ ಪಂಡ ದಪನಗ ಆರ್ ಪಂತೆರ್ ಮಸ್ತ್ ವಿಚಾರ ದಪನಗ ಮಸ್ತ್ ಶುದ್ಧಾಚಾರ ಇತ್ತೇರ್ ಪಂದ ದಪನಗ ಒಂದು ತೂಪಿನಕ್ಲ ವೇತೋ ಜನಕ್ಲೆಗ ಒಂಜಿ ಪಾಠ ಆದುಪ್ಪುಂಡು ದಪನಗ ರಿಷಬ್ ಶೆಟ್ಟರ್ನ ಪಿಕ್ಚರ್ ದಾಯಿ ನಿಕಲ್ನ ಈ ಪಿಕ್ಚರ್ ಬಾರಿ ಮಲ್ಲ ಮಟ್ಟ ಇಡೀ ಜಗತ್ತು ಮೆಚ್ಚುಂಡು ಪನ್ನಗ ನಿಕುಲ ಅವೇನು ಶುದ್ಧಾಚಾರಡ ಆತೆ ಒಂಜಿ ಪ್ರಾಮಾಣಿಕತೆ ಮಲ್ದಾರ್ ಅಂದಾತೆ ಶ್ರದ್ಧಾ ಭಕ್ತಿದು ಮಾತ ನಮ್ಮ ಈ ದೈವ ಒಂಜಿ ಆರಾಧನೆ ನಾರ್ಲ ನಮ್ಮ ಒಪ್ಪಿದುಪ್ಪುನಾರೆ ದೈವಾರಾಧನೆನು ಅಂಚಾದುಪ್ಪುನಾಗ ಆರು ಬಾರಿ ಅಕ್ಲ ಇಡೀ ಟೀಮು ಬಾರಿ ಶ್ರದ್ಧಾ ಭಕ್ತಿಡ್ ಭಯ ಭಕ್ತಿಡ್ ದೈವೋಗು ಇತ್ತೆಗ್ಲ ಐಕ್ ಎಂಚಿನ ಮಾತ ಸಂಧಾವನ ಅಂಚಿತ್ನ ವಿಷಯಲುಂಡ ಅವಿನ ಪೂರ ಅರ್ನ ಒಂಜಿ ಟೀಮು ವ್ಯವಸ್ಥಿತವಾದ ಮಲ್ತೊಂದುಲ್ಲೇರು ಐತ ಮಿತ್ ಬಾರಿ ಭಯ ಭಕ್ತಿದಿ ಒಂದು ಮಲ್ತಿನ ಅಂಚಿತ್ನ ಒಂಜಿ ಈ ಕಾರ್ಯ ಒಂದು ಕಾಂತಾರ ಪಂಪಿನ ಅಂಚಿತ್ನ ಫಿಲ್ಮ್ ಅದು ನಿಜ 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 ಅಂಚ ದುಪ್ಪನಾಗೆ ಇಂಚಿನ ಘಟನೆ ನನ್ನ ಮರುಕಳಿಸಿರ ಬಲ್ಲಿ ಪನ್ಪನಂಚಿನ ವಿಚಾರ ನೀರು ಪನ್ಪರ ಖಂಡಿತ ಇಂದು ನನ್ನರ್ ದುಂಬುಗು ಒಂದುವೇ ಕಡೆ ಕೊಡಿ ಪನ್ಪುಡ ಅಂಚಿತ್ನ ವಿಷಯ ಅವಡು ನನ್ನರ್ ದುಂಬುಗು ಇಂಚಿತ್ನ ಒಂಜಿ ಏರ್ಲ ದಯಮಲ್ತದ ಏನ್ ಮಾತ ಮಾಧ್ಯಮದ ಮುಖಾಂತರ ವಾಡದ್ ನೇನ್ ಪುರ ಪಾರ್ದು ವೇಷ ಮಲ್ತದು ನೇನ್ ಪುರ ಮಲ್ತರ ಬಲ್ಲಿ ಪಂಡದು ಎನ್ನ ಒಂಜಿ ವಿನಂತಿ ನಿಕ್ಕು ನಿಜ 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 ಯಾಕೆನ್ನಗ ಎಲ್ಲ ದೈವದ ಒಂಜಿ ಬಾಧೆಗೆ ಊರ್ನ ಅಂಚಿತ್ನ ವಿಷಯ ಆದು ಪೋವು ಎಲ್ಲೆಗಾನಗ ಎಲ್ಲ ಒಲ ಉಪ್ಪುನ ಕೆಲವೊಂಜಿ ಥಿಯೇಟರ್ ಪುರ ಅವನಿ ದರ್ಶನ ಬರ್ಪಿನ ಪುರ ಅವು ಎಂಚಿನ ಅಂತ ನಂಗೆ ಗೊತ್ತು ಜೈತ ಬಗೆಟ್ ಅಂಡ ಅಂಚಿತ್ತನ ವಿಷಯ ಎಲ್ಲ ನಮ್ಮ ಓಲೋಲ್ ಪುರ ಮಲ್ತಿರ ಎಲ್ಲ ತುಳುನಾಡಿಗೆ ಬಸದವೇನು ಐನು ಪುರ ದೆತ್ತು ನುಮಲ್ ಪೊಡವು ದೈವೋಲೆಲ್ಲ ನಿಜ ನಿಜ ಬಾರಿ ಬಂಗುಗು ಸೇರು ಅತೆ ನಿಜ ನಿಜ ಪಿರೋರ ಮುಖೇಶ್ ಪಂಬಾದಿರಿಗೆ ಅಭಿನಂದನೆ ಸರ್ ದಾಪನ ಬಾರಿ ಪುರ್ಲದ ಒಂಜಿ ಪಿಕ್ಚರ್ ಕೊಡ್ತಾರೆ ನಮ್ಮ ಇಡೀ ಈ ಕಾರ್ಯಕ್ರಮ ಚೂರು ಪಿದ ಇಲ್ಲ ಏರು ಮತ್ತೊಂದು ಗೊತ್ತು ಯಾಕಂದ್ರೆ ಫೋನ್ ಮಲ್ತಿದ್ದೇವೆ ಎನ್ನ ಚೂರು ಪಿದ ಇತ್ತಿನ ಮಲ್ಲೇಜ್ ಸರ್ ಮಲ್ಲೇಜ್ ಬಾರಿ ಖುಷಿ ಆಂಡ್ ಬಾರಿ ಪೊರ್ಲದ ಒಂಜಿ ಪಿಕ್ಚರ್ ಕೊಡ್ತಾರ ನಮ್ಮ ತುಳುನಾಡದ ಸಂಸ್ಕೃತಿನ ದೇಶ ವಿದೇಶ ತುಪ್ಪುಲ ಕಾಂಡ್ ಆಯ್ತಾ ರಿಷಬ್ ಶೆಟ್ಟರ್ ಪಂತ್ರ ಆಯ್ತಾ ಪಿರೌಡಿ ಬಾರಿ ಮಲ್ ಪೊರ್ಲುಡು ಮಾರ್ಗದರ್ಶನ ಕೊಡ್ತಾರ ಪಂದ್ ಧನ್ಯವಾದ ನಮ್ಮ ಚಾನಲ್ ಖಂಡಿತ ಸೊಲ್ಮೇಲ್ ಸರ್ ಕುಡೋರ ಅಭಿನಂದನೆ ಇರೆಗ್ ಬಾರಿ ಪೊರ್ಲದ ಪಿಕ್ಚರ್ ಮಲ್ದಾರ ಕಾಂತಾರ ಬಾರಿ ಪೊರ್ಲುಡು ರಿಷಬ್ ಶೆಟ್ಟರ್ಗೆ ಮಾರ್ಗದರ್ಶನ ಕೊಡ್ತಾರೆ ತೊಟ್ಟಿಗೆ ರಿಷಬ್ ಶೆಟ್ಟರ್ಲ ಈ ಪಿಕ್ಚರ್ ಸುರುಮಲ್ಪ ನಡೆದುಂಬು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಆಗಬಹುದು ಅಲ್ಪ ಕಾವಂದೇರ್ನ ಆಶೀರ್ವಾದ ಪ್ರದಿತ್ತೊಂದು ಐದು ಬೊಕ್ಕ ಆರ್ನಲ ಇಲ್ಲಡ್ಲ ಆರು ದೈವ ನಂಬುನಾರು ಅಂಚ ಆ ಶ್ರದ್ಧಾ ಭಕ್ತಿಡ್ ಮಲ್ತಿನಂಚಿನ ಪಿಕ್ಚರ್ ಆ ಶುದ್ಧಾಚಾರ ಆ ಸಸ್ಯಾಹಾರ ಸೇವನೆ ಆ ವ್ರತಾಚರಣೆ ಒಂದು ಮಾತ ಸೇರ್ದು ಕಾಂತಾರ ಆಯ್ತು ಒಂದು ಮಾತ ಸೇರ್ದು ಆ ಕಾರಣಿಕದ ಶಕ್ತಿ ಪಂಚುರುಳಿ ದೈವ ಆರ್ನ ಕೈ ಪತ್ತೀನಿ ಒಂದು ಮಾತ ಸೇರ್ದು ಈ ಚಿತ್ರದ ಅದೊಂದು ಇಡೀ ಜಗತ್ತು ಮೆಚ್ಚುನಂಚಿನ ಚಿತ್ರ ಆಯ್ತು ಆಯ್ತು ನಾಡೊಟ್ಟು ಅವು ಯಶಸ್ಸು ಇನಿ ಕೋಡೆ ಬೈದಿನಂಚಿನಂತ ರಾತ್ರ ಪಗೆಲ್ ಬೈದಿನಂಚಿನಂತ ಅವು ಒಂಜಿ ತಪಸ್ಸು ಅಂತ ಪನ್ಪೇರೆ ಆಯ್ತು ನಾಡೊಟ್ಟು ಇನ್ನೇನು ಪುರ ತೂದು ನಮ್ಮ ಆರ್ ಮಲ್ತೇರು ನಮ್ಮ ಮಲ್ಪೋಲಿ ಪನ್ಪನಂಚಿನ ದುಸ್ಸಾಹಸ ಬೊಡ್ಚಿ ಪನ್ಪುನಂಚಿನ ವಿಚಾರ ಅಂದತೆ ನನ್ನ ದುಂಬಾಗಿ ಇಂಚಿನ ದುಸ್ಸಾಹಸ ಬೊಡ್ಚಿ ಪನ್ಪುನಂಚಿನ ಒಂಜಿ ಕಳಕಳಿ ಗಣ್ಯ ವ್ಯಕ್ತಿನಕಲ್ಲ ಎಸ್ ಸರ್ ಎಕಡೆ ಪಲ್ಲಕನೆ ಆರೊಂಜಿ ಜಾರಂದ ಏನೊಂಜಿ ವಿಚಾರ ಬಂಡೇರು ತಿರಿಕೇತಮ ಹೊತ್ತೊಂಡು ಬನ್ನೋಗೇತಮ ಹತ್ತೊಂಡು ಪನ್ಪುನಂಚಿನ ವಿಚಾರ ಒಂಜಿ ಅರದಲಗೂ ಸಂಬಂಧಪಟ್ಟಿನಂಚಿನ ವಿಚಾರ ಬೊಕ್ಕರೆ ನಾವು ರೋಗಲೆಗೆಲ್ಲ ಮರ್ದಾಪುನ್ ಕೆಲವು ರೋಗಲೆಗೆ ಮತ್ತೆ ಅರದಲ ಮೋನದ ಬನ್ನಡ ಆತ ಒಂಜಿ ವೈಬ್ರೇಷನ್ ಒಪ್ಪುಂಡು ಆತ ಚೈತನ್ಯ ಒಪ್ಪುನ ಒಂಜಿ ವಿಚಾರ ಬೊಕ ಈ ಅರದಲದ ವಿಷಯ ಸರ್ ರಿಷಬ್ ಶೆಟ್ರು ಪಾತ್ರ ಒಂಜಿ ಪಾತ್ರ ಬಂದಿತ್ತಾರೆ ಒಂಜಿ ನೇಮ ಪೋದಿತ್ತರಿಗೆ ಅಪ್ಪಗ ದೈವ ಪಾತ್ರಿ ಪಾಡ್ದಿತ್ತಿನ ಅರದಲ ನಂದಿತ್ತದ ಅರ್ನ ಮೋನೆಗೆ ಪಾಡಿಯರ್ ಪನ್ಪುನಂಚಿನ ವಿಚಾರ ಒಂದುಲ ಒಲ್ಲ ಪ್ರೇರಣೆ ಆದುಪ್ಪು ಒಂದು ಆರ್ ಪನ್ಪಿನ ರಿಷಬ್ ಶೆಟ್ರ್ ದಾದಾ ನಮ್ಮ ತೂತುಜ ಆರ್ ಪಂತಿನ ಎನ್ನಗ ಬನ್ನನುವರ ನೇಮ ದೇಪನಗ ಒಂದು ಪುರ ಕಾಲ ಕೂಡ್ದು ಬೈತಂಡು ಒಂದು ಪುರ ದೈವಾನುಗ್ರಹ ರಿಷಬ್ ಶೆಟ್ರಿಗೆ ಇತ್ತುಂಡು ಪನ್ಪುನಂಚಿನ ಒಂಜಿ ಕೆನ್ನಗ ಬನ್ನ ಸ್ವಲ್ಪ ದೇಪ್ಪನೊಂದು ಕೆನ್ನಗ ನೇಮ ಪಿರಿ ನಡೆದು ಬಕ್ಕನ ವರಣ ಬನ್ನ ದೇಪ್ಪನಂಚಿನ ಕೆಲವು ಸಂಪ್ರದಾಯ ಅವತ್ತು ನಾನು ನೇಮ ಪಿರಿ ನಡೆದು ಬಕ್ಕ ಕೆಲವು ಜೋಕಲೆಗೆ ಬರ ಮರ್ದಾದ ಒಂಜಿ ಪ್ರಸಾದ ಬಾಡ್ಲಿ ಅಂತ ಪನ್ಪಿನಂಚಿನ ಕ್ರಮ ಕುಲುಕು ಬಹುಶಃ ದೈವಾನುಗ್ರಹ ಅಲ್ಪದಾದಂಡಲ ಆದು ಪೆರೆ ಯಾರು ಯಾನ ಗಮನ ವಿಷಯ ಇದೆ ತೊಂದಜಿ ಇತ್ತೊಂದು ಚರ್ಚೆಗೆ ಬರು ಎಲ್ಲ ವಿಷಯ ಐನೆಟ್ ಹತ್ರ ಈ ವಿಚಾರ
ಖಂಡಿತವಾದ ಕೆಲವೊಂದು ವಿಚಾರಗಳು ಐಕೆ ಸಂಬಂಧಪಟ್ಟಿನ ಅವನಿಟ್ಟ ತಿರಿಕೆ ಸಂಬಂಧಪಟ್ಟಿನ ವಿಚಾರಲ್ಲ ನಮ್ಮ ಒಲ್ಪಲ ದೈವದ ಸೇವೆ ಆಪನೊಂದಾಂಡ ಅವೇನು ಭಾರಿ ಒಲ್ಪಲ ಕಾಡ್ದಡಿಕೆ ಪೂರಂದ ಐಕ್ ಕೊಂಚ ಅನಿ ಆನಂದಾಂಡಲ ಅವೇನು ಆ ಜಾಗಡಿ ಎತ್ತರ ಸ್ಥಾನ ಹೊಡೆದು ಇದು ಬರ್ಪಿನಂಚಿನೊಂದು ಒಲ್ಪಲ ಕಾಡ್ದಡಿಕೆ ಪೂರ್ದು ಮಹಿಳಾ ಬಂದಿಲ್ಲಕ ಅవి కొంచెం విశేషమైన మోహుత్తలు కొరకు ఇత తిరిగిన ఎక్కడ ఉంచి జారందాయ నుంచి కథను పండారు అంచనే ముಲ್ಪ పక్క ఇచ్చ దూర పోవడం ఉంది ఇచ్చి నమ్మనే పదవుద ప్రదేశాడు జోకులు సాన అందుండు జోకులు సాన ಅಲ್ಪ ಒಂಜಿ ವಿಭಾಗಡು ಅಲ್ಪನೆ ಆಯ್ನಂಚಿನ ನೇಮ ಈ ಜೋಕುಲು ದಾದ ಮಲ್ತೇರಂದಕ್ಕೆರ್ನಾಗ ಈ ದುಮ್ಮನಾನಿದ ನೇಮವನ್ನು ಮತ್ತೆ ತೂದು ಮನದನಿ ಆ ತಿರಿಕಲೇನು ಪುರ ಗೆತ್ತೊಂದು ಪೋದು ಕಲ್ತದ್ದು ಅವೇನು ಮಾತ ನಲ್ತೇರು ನಲ್ತದು ದೈವ ವಿಷಯ ಒಂಜಿ ಉಗ್ರ ಸ್ವರೂಪಡು ಒಂಜಿ ಬೇತನೇ ರೀತಿ ಒಂಜಿ ಆಕರ್ಷಣೆ ಅದು ಜೋಕುಲೇನು ಮಾತ್ರ ರಾಪ ಒಂದು ಬೋಪಿನ ಅಡೆಮುಟ್ಟಾಂಡು ಜೋಕುಲು ಊರು ದಕ್ಕಲು ಮತ್ತೆ ಸೇರಿದು ಬೊಕ್ಕ ಕೈ ಮುಗ್ಗೇರು ಇನ್ನೀಗಲ ಸಾನೋ ಗೆಂಜಿನ ಪದಾರ್ಕೆನ್ನ ಜೋಕುಲು ಸಾನ ಅಂತ ಜೋಕುಲ ಸಾನ ಅಂದು ಸ್ವಲ್ಪ ಚದುರು ಕದ್ರಿ ಗ್ರಾಮಕ್ಕೆ ಸಂಬಂಧಪಟ್ಟಿಂಚಿನ ಪದವು ಗ್ರಾಮದ ಬಾಂದೊಟ್ಟಿ ದೈವ ಜುಮಾದಿ ಕಾಂತಿಯರ ಜುಮಾದಿ ಅವೇ ಜುಮಾದಿಯ ನಡೆಟ್ಟು ಸೇವೆ ಹಾಕೊಂಡು ಇತ್ತೆಲ್ಲ ಕದ್ರಿದ ವರ್ಮದಿಂತ ಉತ್ಸವಾದಿಲು ಮತ್ತು ಕರೀದು ಆಯ್ನ ಹಿಡಿದು ಬೊಕ್ಕ ಅಲ್ಪ ಗಡುವು ಆಡಿದ ಕಂಡೆಟ್ಟು ಅಲ್ಪ ದೇವರನ್ನ ಕೊಡಿ ಜಾತ್ ಮಕರ ಸಂಕ್ರಮಣಗೂ ಎರಡಂಚನ ಕೊಡಿ ಹಿಡಿದು ಬೊಕ್ಕ 21-23 ತಾರೀಕು ಆದ ಆಯ್ನದ ಬೊಕ್ಕ ಸೇವೆ ಆಯ್ನ ಹಿಡಿದು ಬೊಕ್ಕ ಕದಿರದ ಕೊಡಿ ಜಾಯಿನ ಹಿಡಿದು ಬೊಕ್ಕ ಕಂಡೆಟ್ಟದ ಪದವ ಮೇಗಿನ ಬಕ್ಕಿನ ಆಗಿರ ಮಿಕ್ಕಲ ಮಾತ ಐನು ಮನೆತನದಕ್ಕಲು ಮತ್ತು ಒಟ್ಟು ಸೇರಿದು ಕಂಡೆಟ್ಟದ ಗಡುವು ಆಡಿದ ಜಾಗರು ಸೇವೆ ಹಾಕೊಂಡು ಮೂಜಿತಕ್ಕದ ಭಂಡಾರ ಬರೆದು ಇದಕ್ಕೆಲ್ಲ ಕಂಡೆಟ್ಟು ಬೊಕ್ಕ ಕಕ್ಕೆಟ್ಟದ ಒಂಜಿ ಸಾನ್ನಿಧ್ಯದ ನೇಮದ ಒಂಜಿ ಪೂರ ಸಂಪ್ರದಾಯ ಇತ್ತನು ಆಯ್ನೆಟ್ಟ ಹತ್ರ ಒರಿದು ಪೋಯಿನಂಚಿನ ಕಟ್ಲೆಲ್ನ ಈನಿಕ್ ನಡತೊಂದುಲ್ಲೇರು ಪದವ ಮೇಘನ ಮನೆ ತಕ್ಕಲು ಅಂಚ ಕಡೆಯತ ದಿನ ತಾನಿ ಒಂಜಿದಿಂತ ಕಾಂತಿಯರ ಜುಮಾದಿ ಆಪಿನಂಚಿನ ನೇಮ ಉಂಟು ಅವಳು ಅವೇ ಬಂದೊಟ್ಟಿಗೆ ಗೊತ್ತಿಗೂ ಸಂಬಂಧಪಟ್ಟಿನಂಚಿನ ಮೂಲದ ದೈವಕ್ಕೂ ನೇಮಾಪಿನ ಸಂಪ್ರದಾಯಲು ಉಂಡು ಅಂಚ ಅಲ್ಪಲ ಕೆಲವೊಂಜಿ ಕಾಂತಿಯರ ಜುಮಾದಿಗೆ ಸಂಬಂಧಪಟ್ಟಿನಂಚಿನ ವಿಲ್ಲು ಬಗರದ ಕೆಲವು ಕಟ್ಟುಮಾಡಲು ಉಪ್ಪು ಅಲ್ಪ ಕೆಲವೊಂಜಿ ದೇವಪಂಜರನ ಈ ಬಿಲ್ಲು ಬಗರದ ಕೆಲವೊಂಜಿ ಕಟ್ಟಬಾಡದ ವಿದ್ಯೆಯನ್ನು ಅಲ್ಪಲ ಕೆಲವು ಸರ್ತಿ ಕಟ್ಟಬಾಡಿದ ಕೆಲವು ಸ್ವಚ್ಛಪಾಯರು ಉಂಡು ಕೆಲವರು ಅಂಚ ಪದೌದ ಆ ಪ್ರದೇಶ ಜೋಕುಲು ಸಾನದ ಮಟ್ಟಿಗೆ ಅಲ್ಪ ತಿರಿಕಲೇನು ಮತ್ತು ಗಲಸದು ಜೋಕುಲೆಲ್ಲ ಉರ್ತುಜೆ ದೈವ ಎಲ್ಲಿ ಅಂದಲ ತೂತುಜೆ ಮುಗ್ದೇರಂದಲ ಆ ಭಾಗ ನಡು ತೂತುಜೆ ಜುಮಾದಿ ಆಯ್ನಟ್ಟ ಹತ್ರ ಅಲ್ಪಲ ನಡತು ಎನಿಕಲ ಸಾನಗೆ ಜೋಕುಲು ಸಾನ ಅಂದೇ ಬುದ ಅವೆಲ್ಲ ಈ ರೀತಿ ಉಲ್ಲೇಖ ಜೋಕುಲು ತೂವ ದೈವ ದಯಕನ್ನಗ ಯಾನೆ ಕಡೆ ಪಲ್ನಾಕನೆ ಕಟ್ಟಡೆ ಉಂಡವು ಆನಗ ಆನ ಮಚ್ಚಾರದ ಪೊನ್ನಗ ಪನ್ನ ಮಚ್ಚಾರ ವರ ದಿಷ್ಟಿ ದಿಯಂಡ ಎತ್ತು ಈತ ಜಂತ ಇಡೀ ನಮ್ಮ ತುಲನಾಡ್ದ ಏತೋ ಜನಕುಲವೆನ್ ತೂದಾಡ ದೈವ ಪನ್ಪಿನೊಂಜಿನ ಆಕರ್ಷಣ ಭಾವನೆ ಎಂಚೆಂಚಿನ ಗುತ್ತು ಮನಸ್ಥಾನ ಚಾಕಿರದಕ್ಲೆ ಒಂಜಿ ಭಾವನೆಗೆ ಫೋನ್ ಅವೇ ಒಂಜಿ ದೃಷ್ಟಿ ಆಕರ್ಷಣೆ ಈ ಪಾತೆರ ಪುರ ಬಹುಶಃ ಇದು ದಾದ ಪಂಡರ್ತಲೆ ಅವೇತೋ ಜನನ ಇಂಚಿನ ಒಂಜಿ ವೇಷ ಪಡೋಡ ಇಂಚಿನ ಬಣ್ಣಗಾರಿಕೆ ಮಲ್ಪಡುವನ ಅಕ್ಲೆ ಒಂಜಿ ಮುಟ್ಟುನಂಚಿನ ಸಂದೇಶ ಒಂದು ಪಾತೆರ ರಟ್ಟು ಪಾತ್ರೆ ಹೆಚ್ಚು ಒಂದು ಆವಡ ನಂಚಿನ ಪಣ್ಣಗ ನೆಟ್ಟು ಜೋಕುಲಾಟಿಕೆ ಬೊಡ್ಚಿ ಒಂಜಿ ಉದಾಹರಣೆ ಕೊರ್ಪೆ ಶಬರಿಮಲೆಟ್ಟು ಮಕರ ಸಂಕ್ರಮಣದ ದಿನ ತಾನಿನ ಕೆಲಗೆ ಬುಲ್ಪುದ ರೂಪಡಿ ಅನುಗ್ರಹ ಮಲ್ಪೆ ಅಂದ್ ಅಯ್ಯಪ್ಪನ ಒಂದ್ ಸರ್ತಿ ಬಂತೆ ಇನ್ನು ಅಯ್ಯಪ್ಪ ಅಲ್ಪ ಕಾಂತಮಲಿಟ್ಟು ಜ್ಯೋತಿ ಉಲ್ಲಂಜವನ್ಪನಂಚಿನ ವಿಚಾರ ನಂಗೆ ಗೊತ್ತುಜ್ಜಿ ಸಹಸ್ರ ಭಕ್ತಿರ್ನ ಮಾತಿರ್ನ ಉಲೈಡುಪನಂಚಿನ ಆತ್ಮದ ಒಂಜಿ ಶಕ್ತಿಯೇ ಒಂಜಿ ಅಲ್ಪ ಒಂಜಿ ಕೇಂದ್ರೀಕೃತ ಆಪನು ಅಲ್ಪ ಕಾಂತಮಲತಮ ಇತ್ತು ನಿಜ ಅಲ್ಪನೆ ಒಂಜಿ ಜ್ಯೋತಿ ಆದ ಪ್ರಕಟ ಆಪನು ಇಂದೇ ಒಂಜಿ ಶಕ್ತಿ ವೇತದಾಲತ್ತು ವಿಶೇಷ ತುಲನಾಡ್ದ ಒಂಜಿ ಭಾವನಾತ್ಮಕ ಇಟುಗುಲ ಇಡೀ ನಂಜಿನ ಭಾವನೆ ಭಕ್ತಿ ಶ್ರದ್ಧೆ ಉಂಡ ಮಾತ ಪ್ರಕಟ ಆದ ಅಲ್ಪ ಒಂಜಿ ಒಂದು ಎಂಕಲ ತುಲನಾಡ್ದ ದೈವಾರಾಧನೆ ಒಂಜಿ ಅಪಮಾನ ಆಣತ್ತ ಪನಪಿನಂಚಿನ ಒಂಜಿ ಬೇನೆ ಆನಂದನಲ್ಲ ಒಂಜಿ ದೋಷಕ್ಕೆ ಕಾರಣ ನಿಜ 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 ನಿಜವೈನ ದೋಷಕ್ಕೆ ಕಾರಣ ಆಯ್ನೆಟ್ಟ ಹತ್ರ ಪ್ರತಿ ದುಮ್ಮು ಮಲ್ತಿನಕಲ್ಲಾದಿಪ್ಪು ನನ್ನ ಮಲ್ಪು ನಕಲ್ಲಾದಿಪ್ಪು ನೆತ್ತ ಬಗೆಟ್ಟು ತುಲನಾಡದ ದೈವಾರಾಧನದ ಮಿತ್ತು ಗೊಬ್ಬರ ಪೋಡ್ಚಿ ನಿಜವೈನ ಖಂಡಿತವಾದ ದುಂಬುದು ಇದು ವಾ ವಿಚಾರಳ ಮಲ್ಪೊಡ್ಚಿ ವ್ಯವಹಾರಳ ಮಲ್ಪೊಡ್ಚಿ ದೈವಾರಾಧನ ದುಂಬುದು ಇದು ವಾ ವ್ಯವಹಾರ ಮಲ್ಪೆರಳ ಪೋಡ್ಚಿ ಆಯ್ನೆಟ್ಟ ಹತ್ರ ಇಂದು ದೈವಾರಾಧನೆ ಪನ್ಪಿನ ಎತ್ತ ಒಂಜಿ ಅಗ್ನಿದ ಸಂಕೇತ ಕೊರಿಯರ್ ಅವು ತೂನು ತೆರಿದ ಮುಟ್ಟನಲ್ಲ ವೆಚ್ಚ ತೆರಿಯಂದ ಮುಟ್ಟನಲ್ಲ ವೆಚ್ಚ ನಿಜ ನಿಜ ಓಕೆ ಬಾರಿ ಪೊರ್ಲದ ಪಾತ್ರ ದೈವಾರಾಧನದ ವಿಚಾರ ಗೊಬ್ಬರ ಪೋಡ್ಚಿ ಏಪಲ ಪಂಪನ ವಿಚಾರ ಆಯ್ತೊಟ್ಟಿಗೆ ಮುಖೇಶ್ ಪಂಬೆದರ ಪಾತ್ರದ ದೈವಾವೇಶದ ಬಗ್ಗೆ ಒಂಚೂರು ಪಾತೆರಿಯರು ದೈವಾವೇಶ ಈ ಕಾಂತಾರ ಪಿಕ್ಚರ್ ಬತ್ತಿನ ದಿಂಚ ಕೆಲವು ಥಿಯೇಟರ್ ಟಾಕೀಸ್ ಕೆಲವು ಜನ ಆವೇಶ ಬತ್ತಿನ ಕಮಂತದ ಉಪನಂಚಿನ ವಿಚಾರ ಮುರಡೆ ಅಂಕಲ್ ಪಾತೆರಿಯರು ಅಡ್ಡ ವಿಡಿಯೋ ಪಾಡ್ದಿತ್ತ ಇತ್ತು ಕುಡುಂಜಿ ಬೈದಿನಂಚಿನ ಈ ವಿಡಿಯೋ ಸೋಷಿಯಲ್ ಮೀಡಿಯಾ ಒಂದುಲ ವೈರಲ್ ಆವೊಂದು ಪಿಕ್ಚರ್ ಆವೊಂದಿತ್ತಿನಾಗನೆ ಆವೇಶ ಬತ್ತಿಲ ಕಾಂಡ್ ಆ ಪೊಂಜೋಗ ಇದಕ್ಕೆ ಆ ಪಿಕ್ಚರ್ನೇ ಅರ್ಧಡ ಉಂತವಲ್ಲ ಕಾಂಡ್ ಆ ಒಂದು ವಿಡಿಯೋನವರ ತೂಂದ್ ಬರ್ಕೋರ पास है पर
ಲೈಟ್ ಸಾಕು. ನೀರು ಬಾಟ್ಲಿ ಎತ್ಕೊಂಬ, ನೀರು ಎತ್ಕೊಂಬನ್ನಿ, ನೀರು ಕೊಡ್ಸಿ. ಯಾವ್ದು ತೊಡ್ಕೊಂಬಪ್ಪ. ಇರಿ ನೀರು ಕೊಡ್ಸ್ಬಿಟ್ಟು ಹೊರಗಡೆ ಕರ್ಕೊಂಡು ಹೋಗ್ಬಿಡಿ. ಸೀನ್ ಉಂಡದೆ ಅಟ್ಲ. ಇದು ಕಾಂತಾರ ಚಲನಚಿತ್ರ ನೋಡಿದಾಗ ಬಹಳಷ್ಟು ಜನರಿಗೆ ಈ ರೀತಿ ದೈವ ಆವೇಶ ಆಗಿರುವಂತಹ ರೀತಿಯಲ್ಲಿ, ಇದು ದೈವಾವೇಶ ಅಂತ ಹೇಳಲ್ಲ, ಆವೇಶ ಆಗಿರುವಂತಹ ರೀತಿಯಲ್ಲಿ ಆಗಿರುವಂತಹ ಘಟನೆ. ನಾನು ಕಳೆದ ಬಾರಿ ಕೂಡ ತಮ್ಮಣ್ಣ ಶೆಟ್ಟಿ ಅವರಲ್ಲಿ ಈ ಬಗ್ಗೆ ನಾವು ಮಾತಾಡಿದ್ವಿ. ಈ ಒಂದು ವಿಚಾರದ ಬಗ್ಗೆ ಕಮಲಾಕ್ಷಿ ಸರ್, ದಾದಾ ಬನ್ಪಡ್ ಸರ್, ಆ ಒಂದು ಆವೇಶ ಆಯನಾಗ ತೂನಾಗ ಒಂದು ಆವೇಶ ಬರ್ಕೊಂಡು ಇತ್ತೆ ಕಾಂತಾರ ಪಿಕ್ಚರ್ದಕ್ಕೂ ಮಸ್ತ್ ಜನಕ್ಕೆ ಆ ಒಂದುಂಡು ಪಂಪಣಚ ವಿಚಾರ ಕೆಲವು ಜನ ದೈವಾವೇಶ ಬತ್ತಂಡು ಅಥವಾ ಬೊಬ್ಬೆ ಪಾಡಿಯರು ಪಂಪಣಚ ಪಾತ್ರ ಬರ್ಕೊಂಡು. ದಾದಾ ಬನ್ಪಡ್ ಸರ್ ಒಂಜಿ ಪಾತ್ರ ನಿಜವಾಯಿನ ಒಂಜಿ ದೈವಗು ಖಂಡಿತವಾದ ಭಾಷೆ ಅಂದುಪ್ಪು ಓಲು ಬರೋಡು ಅವಲೆ ಬತ್ತನ್ನ ಹೊರಲು ಒಂದು ಬನ್ಪನಂಚ ವಿಚಾರ. ಕೆಲವೇರು ಒಂಜಿ ಭಾವನಾತ್ಮಕವಾದ ದೈವಲೇಡ ಒಂಜಿ ಉಲ ಹಿಡ್ದು ಎನ್ನ ಉಲ ಹಿಡ್ದು ಒಂಜಿ ದೈವ ಒಂಜಿ ದಾದನ ಒಂಜಿ ಆವೇಶ ಆದಿತ್ತನ ಅಥವಾ ಉಲ ಹಿಡ್ದು ಒಂಜಿ ಶಕ್ತಿ ಉಂಡು ಬನ್ಪಿನ ಒಂಜಿ ಮಾನಸಿಕವಾದ ಒಂಜಿ ಸೈಕಾಲಜಿ ಬನ್ಪಿರ್ತದೆ. ಮಾನಸಿಕವಾದ ಕೆಲವು ಒಂಜಿ ವಿಚಾರಗಳು ಅಕಲು ಒಂಥರ ಒಂಜಿ ದಾದನ ಒಂಜಿ ಜಾಗೃತಿ ಆದಿಪ್ಪುನು ಉಲ ಶಕ್ತಿ. ಅವಾಗ ಇಂಚಿನ ಈ ಗಂಟೆ ಬೊಟ್ಟುನಾಗ ಇದೊಂದು ದಾದನೆಲ್ಲ ಬೊಟ್ಟುನಾಗ ಅಥವಾ ಇಂಚಿ ಇತ್ತಿನ ಕೆಲವೊಂಜಿ ಸನ್ನಿವೇಶಗಳನ್ನು ತೂನಾಗ ಅಲ್ಪ ಕೆಲವೊಂಜಿ ಸರಟ ಆಕರ್ಷಣೆ ಆಪಿನಂಚಿನ ಕೆಲವು ವಿಚಾರಗಳು ಉಪ್ಪುಂಡು. ಅದು ಏನಂತೆ ಸೈಕಾಲಜಿ ಅನ್ನು ಮನಶಾಸ್ತ್ರದ ಬಗ್ಗೆ ಕೊಂಚೂರು ವಿಚಾರ ಇತ್ತಿನ ಹಿಡ್ದವ್ರ ಕೆಲವು ಸರ್ತಿ ಇಂಚಿನ ವಿಚಾರಗಳು ಬರ್ಪಿನ ಉಂಡು. ಕೆಲವು ಸರ್ತಿ ಸಮಯ ಸಂದರ್ಭ ತೂದು ಆ ಶಬ್ದ ನೆಕ್ ಪ್ರಕೃತಿ ಜಾಗೃತಿ ಆಪಿನ ಒಂಜಿ ರೀತಿ ಒಂಜಿ ಶಕ್ತಿ ಒಂಜಿ ಆಕರ್ಷಣೆ ಆಪಿನ ಅಂಚಿನ ವಿಚಾರಗಳು ಮತ್ತೆ ಬರೆಯೋದು ಆಯ್ನಟ್ಟ ಹತ್ರ ಇತ್ತೇ ಹಿರಿಯರು ಫನ್ಲಾಕ ಒಂದು ನನ್ನ ಮಾರ್ಗೋಡ್ಲ ದರ್ತೊಂದು ಮುರಾಣಿ ಕೋಡೆ ಒಂಜಿ ಆನ ನೆಟ್ಟು ತುಯ್ಯೆ ಬ್ಯಾಂಗ್ಳೂರು ನೆಟ್ಟು ಒಂದೇ ಚಲನಚಿತ್ರವನ್ನು ತೂದು ಅವಕ್ಕೆ ಭಾವನಾತ್ಮಕವಾದ ರಡ್ಡು ಕೈಟ್ ಆಯುಧವನ್ನು ಬರ್ತದೆ ಬೀಜ ಒಂದು ಒಂಜಿಗಾಟೆ ದೈವ ಆಕರ್ಷಣೆ ಇಲ್ಲ ಇನ್ನೊಂಜಿ ಫ್ಯಾನ್ಸಿ ಡೇಟ್ಸ್ ಇಲ್ಲ ಅನ್ನು ತುಯ್ಯೆ ಇಟ್ಲ ಒಂಜಿ ಈ ದೇವ ಗಂಭೀರವಾಯಿನಂಚಿನ ವಿಚಾರ ಅಂಚ ಆಯ್ನಟ್ಟ ಹತ್ರ ಈ ವಿಚಾರವನ್ನು ಪುರ ಆಯ್ನಟ್ಟು ನಮ್ಮ ಗಮನಕ್ಕೆ ಗೆತ್ತ ನೋಡು ಖಂಡಿತವಾದಿಲ್ಲ ಯಾನು ಮಸ್ತ್ ಕಡೆಟಿಂಚಿನ ವಿಚಾರವನ್ನು ತೂತೆ ಕೆಲವು ಕಡೆಟ್ ಐಕೆ ಉಚ್ಚಾಟನೆ ಮಲ್ಪನಂಚಿನ ಕ್ರಿಯೆಲುಂಡು ಇತ್ತೆ ಯಾನು ಗಾನಕ ದಕ್ಷಿಣ ಗಾನಕ ಪುರಕ ಪೋಪಿನಂಚಿನ ಪೊರ್ತುಕು ಯಾನು ಅಲ್ಪ ಕೇಷ್ಟಗಳು ತೂತೆ ಅವಲೇನು ಇಂಚಿ ಇತ್ತಿನ ಪುರದ ದಂಡಲ ಆಕರ್ಷಣೆ ಆಪನಂಚಿನ ವಿಚಾರ ಕಲ್ಪದಲ್ಲ ವಿಚಾರದಲ್ಲ ಮಲ್ಪೆರಜ್ಜಿ ಉಚ್ಚಾಟನೆ ಬಾಕಿ ಕರ್ಮ ವಿಭಾಗ ಅಲ್ಪ ಕೊನದ ಕ್ಷೇತ್ರಡು ಬುಡ್ದು ಬಿಡ್ಪಿ ಅಕಲು ಇತ್ತಿನಂಚಿನ ಶಕ್ತಿ ಬೋದು ಬಕ್ಕೊಂಜಿ ಕಡೆಗೆ ಐಕೆ ಆಪನು ಆ ನಡಕ್ ಗುರುಣ ಪಾದಾಗ ಐಕೆ ಆಪಿನಂಚಿನ ಕೆಲವು ಕ್ಷೇತ್ರಗಳಿಲ್ಲ ಅಂಚಿನ ಕ್ಷೇತ್ರಗಳಲ್ಲಿ ಬರ ಇಂಚಿನ ಪುರದಾದ ಕೆನ್ನಗ ಒಂಜಿ ವೇಳೆ ಐಟು ಉಲ ಹಿಡ್ದು ಕೆಲವು ದಾದನ ಒಂಜಿ ಆಕರ್ಷಣೆ ಆದಿಪ್ಪುನು ಅವಿನ್ನು ತೂದ ಅನಗ ಬಕ್ಕೊಂಜಿ ದಾದನ ಒಂಜಿ ಆಕರ್ಷಣೆ ಆಪಿನ ಒಂಜಿ ವಿಚಾರಗಳು ಕೆಲ ಸನ್ನಿವೇಶಗಳು ಅಂದ್ರೆ ಇಂಚಿನೆಕ್ಕು ಪುರದಾದ ಕೆನ್ನಗ ಅಲ್ಪ ಒಂಜಿ ವೇಳೆ ಅಂಚಿ ಇತ್ತಿನ ಆಕರ್ಷಣದ ಒಂಜಿ ಭಾವನೆ ಉಲ ಹಿಡಿ ಇತ್ತು ನಂದಾಗ ಐಕ ಒಂಜಿ ಪೋಚಿ ದೂರಡೆ ಅಂತಲೇ ದಯಕೆ ತುಲನಾಡದ ದೇವಾರಾಧನೆ ಕೊಂಚ ಅಪಮಾನ ಆಪುಂಡು. ಸೋಲ್ಮೇಲು ಕಮಲಾಕ್ಷ ಸರ್ ಗಂಧಕಾಡು ಆಯ್ತು ಒಟ್ಟಿಗೆ ಲಾಸ್ಟ್ ರಿಯಾಕ್ಷನ್ ಸರ್ ತಮ್ಮಣ್ಣ ಶೆಟ್ಟರ್ ಲಾಸ್ಟ್ ರಿಯಾಕ್ಷನ್ ದಾದಾ ಬನ್ಪರ್ ಮಾತ್ರೆಗಳು ಒಂಜಿ ಸಂದೇಶ ಲಾಸ್ಟ್ ರಿಯಾಕ್ಷನ್. ಎಸ್ ಸರ್. ದೈವಾರಾಧನೆಯಲ್ಲಿ ಮುಖಸ್ತುತಿ ಇಲ್ಲ, ದೈವಾರಾಧನೆಯಲ್ಲಿ ರಾಜಿ ಇಲ್ಲ, ದೈವಾರಾಧನೆಯಲ್ಲಿ ಹೊಂದಾಣಿಕೆಗಳಿಲ್ಲ. ಯಾಕಂತ ಹೇಳಿದ್ರೆ ನೋಡಿ, ಯಾವುದೇ ಕಾರಣಕ್ಕೊಂದು ಅದಕ್ಕೆ ಏನಾದ್ರು ತೆಂಗಿನಕಾಯಿ ಒಂದೆರಡು ಕಡಿಮೆ ಆದ್ರು ಅಲ್ಲ ಏನಾದ್ರೂ ಹಾಲಾದ್ರು ಅದ ಹಾಕದೇ ಇದ್ರು ಚಿಂತೆ ಇಲ್ಲ, ಆದ್ರೆ ತಂದದ್ದನ್ನು ಹಾಕುವಾಗಿಲ್ಲ, ರಾಜಿ ಸಹ ಇಲ್ಲ. ಏನಾದ್ರೂ ನನ್ನಿಂದ ಬರುವಾಗ ಸಮಯದಲ್ಲಿ ವ್ಯತ್ಯಾಸದಲ್ಲಿ ಬರದಿದ್ರೆ ಒಬ್ಬ ಬರದಿದ್ರೆ ಏನಾಗ್ತದೆ, ಬರುವವನು ಬರಲೇಬೇಕು, ರಾಜಿ ಇಲ್ಲ, ಮುಖಸ್ತುತಿ ಇಲ್ಲ. ನರ್ತಕರಿರ್ಲಿ ಮಾನಿ ಇರ್ಲಿ, ತಂತ್ರೆಯವರೇ ಇರಲಿ, ಹಣವಂತನನ್ನು ಸಿಕ್ಕಿದವನನ್ನು ನೋಡಿ ಅವನಿಗೆ ಮುಖಕ್ಕೆ ಸರಿಯಾಗಿ ಮಾತಾಡುವಂತಾಗಲಿ, ಅಧಿಕ ಪ್ರಸಂಗ ಮಾತಾಡಿ ಆ ಸ್ಥಳದ ಕಾರ್ಮಿಕವನ್ನು ಹಗುರ ಮಾಡುವಾಗಿಲ್ಲ. ಪ್ರೇರಣೆಗೆ ಏನು ಬರುತ್ತದೆ ಅದನ್ನು ಮಾತ್ರ ಹೇಳಬೇಕು. ಅಕಸ್ಮಾತ್ ಹೇಳಲಿಕ್ಕೆ ಆಗದಿದ್ರು ಅವನಿಗೆ ಬರೀ ಅಭಯವನ್ನಾದರೂ ಕೊಟ್ಟು ನಿಲ್ಲಲಿ, ಆದರೆ ಬಾಯಿಗೆ ಬಂದಾಗೆಲ್ಲ ಮಾತಾಡಲಿಕ್ಕಿಲ್ಲ. ಹಾಗಾಗಿ ದೈವಾರಾಧನೆಯಲ್ಲಿ ಮುಖಸ್ತುತಿ ಇಲ್ಲ, ರಾಜಿ ಇಲ್ಲ, ಹೊಂದಾಣಿಕೆಗಳಿಲ್ಲ. ಆಗಿರುವಾಗ ಇಂಥ ಒಂದು ಪವಿತ್ರವಾದ ಕಾರ್ಮಿಕ ಶಕ್ತಿಯನ್ನು ಅದೇ ರೀತಿ ನಮ್ಮ ಹಿರಿಯರು ತೋರಿಸಿದ ಗೌರವದಲ್ಲಿ ನಡ್ಕೊಂಡು ಉಳಿಸ್ಕೊಂಡು ಬನ್ನಿ. ಯಾವುದೇ ಕಾರಣಕ್ಕೂ ದೈವಾರಾಧನೆ ಮತ್ತು ಇಂಥ ಅಲ್ಲಲ್ಲಿ ದರ್ಶನದ ವಿಚಾರದಲ್ಲಿ ಏನು ಬಂತಲ್ಲ, ಇದು ಶರೀರದ ಒಳಗಡೆ ಬಿಸಿಯಾದರೂ ನಡುಕ್ತದೆ, ಅತಿಯಾದ ಚಳಿಯಾದರೂ ನಡುಕ್ತದೆ, ಇದು ತಣ್ಣೀರಲ್ಲಿ ಸ್ನಾನ ಮಾಡಿದ್ರು ನಡುಕ್ತದೆ. ಗೊತ್ತಾಯ್ತು ನಿಮಗೆ? ಆಗಿರುವಾಗ ಇಂಥ ಥಿಯೇಟರ್ಗಳಲ್ಲಿ ಅಲ್ಲಲ್ಲಿ ಪ್ರಾರ್ಥಿಸದೆ ಬರುವಂತ ಏನು ದೈವ ದರ್ಶನಗಳ ಇದು ನರದೌರ್ಬಲ್ಯ ಬಿಟ್ಟು ಇನ್ಯಾವುದಲ್ಲ. ಇದನ್ನು ಏನೋ ಒಂದು ಮಾನಸಿಕ ನರದೌರ್ಬಲ್ಯ ಬಿಟ್ಟರೆ ಇದೇನು ದೇವರು ಅಲ್ಲ. ಇಂಥದ್ದಕ್ಕೆ ನಮ್ಮ ಪವಿತ್ರವಾದ ದೈವಾರಾಧನೆಯನ್ನ
ಅದು ಸೇರಿಸುವುದು ಅಗತ್ಯ ಇಲ್ಲ. ಹಾಗಾಗಿ ಇಂಥ ನಾಟಕಗಳ ಮತ್ತೊಂದು ಏನೋ ಪ್ರಚಾರ ಸಿಗ್ತದೆ ಎಂಬ ದೈವವನ್ನು ತಿಗೊಳ್ಬೇಡಿ. ಆದಷ್ಟು ನಮ್ಮ ದೈವಗಳ ಹತ್ರ ನಿಮ್ಮೆಲ್ಲರಿಗೂ ಉತ್ತಮವಾದ ಬುದ್ಧಿ ಮತ್ತು ಜ್ಞಾನವನ್ನು ಕೊಡಲಿ, ಶಕ್ತಿಯನ್ನು ಕೊಡಲಿ ಅಂತ ನಾವೆಲ್ಲರೂ ಪ್ರಾರ್ಥಿಸಿ ಮುಂದೆಲ್ಲಿಯೂ ಈಗ ನಮಗೆ ಆಗ ಮುಖೇಶ್ವರ ಹೇಳಿದಾಗೆ ನಮಗೆ ಕಾಂತಾರ ಸಿನಿಮಾ ನೋಡಿ ಬದಲಾಗ್ತದೆ ಇಲ್ಲ, 50 ವರ್ಷದಿಂದ ನೋಡಿಯೂ ನಮಗೆ ಬದಲಾಗಲಿಕ್ಕೆ ಆಗಲಿಲ್ಲ. 50 ವರ್ಷದಿಂದ ದೈವದ ನೇಮಕ್ಕೆ ಹೋದ್ರು, ದೈವದ ಬಲಿ ಅಂತ, ದೈವದ ಆರೆ ಅಂತ, ದೈವದ ರೀತಿ ನೀತಿ ಅಂತ ಗೊತ್ತಿಲ್ಲ. ಒಂದು ಕಾಂತಾರ ಸಿನಿಮಾದಿಂದ ನಮ್ಮ ಪರಿವರ್ತನೆ ಮಾತ್ರ ಆಗೋದು ಖಂಡಿತ ಬೇಡ. ಕಾಂತಾರ ನಮ್ಮ ಮನೋರಂಜನೆಯ ದೃಷ್ಟಿಯ ಒಂದು ಸಿನಿಮಾ. ನಾವು ನಿಜವಾಗಿ ಪರಿವರ್ತನೆ ಆಗಬೇಕಾದದ್ದು ನಮ್ಮ ಹಿರಿಯರ ಕಾಲದಿಂದ ದೈವಾರಾಧನೆ ಅದಕ್ಕೆ ಮಾಡಬೇಕಿತ್ತು. ಆಗಿರುವಾಗ ಪ್ರತಿಯೊಬ್ಬರು ದೈವವನ್ನು ಅದೊಂದು ಶಕ್ತಿ, ಆರಾಧನೆ ಮತ್ತು ಕಾರ್ಣಿಕ ಶಕ್ತಿ ಅಂತ ನೋಡಿ, ಹುಲಿಯನ್ನೋ ಯಕ್ಷಗಾನವನ್ನೋ ಬೇರೆ ಬೇರೆ ಜಾನಪದವನ್ನು ನೋಡಿದಾಗೆ ಭೂತಾರಾಧನೆಯನ್ನು ದೈವಾರಾಧನೆಯನ್ನು ನೋಡಬೇಡಿ. ಅದು ನಂಬಿಕೆಯ ವಿಷಯ, ನಂಬಿಕೆಯ ವಿಚಾರ. ಅದನ್ನು ಆರಾಧನೆ ಮಾಡಬೇಕು. ನಂಬಿದಲ್ಲಿ ಎಲ್ಲರನ್ನು ಯಾರು ಕೈ ಬಿಡುವುದಿಲ್ಲ. ನಂಬಿದ ತಕ್ಷಣ, ಬೇಡಿದ ತಕ್ಷಣ ಸ್ಪಂದಿಸುವ ಜಗತ್ತಿನ ಏಕೈಕ ಶಕ್ತಿ ದೈವಾರಾಧನೆ. ಆಗಿರುವಾಗ ಇಡೀ ಜಗತ್ತಿನಾದ್ಯಂತ ಒಂದು ದೈವದ ಭಾಷೆ ಇದೆ. ಭೂಮಿ ಮುಟ್ಟರಂತೆ ಬಾನ ಬಲತ್ತ ನಡೆ ಮುಟ್ಟ, ಸೂರ್ಯ ಚಂದ್ರಾವರೆ ಮುಟ್ಟ ಎಂಕುಲು ದೈವಾದಿನೊಲ್ಲೊಂದು ಬರಲೆಕ್ಕ, ಘಟ್ಟದ ಬರಿದ ಸಮುದ್ರದ ಬರಿ ಮುಟ್ಟ, ಕೇವಲ ಬಡ ಮರೆದು ಸಾರತ್ವವಲ್ಲಾಯ ಮುಟ್ಟ, ದೈವ ಎಂಚಿನ ಕುರುಪನ ನುಡಿಯುಂಡ, ಮುಖಸ್ತುತಿ ಮೋನಿಗೆ ತಕ್ಕ ಏರೆಗಳ ಕುರುಪುಜಿ, ನಮ್ಮುನಾಯಗೆ ಇಂಗು ಕುರುಪನ ದೈವಾರಾಧನೆ. ನಮ್ಮುನಾಯಗೆ ಇಂಬು ಕುರುಪನ ದೈವಾರಾಧನೆ. ನಂಬಿಕೆಲು ಒರಿಪಾಲೆಂದ್ ಅವೇನೇ ಪನೊಂದು ಲೆಂಕುಲು ಇನ್ನಿತ ಕಾರ್ಯಕ್ರಮದಾದೊಂಡು ಇತ್ತಲ ಕಾಲ್ ಬರೋಂದುಂಡು. ಈಗಲೂ ಕೂಡ ಬಹಳಷ್ಟು ಕರೆಗಳು ಬರ್ತಾನೆ ಇದೆ. ಯಾಕೆ ಬರ್ತಾ ಇದೆ ಅಂತ ಬಂದ ಕೆಲವೊಂದು ಪ್ರಶ್ನೆಗಳು ಕೂಡ ಬರ್ತಾ ಇದೆ. ಒಂದ್ ಕಡೆ ಆಕ್ರೋಶ, ಒಂದ್ ಕಡೆ ಬೇಸರ, ಒಂದ್ ಕಡೆ ಆತಂಕ, ಇನ್ನೊಂದು ಕಡೆ ಪ್ರಶ್ನೆಗಳು, ಗೊಂದಲಗಳು, ಇವೆಲ್ಲದ ನಡುವೆ ಸೋಷಿಯಲ್ ಮೀಡಿಯಾಗಳು ಕೂಡ ಅನೇಕ ಪ್ರಶ್ನೆಗಳು ಬರ್ತಾ ಇದೆ. ಇವತ್ತಿನ ಕಾರ್ಯಕ್ರಮ ಯಾಕೆ ಅಂತ ಬಂದಾಗ ನಮ್ಮ ಕಾರ್ಣಿಕ ಶಕ್ತಿ, ನಮ್ಮ ಮಣ್ಣಿನ ಸತ್ವ, ತುಳುನಾಡಿನಲ್ಲಿ ಬರುವಂತಹ ಈ ಒಂದು ಅತ್ಯದ್ಭುತವಾಗಿರುವಂತಹ ಶಕ್ತಿ ಏನಿದೆ, ಭೂತಾರಾಧನೆ, ದೈವಾರಾಧನೆ. ನಾವು ದೇವರನ್ನ ಎಷ್ಟು ನಂಬ್ತೀವಿ ಗೊತ್ತಿಲ್ಲ, ಆದರೆ ದೈವವನ್ನ ಬಹಳಷ್ಟು ನಂಬ್ತೀವಿ. ಈ ಮಣ್ಣು ದೈವಕ್ಕೆ ಸೇರಿದ್ದು ಅನ್ನುವಂಥದ್ದು, ಈ ಮಣ್ಣಿನಲ್ಲಿ ಇರುವಂತಹ ಸತ್ವ ಅಂತದ್ದು. ಇದೆಲ್ಲವೂ ಕೂಡ ಇದ್ದಾಗ ಕಾಂತಾರ ಅನ್ನುವಂತಹ ಚಿತ್ರ ಬಂತು. ಆ ಕಾಂತಾರ ಅನ್ನುವಂತಹ ಚಿತ್ರ ಅತ್ಯದ್ಭುತವಾಗಿ ಮೂಡಿ ಬಂತು. ಇಡೀ ದೇಶ ಮೆಚ್ಚುವಂತಹ ಚಿತ್ರ, ಇಡೀ ಜಗ ಮೆಚ್ಚುವಂತಹ ಚಿತ್ರ ಆಯಿತು. ಜೊತೆಗೆ ನಮ್ಮ ತುಳುನಾಡಿನ ಮಣ್ಣಿನ ಸತ್ವ, ಜೊತೆಗೆ ಪ್ರಕೃತಿ ಮತ್ತು ಮನುಷ್ಯನ ಸಂಬಂಧ, ಸಂಘರ್ಷ, ಜೊತೆಗೆ ದೈವಾರಾಧನೆ ಅನ್ನುವಂಥದ್ದು ಇಡೀ ಜಗತ್ತಿಗೆ ಗೊತ್ತಾಯಿತು. ಮತ್ತಷ್ಟು ಹೆಮ್ಮೆಯ ವಿಚಾರ ಆಯಿತು. ಇವೆಲ್ಲದರ ಜೊತೆಗೆ ಆಗಿರುವಂತಹ ಘಟನೆಗಳು, ತದನಂತರ ಸೋಷಿಯಲ್ ಮೀಡಿಯಾಗಳಲ್ಲಿ, ಈ ಮಾಧ್ಯಮಗಳಲ್ಲಿ ಆಗ್ತಾ ಇರುವಂತಹ ಇಂತಹ ಬದಲಾವಣೆಗಳು, ಇಂತಹ ಬೆಳವಣಿಗೆಗಳು ಬಹಳಷ್ಟು ಬೇಸರ ತರುವಂಥದ್ದು. ಯಾಕಂದ್ರೆ ಈ ದೈವಾರಾಧನೆ ಅಂತ ಬಂದಾಗ ಅದೊಂದು ಸುಂದರವಾಗಿರುವಂತಹ ಒಂದು ಕೂಡು ಕುಟುಂಬ ನಮ್ಮ ತುಳುನಾಡಿನಲ್ಲಿ. ಯಾಕಂದ್ರೆ ಇಲ್ಲಿ ಪರವರು, ಪಂಬದರು, ನಲಿಕೆ ಸಮುದಾಯದವರು, ಜೊತೆಗೆ ಬಿಲ್ಲವರು, ಜೊತೆಗೆ ಶೆಟ್ರು, ಹೀಗೆ ಬಹಳಷ್ಟು ಅತ್ಯದ್ಭುತವಾಗಿರುವಂತಹ ಕೂಡು ಕುಟುಂಬದ ಸಂಬಂಧ ಇರುವಂಥದ್ದು ಇಲ್ಲಿ. ಆದರೆ ಈ ಆಗ್ತಾ ಇರುವಂತಹ ಸೋಷಿಯಲ್ ಮೀಡಿಯಾಗಳಲ್ಲಿ ಆಗ್ತಾ ಇರುವಂತಹ ಲೈಕ್ಸ್ ಅಥವಾ ಫಾಲೋವರ್ಸ್ ಅನ್ನುವಂತಹ ಹುಚ್ಚಾಟ ಏನಿದೆ, ಅದರಿಂದ ನಮ್ಮ ದೈವಾರಾಧನೆ, ನಮ್ಮ ಒಂದು ನಂಬಿಕೆ, ನಮ್ಮ ಒಂದು ಶ್ರದ್ಧಾಭಾವನೆಗಳಿಗೆ ಎಂದಿಗೂ ಕೂಡ ಘಾಸಿ ಆಗಬಾರ್ದು ಅನ್ನುವಂಥ ಸಣ್ಣ ಕಳಕಳಿ. ಇವೆಲ್ಲದರ ಜೊತೆಗೆ ಇನ್ನು ಮುಂದಕ್ಕೆ ಇಂತಹ ಚಿತ್ರವನ್ನ ಮಾಡಬೇಕು ಅನ್ನುವಂಥದ್ದು ಬಹಳಷ್ಟು ಜನರು ತಯಾರಿಯಲ್ಲಿ ಇದ್ದಾರೆ ಅನ್ನುವಂಥದ್ದು ಗಮನಕ್ಕೆ ಬಂದಿರುವಂಥದ್ದು. ಹಾಗಾಗಿ ದಯಮಾಡಿ ಅಂತ ಒಂದು ವಿಚಾರಗಳು ಬೇಡ. ಯಾಕಂದ್ರೆ ನಿಮ್ಮಿಂದ ನಮ್ಮ ದೈವಾರಾಧನೆ ಬೆಳೆಯುವುದಿಲ್ಲ, ಬೆಳೀಲಿಕ್ಕೆ ಸಾಧ್ಯವೂ ಕೂಡ ಇಲ್ಲ. ಜೊತೆಗೆ ದೈವ ಕೊಟ್ಟಂತ ಅನುಗ್ರಹ, ಬಹುಶಃ ರಿಷಬ್ ಶೆಟ್ರು ಕೂಡ ಇದನ್ನೇ ಹೇಳ್ತಾ ಇರುವಂಥದ್ದು. ಆ ಚಿತ್ರವನ್ನ ಮಾಡಬೇಕು ಅಂತ ಬಂದಾಗ ಅವರಿಗೆ ಸಿಕ್ಕಿರುವಂತಹ ಮಾರ್ಗದರ್ಶನ, ನೇರವಾಗಿ ಧರ್ಮಸ್ಥಳಕ್ಕೆ ಹೋಗಿ, ಶ್ರೀ ಕ್ಷೇತ್ರ ಧರ್ಮಸ್ಥಳಕ್ಕೆ ಹೋಗಿ ಅಲ್ಲಿ ಪೂಜ್ಯ ಕಾವಂದರನ್ನ ಭೇಟಿ ಮಾಡಿ ಅವರ ಆಶೀರ್ವಾದವನ್ನ ಪಡೀರಿ ಅನ್ನುವಂಥದ್ದು. ನೇರವಾಗಿ ರಿಷಬ್ ಶೆಟ್ರು ಹೋಗಿರುವಂಥ ಧರ್ಮಸ್ಥಳಕ್ಕೆ ಪೂಜ್ಯ ಕಾವಂದರ ಆಶೀರ್ವಾದವನ್ನ ಪಡಿತಾರೆ. ತದನಂತರ ಅವರ ಕ್ಷೇತ್ರಕ್ಕೆ ಕುಂದಾಪುರಕ್ಕೆ ಹೋಗ್ತಾರೆ. ಅಲ್ಲಿ ಅವರು ದೈವವನ್ನು ನಂಬುವವರು, ಅವ್ರಿಗೆ ಗೊತ್ತಿದೆ ದೈವವನ್ನು ಯಾವ ರೀತಿ ನಂಬಬೇಕು, ಯಾವ ರೀತಿ ಶುದ್ಧಾಚಾರಗಳನ್ನು ಪಾಲಿಸಬೇಕು, ಇದೆಲ್ಲವೂ ಕೂಡ ಗೊತ್ತಿದ್ದು ಚಾಚು ತಪ್ಪದೆ ಪಾಲಿಸಿದ ರಿಷಬ್ ಶೆಟ್ರು. ಹಾಗಾಗಿ ಪಂಜುರುಳಿ ದೈವ ಅವರ ಕೈಯನ್ನ ಹಿಡಿದಿದೆ, ಗುಳಿಗ ದೈವ ಅವರ ಕೈಯನ್ನ ಹಿಡಿದಿದೆ, ಯಶಸ್ಸಿನ ಉತ್ತುಂಗಕ್ಕೆ ಏರಿಸಿದೆ. ಪ್ರತಿ ಬಾರಿಗೂ ಕೂಡ ಈಗಲೂ ಕೂಡ ಬಹುಶಃ ಸಾವಿರಾರು ಇಂಟರ್ವ್ಯೂಗಳನ್ನು ಅವರು ಕೊಟ್ಟಿದ್ದಾರೆ, ಸಾವಿರಾರು ಸಂದರ್ಶನಗಳನ್ನು ಕೊಟ್ಟಿದ್ದಾರೆ ದಿನನಿತ್ಯ. ಆದರೆ ಈಗಲೂ ಕೂಡ ಅದೇ ಪ್ರಾಮಾಣಿಕತೆಯಿಂದ, ಅದೇ ಹಂಬಲಿಂದ, ಅದೇ ನಾನು ಹಮ್ಮು ಬಿಮ್ಮು ಇಲ್ಲದೆ ರಿಷಬ್ ಶೆಟ್ಟಿ ಅವರು ವರ್ತಿಸ್ತಾ ಇದ್ದಾರೆ ಅಂತ ಬಂದಾಗ ದೈವ ಇಚ್ಛೆ ಅನ್ನುವಂಥದ್ದು ಅವರು ಹೇಳ್ತಾ ಇದ್ದಾರೆ. ನನ್ನ ಕೈಯಲ್ಲಿ ಏನೂ ಆಗಿಲ್ಲ, ಎಲ್ಲವೂ ಕೂಡ ದೈವ ಮಾಡಿದ್ದು ಅನ್ನುವಂಥ ಇಂತಹ ವಿನಯತೆ ಇರಬೇಕು. ಅವಾಗ ಮಾತ್ರ ದೈವ ನಮ್ಮನ್ನ ಯಶಸ್ಸಿನ ಉತ್ತುಂಗದಲ್ಲಿ ಏರಿಸುತ್ತೆ. ಇದೆಲ್ಲವೂ ಕೂಡ ನಮ್ಮ ತುಳುವರಿಗೆ ಗೊತ್ತಿರುವಂತಹ ವಿಚಾರ, ನಾನೇನು ಹೊಸದಾಗಿ ಹೇಳುವಂಥದ್ದೇನಿಲ್ಲ. ಈ ಒಂದು ಕಾರ್ಯಕ್ರಮ ನಾಳಿನ ದಿನ ಯಾರೋ ಸೋಷಿಯಲ್ ಮೀಡಿಯಾಗಳಲ್ಲಿ ಅಥವಾ ಇನ್ನಿತರ ವೇದಿಕೆಗಳಲ್ಲಿ ಫ್ಯಾನ್ಸಿ ಡ್ರೆಸ್ ಕಾಂಪಿಟೇಷನ್ಸ್ಗಳಲ್ಲಿ ಇಂತಹ ಒಂದು ವೇಷಭೂಷಣವನ್ನ ಹಾಕಬಾರದು ಅನ್ನುವಂಥದ್ದು ನಮ್ಮ ಕಳಕಳಿಯ ವಿನಂತಿ. ಹಾಗಾಗಿ ಇವತ್ತಿನ ವಿಶೇಷ ಕಾರ್ಯಕ್ರಮ ಒಂದು ವರದಳ, ಒಂದು ಸಿರಿ ಅಂತ ನಾವು ಹೇಳ್ತೀವಿ, ತಿರಿ ಅಂತ ನಾವು ಹೇಳ್ತೀವಿ, ಅಥವಾ ಒಂದು ತೂಟೆ, ಒಂದು ಜೀಟಿಗೆ, ಇದರ ಗಂಭೀರತೆ ಏನು, ಇದರ ಪವಾಡ ಏನು, ಇದರ ಶಕ್ತಿ ಏನು ಅನ್ನುವಂಥದ್ದು ಇವತ್ತು ಗಣ್ಯ ವ್ಯಕ್ತಿಗಳು ತಿಳಿಸಿದ್ದಾರೆ. ಹಾಗಾಗಿ ಇಂತಹ ಉಚ್ಚಾಟಗಳು ಬೇಡ.
ಮಾಡಿದವರಿಗೂ ಕೂಡ ಏನೆಲ್ಲ ಸಿಕ್ಕಿದೆ ಅನ್ನೋದು ಕೂಡ ಇವತ್ತು ಉದಾಹರಣೆಗಳ ಮೂಲಕ ಗಣ್ಯ ವ್ಯಕ್ತಿಗಳು ತಿಳಿಸಿದ್ದಾರೆ. ಅಂತಹ ಉಚ್ಚಾಟಗಳು ದಯಮಾಡಿ ಬೇಡ. ಇವೆಲ್ಲದರ ಜೊತೆಗೆ ಇವತ್ತಿನ ಕಾರ್ಯಕ್ರಮಕ್ಕೆ ಅನೇಕ ಜನರು ಗಣ್ಯ ವ್ಯಕ್ತಿಗಳು ಕೂಡ ಕರೆ ಮಾಡಿದ್ದಾರೆ. ಪೂಜ್ಯ ಕಂಡೇವು ಕ್ಷೇತ್ರದ ಮುಕ್ಕಾಲ್ದಿ, ಜೊತೆಗೆ ಪದ್ಮನಾಭ ಪಂಬದರು, ಜೊತೆಗೆ ಮುಖೇಶ್ ಪಂಬದರು, ಇವೆಲ್ಲರೂ ಕೂಡ, ಜೊತೆಗೆ ನಮ್ಮ ಕಮಲಾಕ್ಷ ಗಂಧಕಾಡು ಸರ್, ಜೊತೆಗೆ ತಮ್ಮಣ್ಣ ಶೆಟ್ರು, ಬಹಳಷ್ಟು ಈ ದೈವಾರಾಧನೆ ಕ್ಷೇತ್ರದಲ್ಲಿ ತಿಳಿದವರು ಇವರು. ಸೊ ಬುದ್ಧಿವಾದವನ್ನ ಹೇಳ್ತಾ ಇದ್ದಾರೆ. ಯಾಕೆ ಅಂತ ಹೇಳಿದ್ರೆ ನಮ್ಮ ಒಳಿತಿಗಾಗಿ ಅಲ್ವಾ, ನಮ್ಮ ಒಳಿತಿಗಾಗಿ, ನಮ್ಮ ದೈವ ದೇವರ ಒಂದು ಕೃಪೆ ನಮ್ಮ ಮೇಲೆ ಇರಬೇಕು ಯಾವತ್ತೂ ಕೂಡ. ಹಾಗಾಗಿ ಇವತ್ತಿನ ವಿಶೇಷ ಕಾರ್ಯಕ್ರಮ, ಬಹಳಷ್ಟು ಕರೆಗಳು ಈಗಲೂ ಕೂಡ ಬರ್ತಾ ಇದೆ, ದಯಮಾಡಿ ಕ್ಷಮಿಸಬೇಕು. ಸಮಯದ ಅಭಾವ ತುಂಬಾನೇ ಇದೆ. 2 ಗಂಟೆಗಳ ಕಾಲ ನಾವು ಕಾರ್ಯಕ್ರಮವನ್ನು ಮಾಡಿದ್ವಿ. ಅಂಡ್ ಎಲ್ಲರೂ ಕೂಡ ನಮ್ಮ ತುಳುನಾಡಿನ ದೈವ ದೇವರು ಒಳ್ಳೆದನ್ನ ಮಾಡಲಿ ಅನ್ನುವಂಥದ್ದು ನಾವು ಅಷ್ಟೇ ಕೇಳುವಂಥದ್ದು. ಕೊನೆಯದಾಗಿ ಅಂಡ್ ತಮ್ಮಣ್ಣ ಶೆಟ್ಟರಿಗೆ, ಕಮಲಾಕ್ಷ ಗಂಧಕಾಡು ಸರ್ ಇಬ್ಬರಿಗೂ ಕೂಡ ಧನ್ಯವಾದಗಳು. ಎಸ್ ವೀಕ್ಷಕರಿದು ಈ ಹೊತ್ತಿನ ವಿಶೇಷ. ಕೊನೆಯದಾಗಿ ಕೈ ಮುಗಿದುಕೊಂಡು ಬೇಡಿಕೊಂಡು ಕೇಳ್ತಾ ಇದ್ದೇವೆ, ನಮ್ಮ ನಂಬಿಕೆಗಳನ್ನ ಉಳಿಸಿಕೊಳ್ಳೋಣ. ಅದೇ ರೀತಿ ನಮ್ಮ ನಂಬಿಕೆಯನ್ನು ನಮ್ಮ ಒರಿಪಾಗ ಪನ್ನೊಂದು ನಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕೂಡ ನ್ಯೂಸ್ 24/7. ಎಲ್ಲೇ ಮೀರಿದಂತಹ ಮುಸಲ್ಮಾನರನ್ನು